ಯಾನ್ ಟೋಟಲಿ ಶಾಕ್ ಇಂದೇರು ಬಂಡಿ ಅಂಚ ಕಾಸು ಕೊಡ್ದು ವಿನ್ ಆತೀನಿ ಓಯ್ಟುಗೇನೆ ಕ್ರೌನುಗಾಗೇನೆ ಅಂಚೆ ಸುದ್ದಿ ಉಂಡು ಈ ಅಂಚೆ ಕಾಸು ಕೊಡ್ದು ವಿನ್ ಆತಿನ್ಗೆ ಅಂಚೆ ಸುದ್ದಿ ಪನೊಂದುಲ್ಲೇರು ಮುಲ್ಪ ಅಂಚೆಂಚ ಮಂಡ ಅವೆಂಚ ಕಾಸು ಕೊಡ್ದು ವಿನ್ನಾರ ಅಂಚೆ ಆಪುಂಡಾಗೇನೆ ಶೇ ಫಸ್ಟ್ ಗೊತ್ತಿತ್ತು ಇದು ಬಂಗ ಬರ್ಬಿಟ್ಟಿದೆ ಈತ ದೇವಸ್ಥಾನ ಪೋಪ ಬರ್ಪ ಪೋಪೆ ಪೂರ ಬಾಂಬೆ ಪೋನಾಗ ಏನಾಯ್ತು ದೇವಸ್ಥಾನ ಪೂರ ಪೋತಿಜ್ಜಿ ನಿಯರ್ ಬೈ ಅಲ್ಲ ದೇವಸ್ಥಾನ ಇತ್ತು ಹನುಮಾನ ಅಲ್ಪ ಕೈ ಮುಗಿದು ಬರ್ಪಿನಿ ಆಂಡಲ್ಲ ಅವು ಫೀಲಿಂಗ್ ಬರೋಂದಿತ್ತಿಜ್ಜಿ ಇದು ಗೊತ್ತುಜಿ ಮೂಲ ಬತ್ತಿಬೇಕು ಒಂಜಿ ನಮ್ಮ ದೇವಿನ ಕೆಲವು ಗಣಪತಿನ ಪೂರ ಫಾಲೋ ಮಂತ ನಮ್ಮ ಕಾಲ ಬೂತಗ ಪೂರ ಪೋಪ ಓಲ್ಡ್ ಎತ್ತನ ಏನ ಬಾಲೆಲ್ಲ ಎತ್ತನ ಪೋಪ ಈ ಸಂಕ್ರಮ ಏನು ಒಂಜಿಲ್ಲ ಬುಡ್ಪುಜಿ ಕೆಲವರ ಅಕ್ಲೆ ಅವಳ ಪೋದು ಗೊತ್ತುಜಿ ಕೆಲವರಿಗೆ ಸಂಕ್ರಮ ಅನ್ಕೊಂಡೆ ಪೂಜೆರ್ ಬಂದ ಪೋಪೇರು ಪೂಜೆರ್ ಬಂದು ಎನ್ನ ಇವನ್ ನವರಾತ್ರಿಗೆ 9 days ಫಾಸ್ಟಿಂಗ್ ದೀಪೆ ಫುಲ್ 9 days ಕಲ್ ಫ್ರೂಟ್ಸ್ ತಿನ್ಪೆ ಒಂದು ಇಯರ್ ಫ್ರೂಟ್ಸ್ ಮಾತ್ರ ತಿನ್ಪಿ ಒಂದು ಇಯರ್ ಒನ್ ಟೈಮ್ ಬೋನಸ್ ಸೈಟ್ ಸೀಯಿಂಗ್ ಪೋತಾ ಅಕನ ಪೂರ ಬಗೆ ಟೂರಿಸ್ಟ್ ಬಗ್ಗೆ ಪಣೊಂತೀರಿ ಕೆಲವೇರು ಅಂಚಿ ಅಂತೊಂತೀರಿ ಅಲ್ಪ ಫೋಟೋಗ್ರಾಫರ್ನಕ್ಲೆ ಕಾಲ್ ಬರ್ತನು ಇಂಚೆ ಅಕ್ಲು ಕಾನ್ಸಂಟ್ರೇಷನ್ ಮಲ್ತೊಂದಿಜ್ಜಿ ಗೈಡ್ ಮಲ್ತೊಂದುಲ್ಲೆ ಅವೇ ಗೊತ್ತಿಜ್ಜಿ ಕ್ಯಾಮೆರಾ ಓಲನ್ ಬಂದು ಎರಡು ಕ್ಯಾಮೆರಾ ಗೊತ್ತಿಜ್ಜಿ ಮೇ ಬಿ ಅವು ಫೋಟೋಗ್ರಾಫರ್ನ ಕ್ಯಾಮೆರಾ ದೀಪ ಇರ್ದಾನೆ ನಮ್ಮ ಸೊ ಅಪ್ಪಾಗ ಗೊತ್ತ ಇದೆಲ್ಲ ಕ್ಯಾಮೆರಾ ಉಂಡು ಬಂದು ಡೈರೆಕ್ಟ್ ಕಾಲ್ ಬರ್ತೀನಿ ಮೆಸೇಜ್ ಬರ್ತಿತ್ತನು ಗರ್ಲ್ಸ್ ವಾಟ್ ಯು ಆರ್ ಡೂಯಿಂಗ್ ಬಂದು ನಿಕ್ಲು ದಾದ ಮಂತೊಂದುಲ್ಲ ಎದುರುದಾಗಿ ಗೈಡ್ ಮಂತೊಂದುಲ್ಲೆ ಕೆಲವರು ಫೋಟೋ ದಪ್ಪುನೇಟಲ್ಲ ಇಂಚು ದಪ್ಪುನೇಡ ನಮ್ಮಲ್ಲಿ ಅಂಚಿಂಚಿರ ತೋಲ್ತಾ ಐಟ್ಲ ಮೈನಸ್ ಬರ್ಬು ಒಬ್ಬ ಊರು ಆಪೂಜಿ ನಮ್ಮ ಕಂಚಾಪೂಜಿ ಎತ್ತು ಸೇಕೆ ಅವು ಒಂದು ಪೂರ ಮಸ್ತ್ ಪನ್ಪೇರು ಇತ್ತೆ ಹೆಂಗೆ ಕಂಚಾಪುನ್ಕಿ ಬಾಂಬೆ ಬರೋ ಆಪೂಜಿ ಹೆಂಗೆ ನಾನು 2 ದಿನ ಬಲ್ತಂಬ ಬರ್ಪೆ ಏತು ಜನ ಬರ್ಪನ್ಪೇರು ಊರು ಒಂಜಿ ಆಪೂಜಿ ಹೆಂಗೆ ಎಂಚ ಒಪ್ಪೇರು ಊರುಡು ಅಂಚೊಂಡು ಇಂಚೆ 7 ಗಂಟೆದಲ್ಲ ಇಲ್ಲ ಉಪ್ಪೇರು ಪಿದದಾಲೆಜ್ಜಿ ಅವು ಇಜ್ಜಿ ಅವು ಅಂಚೆ ಫುಲ್ ಚೇಂಜ್ ಆಯ್ತು ನಮ್ಮ ತುಳುನಾಡು ಅವು 7 ಗಂಟೆ ಹೋಗ ಪಿದ ಒಪ್ಪಿನಕ್ಲು ಇರ್ತೆ 7 ಗಂಟೆ ಪೂರ ಬನ್ಪಿ ಅಂಚ ಇಜ್ಜಿ ಬಾಂಬೆ ಬನ್ಪಿನಿ ಬಾಂಬೆ ಲೈಫ್ ಬಾಂಬೆಲಿ ಎಡ್ಡೋಣಿ ಅವು ನಾನು ಬಾಂಬೆಲೆ ಬಾಂಬೆಲೆ ಪೋಪೆ ಬರ್ಪೆ ಅಂದ ಅಲ್ತಾ ಈ ಜನಕ್ಲು ರೌಡ್ ಅವು ಪೂರ ತುನ್ನಕ ನಮಗೆ ಉಂದೆಡ್ಡೆ ದೇವೇರ್ ಪಂಡ್ಲಕ್ಕನೆ ಎಂಕು ಸತ್ಯ ಬನ್ಪಿನಿ ಮೂಲ ಬತ್ತಿಬೇಕಂಗೆ ಗೊತ್ತೆ ಎಂಗೆ ದೇವೇರು ಉಳ್ಳೇ ಇರ್ಪನ್ ನ್ಯಾಷನಲ್ ಕಾಸ್ಟ್ಯೂಮ್ ಅನ್ಕೊಂಡಿದ್ದೆ ಕೊಂದು ಪಾಪ ಆಯ್ತು ನಮಗೆ ಏನಿರ ತೂ ಯಾರು ಆಯ್ತು ನಮಗೆ ನ್ಯಾಷನಲ್ ಫ್ಲವರ್ ನ್ಯಾಷನಲ್ ಆ್ಯನಿಮಲ್ ನ್ಯಾಷನಲ್ ಬರ್ಡ್ ಇತ್ತು ಸೊ ಪಾಟ್ ದ ಪಿಕಾಕ್ ಕೊಂದಿತ್ತೆ ಆಯ್ತಾ ಪಿಕಾಕ್ ದ ಫೆದರ್ ಪರ ಒಂಜಿ ಮಲ್ತ ಆತನು ರೆಡಿ ಆಲ್ರೆಡಿ ಎಂಕ್ ದುಮ್ನಾನಿ ಕಾಲ್ ಬತ್ತನು ಏರ್ಪೋರ್ಟ್ ಬಿಡು ಪೂಜೆರ್ ಬಂದು ಎಲ್ಲ ವಿಜ್ಜಿ ಬಂದು ಅಪ್ಪ ಎಂಚವು ಫುಲ್ ರೆಡಿ ಆತನು ಲಾಸ್ಟ್ ಮೂಮೆಂಟ್ ಎಂಗೆ ಸ್ಪೇರ್ಲದ ಮಲ್ದಿತ್ತಿಜ ತೂಲೆ ಏನ ವೀಡಿಯೋಡು ಎಂಕ ಅವು ಎಕ್ಸೈಟ್ಮೆಂಟ್ ದಿಜ್ಜಿ ದಪ್ಪಣ ಏನ ಪುದರ್ಲೆತ್ತಿರ್ದೆ ಯಾನೇ ಶಾಕ್ ಉಡಲ್ಲೆ ನಾನು ಹೋಯ್ತು ಕೊಡ್ಪೇರು ಒಂದು ಹೆಂಗೆ ಬಂದು ಪೂರ ಅಲ ಆಂಡ್ ನಾನು ಹೆಂಗೆ ಕೊಂದು ಕೊಡು ಹೆಂಗೆ ಅವು ಕೇಂದ್ರಿಲ್ಲ ಇಜ್ಜಿಕ್ಕಿ ಮಿಸಸ್ ಅರ್ತ್ ಇಂಟರ್ನ್ಯಾಷನಲ್ 2025 ಮಿಸಸ್ ವಿದ್ಯಾ ಸಂಪತ್ ಕರ್ಕೇರ ಬಂದೆ ಓಕೆ ಎತ್ತೀರಿ ಉಂತಿಯೇ ಒಂಜಿ ಪೊಂಡು ಎದುರು ಪೋಯಲ್ ಬತ್ತೋಲ್ ಬಕ್ಕ ಯಪ್ಪ ಶ್ಯಾಶ್ ಪಾರ್ದೇನು ಕ್ರೌನ್ ಕೊರಿಯರು ಅಂದಮೇಲೆ ಶ್ಯಾಶ್ ತೂಪಿನ್ ಓ ಗ್ರ್ಯಾಂಡ್ ವಿನ್ನರ್ ಯಾನೇ ವಿನ್ನರ್ ಅವು ಬ್ಲಾಸ್ಟ್ ಪರ್ ಮಂತೇವೆ ಅಪ್ಪಾಗ ಅವು ಒಂಜಿ ಮೂಮೆಂಟ್ ಅತೆ ಅವು ಎಕ್ಸ್ಪ್ರೆಸ್ ಮಾಡ್ಕೊರ ಬುಜಿ ಪನ ಹೆಂಗೆ ಈತ ಜನ ನೋಡು ಹೆಂಗದಾಗ ಅಕ್ಲು ವಿನ್ ಮಂತಿರ್ ಪಂಚಾಪುನ್ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತ ತೊಳು ಪ್ರೇಕ್ಷಕರ್ಗಳ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ನಮ್ಮ ಸಿನಿಮಾ ಚಾನಲ್ಡ್ ವಿಶೇಷವಾಯಿನಂಚಿನ ಸಂದರ್ಶನಲ್ ಪೂರ ಬರೋಂದುಪ್ಪು ಆಂಡ ಇನಿ ಒಂಜಿ ಸ್ಪೆಷಲ್ ವೀಡಿಯೋ ಒಂದು ಪನೊಲಿ ನಮ್ಮ ತುಳು ಸಿನಿಮಾದ ನಿರ್ಮಾಪಕಿರುವರಿ ಒಂಜಿ ಬ್ಯೂಟಿ ಪೇಜೆಂಟ್ಡ್ ವಿನ್ ಆತೀರ್ ಅವಳ ಇಂಟರ್ನ್ಯಾಷನಲ್ ಲೆವೆಲ್ಡ್ ಇಡೀ ಭಾರತನ ರೆಪ್ರೆಸೆಂಟ್ ಮಂತದ ಅರ್ನ ಹಿನ್ನೆಲೆದಾದ ಈ ಬ್ಯೂಟಿ ಪೇಜೆಂಟ್ ಎಂಚ ನಡತ್ತಂಡು ಐತ ಬಂಗದ ವಿಚಾರ ಪ್ರತಿ ಒಂಜೆಲ್ಲ ನಿಕ್ಲಿಗೆ ರಿಪೋರ್ಟ್ ಬಂದು ಈ ಒಂದು ವಿಶೇಷ ಸಂದರ್ಶನ ಮಂತೊಂದುಲ್ಲ ನಮ್ಮೊಟ್ಟಿಗೆ ವಿದ್ಯಾ ಸಂಪತ್ ಉಳ್ಳೇರು ಮೇಡಮ್ ನಮಸ್ತೆ. ನಮಸ್ತೆ. ಎಂಚ ಉಳ್ಳರು? ಹುಷಾರಲ್ಲೇ ಫಸ್ಟ್ ಅದು ಹಾರ್ಟ್ಲಿ ಕಂಗ್ರ್ಯಾಚುಲೇಷನ್ಸ್. ಬ್ಯೂಟಿ ಪೇಜೆಂಟ್ ವಿನ್ ಆದ ಬತ್ತಿನ ವಿಚಾರಡ್ ಎಂಚ ಫೀಲ್ ಆವೊಂದು? ಮಸ್ತ್ ಖುಷಿ ಆವೊಂದು ಪನ ಒಂಜಿ ದುಂಬು ನಮ್ಮ ಎಂಚೆತ್ತ ನಾರ್ಮಲ್ ಜನ ಎತ್ತ ಇತ್ತೆಂಜಿ ಜನಕ್ಲಿ ಗುರ್ತಾ ಒಂದುಂಡು ನಮ್ಮ ನಾರ್ಮಲಿ ಸೋಷಲ್ ವರ್ಕ್ ಪ್ರಮಾಣ ಉಪ್ಪುವ ಅನಿತ್ತೆ ಉಂದಾಯಿ ಬಕ್ಕ ಜನಕ್ಲೇನು ಬೇರಕಿ ಒಂದು ವಿನ್ ಆದ ಬತ್ತೀರು ಇರೇ ಮಸ್ತ್ ಬ್ಯುಸಿ ಉಪ್ಪುವಾರ ಇರು ಮಸ್ತ್ ಅಪಾಯಿಂಟ್ಮೆಂಟ್ ಉಪ್ಪು ನನ್ನ ಇರು ಪಾತರುಜಾರು ಅಂಚೆ ಅಂಚೆ ಬರೋದು ಆಲಿಜ್ಜಿ ನಮ್ಮ ಎಂಚ ದುಂಬಿತ್ತ ಅಂಚೆನಿಲ್ಲ ಅನ್ನೈತ ಚೂರು ಫೇಮ್ ಆತು ಪುದರ್ ಗೊತ್ತಾ ಒಂದು ಇನ್ಸ್ಟಾಗ್ರಾಮ್ ಪೂರ ಫಾಲೋವರ್ಸ್ ಜಾಸ್ತಿ ಬರೋಂದುಲ್ಲ ಇರ್ಬೋರ ಅಂಚ ಖುಷಿ ಉಂಟು. ಖುಷಿ ಮಸ್ತ್ ಖುಷಿ ಆವೊಂದು. ಸೊ ಮಿಸ್ಸಸ್ ಅರ್ತ್ ಇಂಟರ್ನ್ಯಾಷನಲ್ ಈ ರೀತಿ ವಿನ್ನಯನಂಚಿನ ಬ್ಯೂಟಿ ಪೇಜೆಂಟ್ ದಾದೆ ಒಂದು ಪಣ ನೆತ್ತ ಅರ್ಥ ಎಂಚಿನ ಮಿಸ್ಸಸ್ ಅರ್ತ್ ಇಂಟರ್ನ್ಯಾಷನಲ್ ಆಕ್ಚುಲಿ ಒಂಜಿ ಬ್ಯೂಟಿ ಪೇಜೆಂಟ್ ಉಪ್ಪುಂಡು ನಮಕ್ ದಿಸ್ ಇಸ್ ಲಾಸ್ಟ್ ಟೈಮ್ ಒಂದು 6 years ಬ್ಯಾಕ್ ಜೋಯ್ನ ಆರ್ಗನೈಸರ್ಗಳು ಉಳ್ಳೇರು ಮಿಸ್ಟರ್ ದೀಪಕ್ ಗಂಗೋಲಿ ಅವು ಪ್ಯಾಥ್ವೇ ಎಂಟರ್ಪ್ರೈಸಸ್ ರನ್ ಮಲ್ತೊಂದುಲ್ಲೇರು ಅಕ್ಕ ಮರ್ಸಿ ಮೇಡಮ್ಲ ಸೊ ಅಕ್ಲೆ ಆಲ್ಮೋಸ್ಟ್ 6 to 7 years ಆಂಡು ಮುಲ್ಪ ಮ್ಯಾಂಗ್ಳೂರು ಅಂಚ ಮಸ್ತ್ ಪೇಜೆಂಟ್ ಅವೊಂದು ಉಪ್ಪುಂಡು ನಮಕ್ ಗೊತ್ತು ಪೂಜಿ ಎಂಕ್ಲ ಗೊತ್ತಿತ್ತಿಜಿ ಒಂದು ಪೂರೊಂಡು ನನಗೆ ಆಸೆ ಇತ್ತುಂಡು ಇಂಚ ಬ್ಯೂಟಿ ಕಾಂಟೆಸ್ಟ್ ಬರೋಡು ಈಚಿಂದ ಒಂಜಿ ಫಿಲ್ಮ್ ಇಂಡಸ್ಟ್ರಿಡ್ ಅಟ್ಲೀಸ್ಟ್ ದಾಲಿಜಿಡ್ ಒಂಜಿ ಆ್ಯಡೆಡ್ ಅಣ್ಣ ಬರೋಡು ಬಂದು ಚೈಲ್ಡ್ಹುಡ್ ಡ್ರೀಮ್ ಇತ್ತು ನೆನ್ನ
ಆ್ಯಂಡ್ ಡ್ರೆಸ್ಸಿಂಗ್ ಮಲ್ಪುನ ಮೇಕಪ್ ಮಲ್ಪುನ ಅಪರ ಇಷ್ಟ ಇತ್ತನು ಓ ಫೀಲ್ಡ್ ಬರೋಲಿ ನಮಗೆ ಬಂದು ಇನ್ನೊಂದು ಇತ್ತೀನಿ ಪಿಕ್ಚರ್ ಅವು ಆ್ಯಡ್ ಪೂರ ಅಪಾರ್ಚುನಿಟಿ ತಿಕ್ಕದಿತ್ತು ನಮಗೆ ನಮ್ಮ ಇಲ್ಲಾಡ್ ಬುಡ್ ಅವು ಸಪೋರ್ಟ್ ಆತ್ ಮಲ್ದಿಜಿಯರ್ ಬುಡ್ಚಿ ಬಂದು ಸೊ ಏನು ಬಾಂಡ್ ಮುಂಬೈ ನಾ ಸ್ಕೂಲ್ ಪೂರ ಮುಂಬೈಡ್ ಆತಿನ ಐಡ್ ಬಕ್ಕ ಕಾಲೇಜ್ ಮೂಲ ಮಂತೀನಿ ನಮ್ಮ ಸುರತ್ ಕಲ್ಲಡು ಕಾಲೇಜ್ ಆಯ್ ಬಕ್ಕ ಏರೋಸ್ಟೆಸ್ ಕೋರ್ಸ್ ಮಂತೆ ಐಡ್ ಬಕ್ಕ ಸೀದಾ ಕೂಡ ಬಾಂಬೆ ಪೋಯೆ ಮದ್ಮೆ ಅಂಡು ಕೂಡ ಹಿಂಗೊಂಜಿ ಊರ್ದೊಂಜಿ ಆಂತಿಕ್ಕಿ ಸೊ ಆಯ್ ಬಕ್ಕಲ ಒಂಜಿ 2 ವರ್ಷ 3 ವರ್ಷದಾಲ ಮಲ್ದಿಚ್ಚಿ ಏನೊಂದಿತ್ತಿನ ದಾದ ಮಲ್ಪೋಡು ಜಾಬ್ ಓದಿತ್ತೆ ಜಾಬ್ ಓದು ಬಕ್ಕ ಆಫ್ಟರ್ ಡೆಲಿವರಿ ಪೋರೆ ಮನಸ್ಸಾಯಿಜ್ಜಿ ಟೈಮ್ಲ ದಿಕ್ಕದಿಜ್ಜಿ ದಾದನ ಬಿಸ್ನೆಸ್ ಮಲ್ಪೋಡು ಎನ್ನೆ ಇದೆ ಜಾಬ್ ಪೋಪಿನಿ ಕಾಂಡೆ ಪೋದು ಬಯ್ಯ ಬರ್ಪಿನ ಪೂರ ಆ ಒಂದು ನಮ್ಮಕ್ಕೆ ಒಂದು ಮಸ್ತ್ ಜನ ಪೋಪೇರು ಆ್ಯಂಡ್ ಎನ್ನ ಒಂಜಿ ಅವು ಇಂಟೆನ್ಷನ್ ತಿಂಗಿ ದಾದನ ಬೇತ ಒಂಜಿ ಮಲ್ಪುಗ ಸಮಥಿಂಗ್ ಅಂಚ ಓಲ ಮಲ್ಪೊಡಿಕಿ ಜನಕ್ಲೆ ಎಂಚ ಹೆಲ್ಪ್ ಆವಡು ಪಂದ್ ಸೊ ಒಂಜಿ ಬಿಸ್ನೆಸ್ ಟ್ರೈ ಮಲ್ತ ಸೂಪರ್ ಮಾರ್ಕೆಟ್ ಪಾಡ್ಯ ನಮ್ಮ ಅಲ್ಪನೆ ಇಲ್ಲದ ಬರಿಟೆ ಅವು ರಯೇಜ ಚಿತ್ರಾಪುರಡೆ ನಮ್ಮ ಬಿಲ್ಡಿಂಗ್ದ ಬರಿಟೆ ಉಂಡು ಸೊ ಅಲ್ಪ ಬಿಸ್ನೆಸ್ ಪನ್ನಾಗ ಅವೇದೇ ಪಾಡಿನ ಪನ್ನಾಗ ಕಿ ಎಂಕೆ ಬಂಗ ಒಂದಿತ್ತಂಡು ಯಾನ್ ಸುರತ್ ಕಲ್ಪ ಒಂದಿತ್ತೆ ಒಂಜಿದಲ್ಲ ಗ್ರೋಸರಿ ಕಂಡ್ರೆ ಬೊಕ್ಕ ಇವನ್ ತೀರ್ಥ ಜತ್ತದ ಕೂಡ ಬರೋಡು ಓಲೊಂದು ಸಾಮಾನು ಪೂರ ಕಮ್ಮಿ ಆಂಡ ಕೂಡ ಪೋಡತ್ತ ಕೂಡ ನಮಕ ಗಾಡಿ ದೊಪ್ಪೋಡು ಯಾ ವಾಟೆವರ್ ಆಟೋ ಬತ್ತೋಡು ಒಂಜಿ ಇಂಗ್ರೀಡಿಯೆಂಟ್ ಕಮ್ಮಿ ಆಂಡ ಪೋಡು ಅದಕ್ಕೋಸ್ಕರ ನಮ್ಮ ರೆಸಿಪಿ ಚೇಂಜ್ ಮಲ್ಪ ಬೊಡ್ಚಿ ಪಂದೆ ಆಪು ನಮಕ್ ಸೊ ಆಯ್ತ ಬಂದು ಎನ್ನದು ಎನ್ನಲಕ್ಕನೆ ಏನಾದ್ರು ಮಸ್ತ್ ಜನ ಉಪ್ಪೇರು ಯಾ ಮಸ್ತ್ ಜನ ನಮ್ಮ ಬಿಲ್ಡಿಂಗ್ ಉಪ್ಪನಕ್ಕೆ ಮಸ್ತ್ ಓಲ್ಡ್ ಜನಕ್ಕೆ ಮಸ್ತ್ ಉಲ್ಲೆ ಸೀನಿಯರ್ ಸಿಟಿಸನ್ ಉಲ್ಲೇರು ಸೊ ಅಕ್ಲೇಗೆ ಎಲ್ಲದಾದೆ ಕೆಲವೇರು ಉಲ್ಲೇರು ಅಕನಕನ ಜೋಕುಲ್ ಅಕನ ಬಾಂಬೆಡ್ ಉಲ್ಲೇರು ಪಿದ್ದರ್ ಉಡ್ಲೇರು ಕೆಲವರು ಅಂಚಪುರ ಉಲ್ಲೇರು ಸೊ ಬೇತೆಕ್ಲೆ ಉಪ್ಪೇರು ಆಫೀಸ್ ಪೋಪಿನಕ್ಲು ಅರ್ಜೆಂಟ್ ಪೋಪಿನಕ್ಲು ಉಪ್ಪಿದ ಅದನ್ನು ಸೊ ಒಂಜಿ ಅಲ್ಪ ಪ್ಲೇಸ್ ತೆತ್ತ ಗ್ರೋಸರಿ ಪಾಡ್ಯ ದಾಲೆ ಜಿಡ ನೀಡಿ ಪರ್ಸನ್ ನಕ್ಲು ಬರ್ಪಿರತ್ತೆ ನಮಗೆ ಪ್ರಾಫಿಟೇ ಮಲ್ಪೋಡು ಬಂದು ಮಂಡ್ಯದ ದೀಪುಜ ಸೊ ಅಟ್ಲೀಸ್ಟ್ 10 ಜನ ಒಂಜಿ ಕಾಂಡೆ ಎನ್ನುವೇರು ಮುಲ್ ಪೇರ್ ದಿಕ್ಕೊಂಡು ಮುಲ್ಲಾಡಿ ಬ್ರೆಡ್ ದಿಕ್ಕೊಂಡು ಎಗ್ ತಿಕ್ಕೊಂಡು ಪೋದು ತೆತನ್ಗ ಬಂದು ಸೊ ಆಯ್ಕೆ ಒಂಜಿ ಬಿಸ್ನೆಸ್ ಮಾಡ್ತಾ ಒಂದು ಫೀಲ್ಡ್ ಎಲ್ಲ ಇಂಟ್ರೆಸ್ಟ್ ಇತ್ತು ಅವು ಆಯ್ಬಾಕ ನಾವು ಹಿಂಗೆ ಗೊತ್ತಾಣಕಿ ಇಂಚೆಂಚ ಉಲ್ಲೇರು ಪಂದು ನಾನು ಒಂಜಿ ಇನ್ಸ್ಟಾಗ್ರಾಮ್ ಹೊಡ್ ತೂದಿತ್ತೆ ಕೇರ್ ನಾನೊಂಜಿ ಫ್ರೆಂಡ್ನ ಅಪ್ಪಗಾರ ದೀಪಕ್ ಸರ್ ಇತ್ತೇರು ಐಟ್ ಸೊ ಆರೇನ ನೇಬರ್ ಅಲ್ಪ ಚಿತ್ರಪುರಡಿ ಉಪ್ಪುನಾರ ಅರೆ ತೂತೆ ದುಮ್ಮುಡಿಂಚಿ ಸೊ ಅರೆಗಾರ ಒಂದಿನ ಶಾಪ್ ಬತ್ತಿತ್ತು ಏನು ಕಾಂಟ್ಯಾಕ್ಟ್ ಮಂತೆ ಕೇನಿಯೆ ನಮ್ಮ ಮಂಡ್ಯದ ಅದೇ ತಿನ್ಕಿ ಈ ಬ್ಯೂಟಿ ಪೇಜೆಂಟ್ ಪವನಾಗ ಇರೇಗ ಮಸ್ತ್ ಶೋಕ್ ಉಪ್ಪೋಡು ಹೈಟ್ ಉಪ್ಪೋಡು ಸಪುರ ಉಪ್ಪೋಡು ಸಮಥಿಂಗ್ ಅಂಚ ಬಕ್ಕ ಇರು ಪಾತರ್ನೆಡ್ ಎಡ್ಡೆ ಫ್ಲೂಯೆಂಟ್ ಉಪ್ಪೋಡು ನಿಮ್ಮ ಇಂಗ್ಲೀಷೇ ಬೋಡಿ ಇರೇಗ ಅಂಚ ಪುರ ಮಂಡ್ಯದ ಇತ್ತಿನೆಡ್ ನಮ್ಮ ಪೋತಿಜೆ ಇದು ಓಕೆ ಸೊ ಮೇರ್ನ ಉಂಡು ಬಂದಕ್ಕೆ ಡೈರೆಕ್ಟ್ ಇನ್ಫಾರ್ಮೇಷನ್ ದೆತ್ತೆ ಆ ಕ್ಯಾಕ್ ಪಂಡೇರು ಇತ್ತೆ ರೀಸೆಂಟ್ಲಿ ಒಂಜಿ ಯಾವೊಂದುಂಡು ಮಿಸ್ಸಿಸ್ ಮ್ಯಾಂಗ್ಳೂರು ನಮ್ಮ ತಣ್ಣೀರ್ ಬಾವಿಡ ಆತೀನಿ ಈ ಮಕ್ಕಳು ಬಾಯ್ಸ್ ಒಂದಕ್ಲು ಆರ್ಗನೈಸರ್ ಫಸ್ಟ್ ಮಲ್ದಿನತ್ತು ಸೊ ಒಂಜಿ ಟ್ರೈ ಮಲ್ಪಲ ಪಂಡೇರು ಸೊ ಕೇನಿಯ ಇಂಚಪುರ ಅನ್ಕೊಂಡು ದುಮ್ ನಾನು ಒಂದು ಫಸ್ಟ್ ಟ್ರೈನಿಂಗ್ ಇತ್ತನು ಈತ ಜನ ಐ ಥಿಂಕ್ ಅವ್ಲು ಒಂಜಿ 22-23 ಜನ ಇತ್ತು 25 ಜನ ಇತ್ತೇರು ಸೊ ಆಯ್ತೊಟ್ಟಿಗೆ ನಮ್ಮಲ್ಲಿ ಒಂಜಿ ಇತ್ತ ಸೊ ಟ್ರೈನಿಂಗ್ ಕೊರ್ಪೇರು ಇಂಚ ವಾಕ್ ಅವು ಒಂದು ಪೂರ ಟಾಕ್ಸ್ ಇಜ್ಜಿ ಬಂಡೇರು ನಮಗೆ ಸ್ಟೇಜ್ ಫಿಯರ್ ಉಂಡು ಎದುರು ಪೋದು ಪಾತ್ರೆ ಆಪುಜಿ ಒಂದ್ಲ ಏನೋ ಫಸ್ಟ್ ಟೈಮು ಪಾತ್ರ ಒಂದು ರೆಡ್ಯಾನು ಇವಾಗ ಸೋಷಿಯಲ್ ಮೀಡಿಯಲ್ಲಿ ಮಾರಿ ಕಮ್ಮಿ ಇಜ್ಜೆ ಪನ್ಪೇರು ಫ್ರೆಂಡ್ಸ್ನಾಗಲಿ ಪೂರ ಪಾಡೋಲಿ ಅಂಚೆಂಚ ಆನಕ ಏನುಂಡ ಪಾಡೋಡು ಬೊಡ್ಚಿ ಜೋಬಿಯನ್ನು ನಮ್ಮ ನ್ಯಾಚುರಲ್ ಉಪ್ಪಾಡು ಪಂದು ಎನ್ನು ನಾನು ಕರೆಕ್ಟ್ ಅಂಚೆ ಬಕ್ಕಾರಕ್ಕೆ ಎಂದು ಆರು ಪಂಡೇರು ಕಿ ಓಕೆ ಬಲೆ ಐಟ್ ಪೋಯ ಫಸ್ಟ್ ಟೈಮ್ ಅವು ಏನು ಸ್ಟೇಜ್ ಕಾರ್ದಿಯೆ ಅವು ಜೋ ನಮ್ಮ ಸ್ಮೈಲ್ ಕೋರ್ಪ ನ್ಯಾಚುರಲ್ ಆ ದಿನ ಬೈದಿನ ಇಜ್ಜಿ ಸ್ಮೈಲ್ ಒಂದು ನರ್ವಸ್ ಪನ ಫುಲ್ ಪೋಡಿಗೆ ಅವು ಸ್ಟೇಜ್ ಪೋಪಿನಿ ಈರು ಎದುರು ಪೂರ ಅವ್ರು ಬೀಚ್ ದಲ್ಪ ಜನ ಈತ್ ಜನ ಉಳ್ಳೇರು ಅವು ಲೈಟ್ಸ್ ಬೂರುಂಡು ರಿಯಾಕ್ಟ್ ನಮ್ಮ ಸ್ಕೂಲ್ ಡೇಸ್ ಡ್ಯಾನ್ಸ್ ಪುರ ಮಲ್ಪ ಸೋಲೋ ಡ್ಯಾನ್ಸ್ ಪುರಲ್ಲಿ ಮಂದಿನ ಇಜ್ಜಿ ಸೊ ಇಂಚ ಈತು ಅಚಾನಕ್ ನಮಕ್ ಫಸ್ಟ್ ಟೈಮ್ ಬತ್ತ ನಮ್ಮನಾಗ ಅವು ಪನ್ಪಿನ ಬೊಡ್ಚಿ ಬಂದಾಣ ಸೊ ತೀರ್ಥ ಕುಲ್ದಿನ ಕೆಲ ಫ್ರೆಂಡ್ಸ್ನಾಗ ನಂಗೆ ಕಾಲ್ ಬರ್ತನು ಎಂಕ್ ಕಿ ಇದಾದ ಮಂತೊಂದುಲ್ಲ ಸ್ಮೈಲ್ ನ್ಯಾಚುರಲ್ ಕೊರೊಂದು ಇಜ್ಜಪನ್ ತೋಜೊಂದು ನಿನ್ನ ಫೇಸ್ ಇಡ್ಪನ್ ಇಜ್ಜಿನ ನಮ್ಮ ಇಂಚ ತೆಲ್ತೊಂದು ಒಪ್ಪುವ ಅವು ಇದೆಲ್ಲ ಗೊತ್ತು ನೆಂಕಿ ಅವು ನ್ಯಾಚುರಲ್ ಇಜ್ಜಿ ನಮ್ಮ ಮುಲ್ ವ್ಯಾನ್ ಆಪುಂಡು ಸ್ಮೈಲ್ ಕೊರ್ನಾಗ ಬರ ಓಕೆ ಕೂಲ್ ಅಂದ್ರೆ ಇಂಚಲ ಪೋಯ ಬತ್ತ ಬಕ್ಕ ಅನೌನ್ಸ್ಮೆಂಟ್ ಬತ್ತನ್ಕಿ ಯಾನ್ ವಿನ್ನರ್ ಪನ್ನಾಗದ ಒಂಜಿ ಖುಷಿ ಬೇತೆ ನಮ್ಮ ಎನ್ನುದು ಪೂಜಾಕಿ ನಮ್ಮ ತಿಕ್ಕುನ್ ಪಂದು ಸೊ ಅವು ಒಂಜಿ ಸ್ಟೆಪ್ ಇತ್ತೀನಿ ಐಟ್ ಒಂಜಿ ಧೈರ್ಯ ಬತ್ತನ್ ಕಿ ನಮ್ಮ ಮಲ್ಪೊಲಿ ಕಿ ನಮಗೊಂಜಿ ಖಾಲಿ ಒಂಜಿಕ್ಕಿ ನಮಗೊಂಜಿ ಸರಿ ಮಲ್ಪೋಡು ನಮ್ಮ ಫಸ್ಟ್ ಕಿ ನಮ್ಮ ಒಂಜಿ ನಮ್ಮ ಮೆತ್ತ ಫೇತ್ ಉಪ್ಪೋಡು ಕಿ ನಮ್ಮ ಮಲ್ಪೋಲಿ ಸ್ಟೇಜ್ ಪೋಲಿ ಅಂಚ ಇಂಚ ನಮಗೊಂಜಿ ಸಪೋರ್ಟ್ ಇತ್ತಡ ಸೊ ಆ ಸರ್ ಒಂದು ಸಪೋರ್ಟ್ ಮಂತಿನೇಟ್ ಅವು ಒಂಜಿ ಆ್ಯಕ್ಚುಲಿ ನಾರ್ಮಲ್ ಇಂಚಿನೆತ್ತೀನಿ ఒక ಮೇನ್ ಆಡಿಷನ್ ಇತ್ತು ಜೋ ಇತ್ತೆ ಮಿಸ್ಸಸ್ ಅರ್ತ್ ಇಡಮಟ ಬರೋಡ್ ಬಂದಾಣ ಇಂಟರ್ನ್ಯಾಷನಲ್ ಆಯ್ತದು ನಮಕ್ ಮಿಸ್ಸಸ್ ಮ್ಯಾಂಗ್ಳೂರ್ ಕರ್ನಾಟಕ ಇಂಡಿಯಾ ಆಯ್ ಬಕ್ಕನ ಇಂಟರ್ನ್ಯಾಷನಲ್ ಬರ್ತೀನಿ
ಇರೆ ಡೈರೆಕ್ಟ್ ಮಿಸ್ಸಿಸ್ ಇಂಟರ್ನ್ಯಾಷನಲ್ ಪೋರ ಆಪುಜಿ ಎಸ್ ಎಸ್ ನಾವೇನು ಕೇನಾರನೇ ಇತ್ತೆ ಲೈಕ್ ಇತ್ತೆ ತುಲಿ ಇರ್ ಬಂಡರ್ ಇರ್ ಮುಂಬೈ ಬಂಡದ ಬಂಡರ್ ಇತ್ತೆ ಅವು ಒಂಜಿ ಚೈಲ್ಡ್ಹುಡ್ ಒಂದೇ ಬನ್ನ ಲೈಕ್ ಇದು ಮದ್ಮೆ ದೊಮ್ಮು ಉಂಡದೆ ನಮ್ಮ ಜೋಕುಲ್ಲಕನೆ ಬಿಹೇವ್ ಮನ್ಪು ಪೂರ ಮದಿಮೆ ಐನ ಹಿಡಿದ ಬೊಕ್ಕ ಸೀರಿಯಸ್ನೆಸ್ ಬರ್ಪುಂಡು ಫ್ಯಾಮಿಲಿದ ಒಂಜಿ ಜವಾಬ್ದಾರಿ ಲೈಕ್ ಇದು ಜೋಕುಲ್ಲ ಆಪೇರು ಐನ ಹಿಡಿದ ಬೊಕ್ಕ ಒಂಜಿ ಜವಾಬ್ದಾರಿ ಡಬಲ್ ಆಪುಂಡು. ಸೊ ಇಂಚಿನ ಬ್ಯೂಟಿ ಪೇಜೆಂಟ್ಗೆ ಇರು ಪೂರ ಪೋಯರ್ ವಿನ್ ಆಯ್ನ ಟೈಮ್ ಉಂಡು ಜನಕ್ಕೂಲು ಉಂಡತೆ ಒಂಜಿ ನೋಟಿಸ್ ಏಪ ಮನ್ಪೇರು ಗೊತ್ತ ನೀರು ವಿನ್ ಆಯರ್ನ ನೋಟಿಸ್ ಮನ್ಪಾರ್ ಬಟ್ ಆಯ್ತು ಸ್ಟ್ರಗಲ್ದ ಬಗ್ಗೆ ಈರೆಗ್ಲ ಗೊತ್ತಿಚ್ಚಿ ಅವು ಈರೆಗ್ಲ ಇರ್ನ ಇಲ್ಲದಾಗ್ಲಿಗ್ಲ ಮಾತ್ರ ಕಾಮನ್ ಜನಕ್ಕೂ ದಾದ ಬನ್ಪೇರು ಮದಿಮೆ ಐನ ಹಿಡಿದ ಬೊಕ್ಕ ಒಂದು ಪೂರ ಬೋರ್ಡ್ ಬಂದ ಕ್ವಶನ್ಸ್ ಬರ್ಪುಂಡು ದಾಯಗ್ ಇಲ್ಲಲ್ಲಿ ಕುಲ್ಲಲ್ಲಿ ಆತ ಆತನ ಬಿಸ್ನೆಸ್ ಮನ್ಪ್ಲಿ ದಾಲ ಮನ್ಪ್ಲಿ ಒಂದು ಪೂರ ಮದಿಮೆ ಆಪುನ ಮನ್ಪುನ ಹತ್ತು ಯಂಗ್ಸ್ಟರ್ನಕುಲು ಮನ್ಪುನ ಅಂತ ಪನ್ಪೆ. ಸೊ ಇರ್ ಪನ್ಲೆ ಐತೆ ಮದಿಮೆ ಆಯ್ನ ಹಿಡಿದು ಬೊಕ್ಕ ಅವಳ ಬಾಲೆ ಆಯ್ನ ಹಿಡಿದು ಬೊಕ್ಕ ಇಂಚಿನ ಒಂಜಿ ಬ್ಯೂಟಿ ಪೇಜೆಂಟ್ಗೆ ಪೋಡೊಂದು ಅಂಡ ತುಲೆ ಫ್ಯಾಮಿಲಿ ನೀರು ಮೇಂಟೈನ್ ಮನ್ಪೋಡು ಐತೊಟ್ಟಿಗೆ ಬಾಲೆ ಬಂಡವು ಕೂಡಲ ಹಿಡಿದು ಮಲ್ಲ ಬಂಗನೆ ಬಾಲೆನ ರೆಡಿ ಮನ್ಪೋಡು ಒಂದು ಪೂರ ಐತ ನಡುಟ್ಟು ಈ ಬ್ಯೂಟಿ ಪೇಜೆಂಟ್ ಅಂತ ಬಂದಿದ ತಕ್ಷಣ ಇರ್ನ ಎಂಚಿನ ಮನ್ಪೇರು ಲುಕ್ ವೈಸ್ ಆದಿಪ್ಪಡು ಐಕ ಫಿಟ್ನೆಸ್ ಆದಿಪ್ಪಡು ಪೂರ ಮೇಂಟೈನ್ ಮನ್ಪೋಡು ಬೊಕ್ಕ ಈ ಬ್ಯೂಟಿ ಪೇಜೆಂಟ್ ಬಂಡ ಖಾಲಿ ಇರೇಗ ಫಿಟ್ನೆಸ್ ದಲ್ಲ ಒಪ್ಪುಜಿ ಮೆಂಟಲ್ ಇಲ್ಲ ಪ್ರಿಪೇರ್ ಆದಿಪ್ಪಡು ಪೂರಕ್ಲೆ ರೆಡಿ ಆದಿಪ್ಪಡು ಎಂಚ ಆ ಪ್ರಿಪರೇಷನ್ಸ್ ಎಂಚ ನಡದನ್ ಡೇ 1 ನಡ್ದು ರಿಸಲ್ಟ್ ಬರ್ಪುನ ಮೋಡ ಈ ಪನ್ಲಕನೆ ನಮಕ್ ಎಲ್ಲೆಡಿಂಚಿ ಬರ್ಪಿನ ಮದ್ಮೇರ್ ದುಂಬುದ ಮದ್ಮೇರ್ ಬಕ್ಕದ ಅವು ಲೈಫ್ ಚೇಂಜ್ ಆಪುಂಜಿ ಪೊನ್ನಗ್ ಕರೆಕ್ಟ್ ಈ ಅವು ಲಕ್ ಬೈ ಚಾನ್ಸ್ ನಮಗೆ ಉಪ್ಪು ನಸೀಬ್ದ ಮೆತ್ತು ಉಪ್ಪುನ್ ಕಿ ನಮ್ಮ ಮದ್ಮೇಲೆ ಬಕ್ಕ ಹಸ್ಬೆಂಡ್ ಎಂಚೋಲೆ ಹಸ್ಬೆಂಡ್ನ ಫ್ಯಾಮಿಲಿ ಎಂಚೋಣ ಸಪೋರ್ಟ್ ಎಂಚ ಮಲ್ಪೇರು ಮಮ್ಮಿ ಡ್ಯಾಡ್ನಾಗ ಸಪೋರ್ಟ್ ಉಪ್ಪೇರು ಇವನ್ ಮಾತೆರೆಗ್ಲ ಅಕನ ಇವನ್ ಮಮ್ಮಿ ಡ್ಯಾಡ್ಲ ಸಪೋರ್ಟ್ ಮಲ್ಪುಜೇರು ಮಸ್ತ್ ಜನ ಒಳ್ಳೇರು ಇವನ್ ದುಂಬುಲೆನ್ನ ಕೆಲವು ಪೋರ್ ಎತ್ತನೆ ಅಂಚಿಂಜಿ ಅಪ್ಪಾಗ ಸಪೋರ್ಟ್ ಪಣ್ಣಾಗ ಪೋಡಿಗೆ ಒಕ್ಲಿ ಒಂಜಿ பொண்ணு மகள் கடப்புறணும் இவன் ஸ்போர்ட்ஸ் போனேன் எங்கள் ஸ்போர்ட்ஸில் மஸ்த் இಷ್ಟ ಇತ್ತು ಸ್ಪೋರ್ಟ್ಸ್ ಲೈನ್ ಪೋಡು ಅವು ಮಲ್ಪೋಡು ಇನ್ನು ಮಲ್ಪೋಡು ಅಂಚೆ ಮಲ್ಪೋಡು ಇಂಚೆ ನಾಲ್ಕು ಪೋಡಿಗೆ ಪೋಯಿನ ಬರ್ನಾಗ ಲೇಟ್ ಆಪುನ್ ಕಾಲ್ ಇತ್ತನು ಓಕೆ ಅವು ಕೇರಿಂಗ್ ಇತ್ತೆ ಗೊತ್ತಾಪುನ್ ಎಂಕ್ಲೊಂಜಿ ಬಾಲಾಯ್ ಬಕ್ಕ ಲೇಟ್ ಆಂಡಾಗ ಇದು ಪೋಡ್ತು ಬಸ್ ತಾನೆ ಬೈಜಿ ಅವಿತ್ತು ದಾನೆ ಬೈಜಿ ಎಂಕೊಂಜಿ ಆನ್ ಬಾಲೆ 10 years ಓಲ್ಡ್ ಬಾಲೆ ಒಳ್ಳೆ ಸೊ ಇಂಕ ಆನ್ ಬಾಲೆದ ಇದು ಫಿಕಿರುಂಡು ತೊ ಇತ್ತೆ ಗೊತ್ತವನ್ಕಿ ಅಕ್ಲೆಗ್ಲ ಅವು ಫಿಕಿರಿತ್ತಿನ ಎಂಕೊಂಜಿ ಬುಡ್ತಿಜೇರ್ಪನ್ ಆಫ್ಟರ್ ಮ್ಯಾರೇಜ್ ನನ್ನ ಹಸ್ಬೆಂಡ್ನ ಸಪೋರ್ಟುಡು ಆರು ಫುಲ್ ಸಪೋರ್ಟ್ ಇತ್ತೆ ನಿಕ್ಕು ದಾದ ಮಲ್ಪುಂಡು ಈ ಮಲ್ಪಲ ಏನುಳ್ಳೆ ಅನ್ನ ನಿಕ್ಕು ಪ್ರಾಬ್ಲಮ್ ಆಂಡ ಈಕು ಹೆಂಗೆ ಅರೆ ಗೊತ್ತನ್ಕಿ ಈ ಪ್ರಾಬ್ಲಮ್ ಆಂಡ ಯಾನೇ ಪೋಪುಜಿ ಬನ್ನಗ ಪೋದು ಪಿರ ಬರ್ಪೇನು ಇವನ್ ಫಿಲ್ಮ್ ಇಂಡಸ್ಟ್ರಿಲಿ ಅಂಚೆನೆ ಏನು ಫಸ್ಟ್ ಪೋದಿತ್ತೆ ಹಿಂಗೆ ಪೋರನ್ ಬಂದು ಸಪೋರ್ಟ್ ಮಲ್ತೀರ್ ಅವಳು ಆಯ್ಜಿ ಬತ್ತೆ ಓಕೆ ಒಂದು ಲಂಚೆನೆ ಫಸ್ಟ್ ಪಂಡೆ ಮಿಸ್ಸಸ್ ಮ್ಯಾಂಗ್ಳೂರ್ ಒಂದುಂಡು ಇಂಚೆ ಪೋಡೆ ಬಂದು ಓಕೆ ಪೋಲ ಬಂದು ಪಂಡೆ ಡೀಟೇಲ್ ತೋವೆ ಪೋಯ್ ಬಕ್ಕನೆ ಫಸ್ಟ್ ಮಿಸ್ಸಸ್ ಮ್ಯಾಂಗ್ಳೂರ್ ಮುಲ್ಪನೆ ಕುಡ್ಲಡ್ನ ಮೈನ್ ಹೆಂಗೊಂಜಿ ಡೈಲಿ ರೂಟೀನ್ಸ್ ಬನ್ಲೆ ಲೈಕ್ ಫ್ಯಾಮಿಲಿ ಇದ್ದ ಈರ್ ಕಾಂಡೆಲ್ಲ ಕೊಡು ಜೋಕ್ಲಿನ ರೆಡಿ ಮನ್ಪೋಡು ಹಸ್ಬೆಂಡ್ ಆಫೀಸಿಗೆ ಹೋಗ್ಪೇರ ಒಬ್ಬರೊಬ್ಬರು ಐತ ನಡುಟ್ಟು ಫಿಟ್ನೆಸ್ ದ ಐತ ನಡು ಮೆಂಟಲಿ ಪ್ರಿಪೇರ್ ಆಪಿನ ಬೊಕ್ಕ ಅವು ಪೇಜೆಂಟ್ ದಾದ ಬಂದಿರು ತೆರಿಯ ನೋಡತ್ತೆ ಐತ ಸ್ಟೆಪ್ಸ್ ಎಂಚಿನುಂಡು ಐತ ಆಕ್ಲೇನು ಕನ್ಸಲ್ಟ್ ಮನ್ಪುನ ಅವು ಆ ಪ್ರೊಸೆಸ್ ಬನ್ಲೆ ತೀರ್ ಬನ್ಲಕನೆ ಮಿಸ್ಸಸ್ ಮ್ಯಾಂಗ್ಳೂರ್ ಫಸ್ಟ್ ಜೋಯಿಂಗ್ ತಿಕ್ಕೊಂಡು ಫಸ್ಟ್ ಪಂಡತೆ ಅವು ನಮಕ್ ಇಂಚೆನೆ ಆರ್ಗನೈಸ್ ಬಂದಿತ್ತೇರ್ ಐಕ್ ಪೋಯೆ ಐ ಪೋಯಿ ಬಕ್ಕ ಇಂಕೊಂಜಿ ಇಂಟ್ರೆಸ್ಟ್ ಬರ್ತನ್ ಕಿ ಇಂಚ ಪೋಂಡ ಇಂಚ ರೆಡಿ ಆಂಡ ನಮಗೆ ಇಷ್ಟ ಉಂಟು ದುಮ್ಮಡಿ ಇಂಚಿಗೆ ರೆಡಿ ಪಂಡೇರಿಗೆ ನಿಂಗೆ ರೆಡಿ ಅವರೇ ಡ್ರೆಸ್ಸಿಂಗ್ ಮಲ್ಪಾರೆ ಆಂಡ ಬಕ್ಕ ಆಪುನ್ ಜಡ ಆಪುನ್ ಓ ಮಲ್ಲೇಜಿ ಎಲ್ಲ ತುಕ್ಕ ಅಂಚ ತುಕ್ಕ ಇಂಚ ತುಕ್ಕ ಬಂದು ಬಕ್ಕ ಇಲ್ಲದನೆ ನಮಕ್ ಇಲ್ಲ ಲಕ್ಕೋಡು ಪೋಡು ಬಾಲೆನ್ ಲಕ್ಕೋಡು ಐ ಸ್ಕೂಲ್ ಕಡಪ್ರೋಡು ಬಕ್ಕ ಸ್ಕೂಲ್ ಪೋಯಿ ಬಕ್ಕ ಪೊಕ್ಕಡೆ ಅಂಚಿನ ಟೈಮ್ ಪಾಸ್ ಮನ್ಪೋಡು ಬಕ್ಕ ಬಿಸ್ನೆಸ್ ಬತ್ತಿ ಬಕ್ಕ ಅವು ಪೂರ ಚೂರು ಚೇಂಜ್ ಆನ್ ನನ್ನ ಲೈಫ್ ಸ್ಟೈಲ್ ಈ ಅವಳ ಚೇಂಜ್ ಆನ್ ಈಗ ನಾನು ಬಿಸ್ನೆಸ್ ಮಲ್ಪೊಂದು ದುಂಬುಲ್ಲ ಲಕ್ಕುಂಡು ಬಾಲೆನ್ ಕಡ್ಪುನು ಪೊಕ್ಕ ಟೈಮ್ ಪಾಸ್ ಮನ್ಪುನು ಅಂಚಿಂಚು ಪೋಪಿನಿ ಬಕ್ಕದ ಕುಕಿಂಗ್ ಇತ್ತನ ಕುಕಿಂಗ್ ಮಲ್ಪುನು ಬಕ್ಕ ಪೊಕ್ಕ ತಿರ್ಗುನು ಯಾ ಇಲ್ಲಡ್ ಕುಲ್ಲುನು ಬಿಸ್ನೆಸ್ ಆಯ್ ಬಕ್ಕ ಬಾಲೆನ್ ಕಡ್ಪಿ ಬಕ್ಕ ಕುಕಿಂಗ್ ಇತ್ತಿ ಬಕ್ಕ ಸೀದಾ ರೆಡಿ ಆದ ಶಾಪ್ ಪೋಪಿನಿ ಶಾಪ್ ಹೋದು ಅಂತ ಕುಲ್ಲುನು ಆಫ್ಟರ್ನೂನ್ ಬರ್ಪಿನಿ ಬತ್ತದು ಒನಸ್ ಮಂತ್ ಚೂರು ಜೊಪ್ಪೋಡೆಂಕ್ ಚೆತ್ತಿ ಬಕ್ಕ ಕೂಡ ಬಯ್ಯಕ್ಕೆ ಪೋಪ ಕೂಡ ಬಯ್ಯಕ್ಕೆ ಬರ್ಪ ಅವು ಆಲ್ಮೋಸ್ಟ್ 9:30 ಆಪುನ್ ಸೊ ಅವೇ ರೂಟೀನ್ ಅವಂದಿತ್ತು ಒಂಜಿ ಚಾನ್ಸ್ ಸಿಕ್ಕಿ ಬಕ್ಕ ಐತ ಪೀರಿಯಡ್ ಪೋಯೆ ಇಂತ ಬಕ್ಕ ದಾದ ನೆಕ್ಸ್ಟ್ ದಾದ ಬಂದು ಸೊ ಸರ್ ಲೇನ್ ನೀರ್ಕಿ ಮಿಸ್ಸಸ್ ಮ್ಯಾಂಗ್ಳೂರ್ಗ ಒಂಜಿ ಆಡಿಷನ್ ಸ್ಟಾರ್ಟ್ ಆಪುನು ಒಂದು ಇಂಟರ್ನ್ಯಾಷನಲ್ ಮುಟ್ಟ ಪೋಪುನ್ ಪನ್ ಸೊ ಓಕೆ ಮಿಸ್ಸಸ್ ಮ್ಯಾಂಗ್ಳೂರ್ ಸೇರಿಯ ನಮ್ಮ ಮುಲ್ಪ ಕುಡ್ಲಾಡಿ ಆತೀನಿ ಸೊ ಐಕ್ಲ ಮಸ್ತ್ ನಮಕ್ ರೆಡಿ ಮನ್ಪೋಡು ನೆಟ್ ಮಿಸ್ಸಸ್ ಐನೆ ಪಂದು ನಮಕ್ ವೇಟ್ ಪೂರ ತೂಪುಜಿರು ನಮಕ್ ಐಟ್ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಇಜ್ಜಿರೆ ಕಿ ಈತೆ ವೇಟ್ ಬೋಡು ಈತೆ ಅಂಚ ದಾಲೇಜಿ ಬಣ್ಣ ಮಿಸ್ಸಸ್ ಆತೆ ನಮಕ್ ಸೊ ಆತಕಲ ಅವು ರೂಲ್ಸ್ ದೀಪುಜೆ ಮಿಸ್ ಆಂಡ ಇರೇ ಮಿಸ್ಸಸ್ ಉಂಡು ಕಿ ಈತ ವೇಟ್ ಒಪ್ಪೋಡು ಈತ ಇಂಚನ್ ಪೂರ ಒಪ್ಪೋಡು ಪಂದು ನಮ್ಮ ಫಿಗರ್ ಪೂರ ನೆಟ್ ಆಬುಜಿ ಲೈಕ್ ಏನಿರ್ ನಿಂತ ಇನ್ಸ್ಟಾಗ್ರಾಮ್ ತೋನಗೆ ಇರ್ ಜಿಮ್ಗೆ ಬರಬಹುದು ಮಸ್ತ್ ಟ್ರೈನ್ ಅವು ಇದು ಇಂಟರ್ನ್ಯಾಷನಲ್ ಪೂರ ಮಲ್ತೊಂದುಲ್ಲ ಈ ಮುಟ್ಟ ಪೂರ ಬಣ್ಣಾಗ ಪೂರ ಏನೋ ರೆಡಿ ಆವೊಂದುಳ್ಳೆ ನಮಗೆ ಅವು ತನ್ನಷ್ಟಿಗೆ ಇಂಟ್ರೆಸ್ಟ್ ಬಂದು ಉಪ್ಪುಂಡು ಯಾಕಂದ್ರೆ ದಾದಾನ ಅಚೀವ್ ಮಲ್ಪೋಡು ಬಂದಾಣ ನಮ್ಮ ತಿಕ್ಕೊಂದು ಪಂಡಾಣ ಅಪರ್ಚುನಿಟಿ ತಿಕ್ಕನ ನಮಗೆ ಅವು ಐಕೋಸ್ಕರ ನಮ್ಮ ಮೇಂಟೈನ್ ದೀವಡಾಪು ಬಣ್ಣಾಗಿತ್ತೆ ಅವ್ಳು ಬತ್ತಿನಕ್ಲೆ ಉಪ್ಪು ಇರುತ್ತೆ ವೇಟ್ ಗೇನ್ ದಕ್ಲುಳ್ಳೆ ವೇಟ್ ಮಸ್ತ್ ಸಪುರ ದಕ್ಲುಳ್ಳೆ ಪೂರ ಬರ್ಪೇರು ಸೊ ಇದು ನಮ್ಮ ನಾರ್ಮಲ್ ಪೇಜೆಂಟ್ ಇತ್ತಿಲ್ಲಕ ಸ್ಲಿಮ್ ಉಪ್ಪೋಡು ಈಜಿ ಅಂಚದಾಲೆ ಮಿಸ್ಸಸ್ ಅಂಚದಾಲೆ ಜೀರೆ ಕಮ್ಮಿ ಐ ಕಕ್ಲೊನ್ ಬಿ ಅಣ್ಣ ಈ ರೇತ್ ಆತ್ ಮೇಂಟೈನ್ ಮಂತ್ ನಾನು ಇರೇಗೆ ಆತ ಎಡ್ಡೆ ಈ ರಾತ್ ಆಕ್ಟಿವ್ ಉಪ್ಪರ್
ನಮ್ಮ ಏತ್ ಗೇನ್ ಮಲ್ಪ ಅದು ನಮಗೆ ಅವು ಲೇಸಿನೆಸ್ ಹೆಂಗೆ ಅಂಚೆ ಫೀಲ್ ಆತನು ನಮ್ಮ ಏತ್ ವೇಟ್ ಗೇನ್ ಮಂತೇಡ ಹೆಂಗೆ ಮಸ್ತ್ ಲೇಸಿ ಫೀಲ್ ಆಪು. ಸೊ ಮಿಸ್ಸಸ್ ಮ್ಯಾಂಗ್ಳೂರ್ದಾಗಿ ಪೋಯಿನೇಕ್ ಐಟ್ ಆ್ಯಂಡ್ ರನ್ನರ್ ಅಪ್ ಅದು ಬತ್ತೆ, ಥರ್ಡ್ ರನ್ನರ್ ಅಪ್ ಇತ್ತು. ಸೊ ಐಟ್ ಬಕ್ಕ ಅದು ನೆಕ್ಸ್ಟ್ ಸ್ಟೆಪ್ ಉಂಡು ಮಿಸ್ಸಸ್ ಕರ್ನಾಟಕ ಬಂಡೆ ಐಕ್ ಓಕೆ ಬಂಡ ಅವು ನಮ್ಮ ಬ್ಯಾಂಗ್ಳೂರ್ ಇತ್ತನು. ಸೊ ಐಟ್ಲ ಸೆಕೆಂಡ್ ರನ್ನರ್ ಅಪ್ ಅದು ಬತ್ತೆ. ಸೊ ಐಟ್ ಬಕ್ಕ ಮಿಸ್ಸಸ್ ಇಂಡಿಯಾ ಬತ್ತನು ಓಕೆ ಬಂಡೆ ಐಟ್ ಬಕ್ಕ ಅಡೆಗೆ ಉಂತಾಯ ಬೊಡ್ಚಿ ನನ್ನ ಬೊಡ್ಚಿಂದ ಅಲ್ಲ ಆಪುಜಿ ಬಂದು ಐಟ್ ರನ್ನರ್ ಆದಿತ್ತೇನೆ. ಸೊ ನನ್ನ ಅಚಾನಕ್ ಒಂಜಿ ಕಾಲ್ ಬರ್ತನು ಸರ್ ಪಂಡೇರು ಇಂಚೆ ಇಂಟರ್ನ್ಯಾಷನಲ್ ಉಂಡು ಮಿಸ್ಸಸ್ ಇಂಟರ್ನ್ಯಾಷನಲ್ ಅರ್ತ್ ಇಂಟರ್ನ್ಯಾಷನಲ್ ಫಿಲಿಪೀನ್ಸ್ ಮನಿಲಾಡ್ ಪೋಪಣವನ್ ಪೊಕ್ಕಡೆ ಕುಸಲ್ ಮನ್ಪುಣೆ ಎಣ್ಣೆ ಅವಳ ದಸರಾ ಟೈಮಲ್ಲಿ ಬರ್ತೀನಿ ನಮ್ಮ ನವರಾತ್ರಿ ಟೈಮ್ 2025 ನವರಾತ್ರಿದ ಒಂಜಿ 15 days ಹೆಂಗೆ ಕಾಲ್ ಬರ್ತೀನಿ ಇಂಚೆಂಚೋಣ್ ಯಾನ್ ಬಂಡೆ ಸರ್ ಕುಸಲ್ ಮಂತೊಂದುಲ್ಲಾರ ಪಂದೀರ್ ಪಕ್ಕಡೆ ಸತ್ಯ ಬನೊಂದುಲ್ಲ ಇಂಚಿಂಚೆ ಇಜ್ಜೆನಡ ಆಪುಜಿ ಬಂಡೆ ಪಂಡ ಇಂಟರ್ನ್ಯಾಷನಲ್ ಪೋಪಿನೋಟ ಎನ್ನ ತಿನಿಜ್ಜಿ ಐಟು ದೊಂಬು 2 ಜನ ಪೋದ್ ಬೈದೇರು 2024 ನಮ್ಮ ಡಾಕ್ಟರ್ ನಕ್ಲೆ. ಸೊ ಅಕ್ಲೆ ತೂತ್ ಖುಷಿ ಅಂತು ಅಕ್ಲೆ ಒಡ್ತಿಗೆ ಸಪೋರ್ಟ್ ಮಲ್ಪರೋಸ್ಕರ ಏನು ಪೋಪೆ ಒಂದಿತ್ತೆ ಟ್ರೈ ಮಲ್ತೆ ಮಸ್ತ್ 2024 ಅಲ್ಲ ಫ್ರೆಂಡ್ ಎನ್ನ ಒಟ್ಟಿಗೆ ಹೆಂಗೆ ಮಿಸ್ಸಸ್ ಕರ್ನಾಟಕ ಪುರ ಮಲ್ದಿತ್ತ ಅಕ್ಲೆ ಡೈರೆಕ್ಟ್ ಅಕ್ಲೆ ಇಂಟರ್ನ್ಯಾಷನಲ್ ಆದಿತ್ತೆ. ಸೊ ಅಕ್ಲೆ ಸಪೋರ್ಟ್ ಮಲ್ಪರ ಸರ್ ಬಂದಿತ್ತೆ ನಾನು ಪೋಪೆ ಅಕ್ಲೆ ಸಪೋರ್ಟ್ಗೋಸ್ಕರ ಅಟ್ಲೀಸ್ಟ್ ತೂದ್ ಬರ್ಪೆ ಅವು ಪೇಜೆಂಟ್ ಪೂರ ಎಂಚೊಪ್ಪುಂಡು ಬಂದು ತೂದ್ ಬರ್ಕ ಒಂದು ಹೆಂಗೆ ಕೊಂಚ ಆಸೆ ಉಂಡು ಕಿ ಇಂಟರ್ನ್ಯಾಷನಲ್ ಪೂರ ಎಂಚೊಪ್ಪು ಎಂಚ ಪೋಪೇರು ಎಂಚಕ್ಲು ಉಪ್ಪೇರು ಫಾರಿನರ್ಸ್ ಪೂರ ತೂದ್ ಬರ್ಕ ಅನ್ನೆಲ್ಲ ಪೋದ್ ಫ್ರೆಂಡ್ಸ್ ಬಗ್ಗೆ ಏನಿತ್ತೆ ಐಡ್ ಬಕ್ಕ ಟಿಕೆಟ್ದ ಪ್ರಾಬ್ಲಮ್ ಪೂರ ಅಂಡ ಅಂಚೆ ಪೂರ ಆಯ್ಜೆಂಕ್. ಸೊ ಒಂದು ವಾರ ಪಂಡಿ ಬಕ್ಕ ಏನು ಇಜ್ಜಿ ಸರ್ ಆಪುಜ ಪೂರ ಪೊಕ್ಕಡೆ ಪನೋಚಿ ದಿಯೆ ಕಟ್ ಮಲ್ತೆ ಕೂಡ ಕಾಲ್ ಮಲ್ತೆ ಸರ್ ಪಂಡೇರು ಸತ್ಯ ಬನೊಂದುಲ್ಲೆ ಇಂಚೆಂಚೊಂಡು ಟ್ರೈ ಮಲ್ಪ್ಲ ಬಕ್ಕ ನಾನು ಜೋಡ್ತಿ ಆ್ಯಕ್ಚುಲಿ ಬ್ಯಾತೆಯರ ಪೋಪಿನ ಎತ್ತೀನಿ ಓಕೆ ಐ ಕಾಲ್ ಇಂಚೆಂಚ ಆಪುಜಲೆ ಪೋರೆ ನೆಕ್ಸ್ಟ್ ಅಕ್ಲೆ ಆಪ್ಷನ್ ದಿಪ್ಪೇರು ಏರ್ ವಿನ್ ರನ್ನರ್ ಅಪ್ ಇರುತ್ತೆ ದೇಪಣಗೆ ಇಂಡಿಯಾಡ ಮಿಸ್ಸಸ್ ಇಂಡಿಯಾ ರನ್ನರ್ ಅಪ್ ಆತಿಂದ ತೊಕ್ಕ ವಿನ್ನರ್ ನಕ್ಲಿಗೆ ಫಸ್ಟ್ ಕೇನು ವೇರು ಬಕ್ಕ ನೆಕ್ಸ್ಟ್ ರನ್ನರ್ ಅಪ್ ಕೇನು ಬರ್ಪೇರು ಎರೆ ಪೋರ ಬಕ್ಕ ಎರೆ ಎಫರ್ಟ್ ಮಲ್ ಪೋಲಿ ಪಾನ್. ಸೊ ಬಕ್ಕ ಲಕ್ಲಿ ಎಲ್ಲ ಪೋತಿಜೆದ ಅಲ್ಲಿ ಬೊಡ್ಚಿ ಬಂಡೋಲ್ಲ ಅಲ್ಲಿಗೆ ಪ್ರಾಬ್ಲಮ್ ಬರ್ತಂಗೆ ಗೊತ್ತಿದೆ ಮಿಸ್ಸಸ್ ನಕ್ಲಿಗೆ ಪೂರ ಇಲ್ಲದ ಇಶ್ಯೂ ಲೋಪನತೆ ಇದು ನಮ್ಮ ಅಂಚಿನಕ್ಲು ಜೋ ಮಿಸ್ಸಸ್ ಮ್ಯಾಂಗ್ಳೂರ್ ಬೈದೇರು ಮಿಸ್ಸಸ್ ಕರ್ನಾಟಕ ಬೈಜೇರು ಹಾಂ ಕೆಲವು ಕಾಸು ಕಟ್ಟೋದು ನಮ್ಮ ರಿಜಿಸ್ಟ್ರೇಷನ್ ಫೀಸ್ ಉಪ್ಪು ನಮಕ್ ಕಟ್ಟೋದ್ಲ ಬರ್ಪುಜೇರು ದೇಪಣ್ಣ ಪ್ರಾಬ್ಲಮ್ಸ್ ಬರ್ಪುಣದು ಗೊತ್ತಿದೆ ದಾದ ಪ್ರಾಬ್ಲಮ್ಸ್ ಬರ್ಪುಣು ಅವು ಸ್ಪಾಟೆಡ್ ದಾದ ಪ್ರಾಬ್ಲಮ್ಸ್ ಉಂಡು ಅಂಚಿನ ಜನಕ್ಲೆ ಕ್ವಿಟ್ ಮಂದಿನಕ್ಲೆ ಒಳ್ಳೇರು ತೋ ಒಂದುಲ ಓಕೆ ಬಂದು ಲಾಸ್ಟ್ ಹಸ್ಬೆಂಡಕ್ಕೆ ಏನೇ ಇಂಚೆಂಚುಂಡು ಪೋಡೆ ಬಂದು ನೀ ಕಾಪುಂಡ ಆತಿಗೇನು ನೀ ಕಾಪುಂಡ ಪೋಲ್ಯ ಇಜ್ಜಿ ಪೋರಿಜ್ಜಿ ಅಂದ್ರೆ ತೂಕ ಟ್ರೈ ಮಲ್ಪುಗ ಅವಳ ಎರೆ ಗೊತ್ತು ಕಿ ಈ ನವರಾತ್ರಿ ಟೈಮ್ ಯಾವುದು ಈ ಅಮ್ಮನ ಆಶೀರ್ವಾದ ಉಪ್ಪು ದೇವಿನ ಟೈಮುಡು ಹೆಂಗೊಂಜಿ ಆಸೆ ಇತ್ತನ್ಕಿ ಪೋ ತೂದ್ ಬರ್ರೆ ಅವೇ ಕಂಟ್ರಿ ಸೇಮ್ ಪೋ ತೂದ್ ಬರ್ರೆ ಹೆಂಗೆ ಆಸೆ ಇತ್ತು ಫಿಲಿಪೀನ್ಸ್ ಡೇ ಅವು 2024 ಎನ್ನ ಫ್ರೆಂಡಿಗೆ ಸಪೋರ್ಟ್ ಮಾಡ್ತಾರೆ ಬಂದು ಎನ್ನಿದ್ದೀನಿ ನಾನು ಹೆಂಗೆ ಅಡ್ಮುಜಿ ಫ್ರೆಂಡ್ಸ್ ಎನ್ನಿದೆ ಪೋಕ ಬಂದು ನಾನು ಒಂದು ಖುದ್ ಎಂಕೆ ಪೋರೆ ಎಂಕೆ ಪಾರ್ಟಿಸಿಪೇಟ್ ಮಲ್ತೊಂದು ಬರೋದು ಪಣ್ಲಕ ಕುಚ್ ದಾದನ ಒಂಜಿ ಹಿಂಟು ಕೊರೊಂದುಲ್ಲೇರ ಪಂದ್ಯಾನೆನ್ನಿ ಪಾಸಿಟಿವ್ ಎನರ್ಜಿ ಬರ್ತನು ಟ್ರೈ ಮಾಡ್ಬುಗ ಓಕೆ ವಿನ್ ಆಯ್ತಿದ್ದಾನೆ ಪೋಪಿನೇನು ಪೋದ್ ಬರ್ಬಿನೇನು ಮಾತ ಕಾಂಪಿಟೇಷನ್ ನಮ್ಮ ವಿನ್ ಆವಡೆ ಬಂದಲ್ಲಿದ್ದೆ ಅಪ್ಪ ಎನ್ನಲ್ಲ ಕಣಿ ಮಸ್ತ್ ಜನ ವಿನ್ ಆವಡೆ ಬಂದು ಬರ್ಪೇರು ಪೂರ. ಸೊ ಯಾನ್ಲ ಒಂಜಿ ಎನ್ನದ್ ಪೋಂಡಲ್ಲ ಮಲ್ಲೇಜಿ ದಾಲೇಜಿನ ಓ ತಿಕ್ಕುನದೆ ಪೋದ್ ಬರ್ಕ ಬಂದು ಒಂಜಿ ಅವು ಎಕ್ಸ್ಪೀರಿಯನ್ಸ್ ಇದೆ ತಂದು ಬರ್ಕ ಒಂದೇ ಮೀನು ಲಾಸ್ಟ್ ಒಪ್ಪು ನನಗೆ ಕೂಡ ಪೋಯ್ ಬಂದು ಓಕೆ ಸರ್ ಏನು ಬರ್ಪೆ ಬಂದು ಪಂಡೆ ಆರೆಕ್ಲ ಖುಷಿ ಎಂಕ್ಲ ಖುಷಿ ಹಂಡಲ ಬಕ್ಕ ಒಂಜಿ ಮೇಡಮ್ ಸಪೋರ್ಟ್ ಇತ್ತೇರಿ ಇಂಕನ ಪ್ರತಿಭಾ ಮ್ಯಾಮ್. ಸೊ ಆರು ಆ್ಯಪಲ್ಲ ಪೋಪೇರು ಎರನೊಟ್ಟಿಗೆ ಕಂಟೆಸ್ಟೆಂಟ್ ಉಪ್ಪೇರು ಅರ್ನೊಟ್ಟಿಗೆ ಪೋಪೇರು. ಸೊ ಆರು ಓಕೆ ಆರು ಲೇದ ಧೈರ್ಯಡ್ ಸೊ ಆರ್ಲೊಂಜಿ ಉಪ್ಪೇರು ಪಣ ಆರೆಗೆ ಗೊತ್ತುಪ್ಪು ನಮ್ಮ ಹೊಸ ಊರು ಪೋತೀನಿ ಹೊಸ ಊರು ಪೋದು ಅವು ದಾದ ಆಪಿನಿ ಅಲ್ಪ ಗೊತ್ತುಜ್ಜಿ ಸರ್ ಹೆಂಗೆ ಪೂರ ಅವು ಬಂಗ ಹಾಪುಂಡು ಓಕೆ ಬಕ್ಕ ನೀನು ಹಸ್ಬೆಂಡ್ಗೆ ಹೆಂಗ ಹಸ್ಬೆಂಡ್ಲ ಆರು ಶಿಪ್ಪಿ ಮರ್ಚೆಂಟ್ ನೇವಿ ಯಾರು ಓಕೆ. ಸೊ 5 month ವರ ಬರ್ತೀನಿ ಸೊ ಟೈಮ್ ಆರು ಇತ್ತೇರು ಎನಿ ಅವು ಪೋಯ್ ನಮ್ಮ ಪೋದ್ ಬರ್ಕ ಎಂತೋ ವೆಕೇಶನ್ ಹಾಪುಂಡು ಈರೆಂತೋ ಉಳ್ಳಾಡ್ದೆ ಈರ್ಲ ಬಲ್ಲೆ ಬಂದು ಫಸ್ಟ್ ಇಜ್ಜಿ ಬಂಡೆ ಬರ್ಪುಜಿ ಬಂದು ಬಕ್ಕ ಓಕೆ ಬಂದು ಬಲ್ಲೆ ಬಂದು. ಸೊ ಆರ್ಲ ಪಿದಾಡಿಯರು ಮೇಡಮ್ನ ಓಕೆ ಬಂದೆ ಆರು ಲಾಸ್ಟ್ ಮೂಮೆಂಟ್ ಮೇಡಮ್ ಬಂಡೇರು ಏನ ಕಿ ಹೆಂಗೆ ಆಪುಜಿ ಬರ್ರೆ ಪರ್ಸ್ನಲ್ ಇಶ್ಯೂಡು ಹೆಂಗೆ ನನ್ನ ಟೆನ್ಷನ್ ಆಂಡು ದಾದ ಒಂದು ದಾದ ಅಡ್ಚನ್ ಬರೋಂದುಂಡು ಎಂಚ ಓಪಿನಿ ನಮಗೆ ಗೊತ್ತಿಜ್ಜಿರ ಊರು ಬಂದು ಜೈಸೆ ನಾನು ಫಸ್ಟ್ ಟೈಮ್ ಬತ್ತೆ ಚೂರು ಕೋಡಿಗೆ ಒಪ್ಪು ನಮ್ಮ ಪಾತಾರೆ ಆನೆ ಇತ್ತದ ಇರೋನ್ಕಿ ನೆಕ್ಸ್ಟ್ ಟೈಮ್ ಇರಡೆ ನಾನು ಎಡ್ಡೆ ಬಿಂದಸ್ ಪಾದೋರು ಇಲ್ಲ ನನಗೆ ನಂಚ ಜಾಲಿ ಪಾದೋರು. ಸೊ ಕೂಡ ನಾನೇನ ಸರ್ ಕಾಲ್ ಮಂತ್ ಪಂಡೆ ದೀಪಕ್ ಸರ್ ಮೇಡಮ್ ಬರೋಂದಿಜ್ಜೇರಿ ನಾನು ಎಂಚ ಬೋಪಿನಿ ಹೆಂಗೆ ಕಾಪುಜಿ ಪೋರೆ ಪಂಡೆ ಅಲ್ಪ ದಾಲ ಗೊತ್ತುಜಿ ಸಪೋರ್ಟ್ ಏರ್ ಮಲ್ಪೇರು ನಮಕ್ ದಾಲ ಬೋರ್ಡ್ ಇತ್ತು ನಾವು ಒಂದು ಈ ಕಾರ ಆತೆ ಪಣ್ಣಿ ಈ ದಾಲ ಟೆನ್ಷನ್ ದೆತ್ತುನುಚಿ ಈ ಎನ್ನುದಾತ ನಿನ್ನ ಗೋಲ್ ಅಚೀವ್ ಮಂತು ಬಾಲ ದಾಲಿಜಿ ನಿನ್ನ ಹಸ್ಬೆಂಡ್ ನಿನ್ನ ಸಪೋರ್ಟ್ ಇಲ್ಲೇರು ಅವು ಮೇನ್ ಅವು ಸತ್ಯ ಮೇನ್ ಪಿಲ್ಲರ್ ಆರು ಇಲ್ಲೇರು ಈತ ನಿಕ್ಲು ಎಂತ ಎನಿಯವ್ ನಿಕ್ಲು ಅಂಚಿಂಚಿ ತಿರ್ಗೊಂಡು ಒಪ್ಪರ ಅಬ್ರಾಡ್ ಪುರ ಅವೇ ಎನ್ನುದು ಪೋ ಇಮೇಟ್ ಒಂಜಿ ನಿನ್ನ ಒಂಜಿ ಕಾಂಪಿಟೇಷನ್ ಉಂಡು ಬಂದ ಎನ್ನಲ್ಲ ದಾಲ್ ಎತ್ತನ ಓಲ್ ಎತ್ತನ ಓಪನ್ ಆದು ನಿನ್ನ ಓ ಟ್ಯಾಲೆಂಟ್ ಉಂಟು ತೋಚ್ಪದ್ದು ಬಲ್ಲ ಪನ್ ಆತೆ.
ಸೊ ಓಕೆ ಒಂದು ಧೈರ್ಯ ಬರ್ತಂದು ಓಕೆ ಮಲ್ಲೇಜಿ ಓಕೆ ನಮ್ಮ ಎರಡ మీద ಡಿಪೆಂಡ್ ಉಪ್ಪರೆ ಬಲ್ಲಿ ಬಂದು ಅಪ್ಪ ಗೊತ್ತಾಯಿ ಅವು ಮೂಮೆಂಟ್ ಇಡುತ್ತೆ ಈ ನಮ್ಮ ಫೋಕಸ್ ಇದೆ ವ್ಯಾಪಾರ ಆಪುಜಿ ಲಾಸ್ಟ್ ಮೂಮೆಂಟ್ ಒಂಜಿ 4-5 ಡೇಸ್ ಗುಂಪು ಅಂತೀನಿ ನಾಲನ್ ಪ್ರಾಪುಜಿ ಆಲ್ಮೋಸ್ಟ್ ಪೂರ ಟಿಕೆಟ್ ಅವು ಪೂರ ಆತನು ಕ್ಯಾನ್ಸಲ್ ಮಂತೇಡ ಪೂರ ಕ್ಯಾನ್ಸಲ್ ಮಾಡ್ಕೊಡು ಆಪು ಸೊ ಓಕೆ ನಮ್ಮ ಡಿಪೆಂಡ್ ಇತ್ತನ್ನ ನಮಗೆ ಆಪುಜಿ ದಪ್ಪನ ಎಲ್ಲ ವಿನ್ನೌಡ್ ಹೆಂಗೆ ಸ್ಟೇಜ್ ಬೋರ್ಡ್ ಹೆಂಗೆ ಕೊಡ್ತೆ ಸಪೋರ್ಟು ಪೂಜೆ ರೇರ್ಲೋ ಪೂಜೆ ಓಪನ್ ಪುಷ್ ಮಾಡ್ಕೊಂಡು ಮಟ್ಟ ಹೋಗ್ನದ ಮನ್ಪಿನದೆ ನಾವು ಒಂಜಿ ಪನ್ಪಿರತೆ ಇದನ್ನು ಒಂದು ಸ್ವಿಮ್ಮಿಂಗ್ ಪೂಲ್ ಇಡಲ್ಲ ಸ್ವಿಮ್ಮರ್ ನಮ್ಮ ಆ ಸರ್ ಕಲ್ಪವೇ ವರ ನೂಕಿ ಬಕ್ಕ ನಮಗೆ ಸ್ವಿಮ್ ಅಂತ ಇದು ಬರೋಡಿ ನೂಕನ ಊಟ ನಮ್ಮ ಮಕ್ಕಳು ಉಳ್ದೆ ಪುಷ್ ಮನ್ಪೇರು ನಮಗೆ ಅಕ್ಕಳು ಸ್ವಿಮ್ ಮನ್ಪರ್ ನಮ್ಮನೆ ಮನ್ಪೊಡದೆ ಸೊ ಒಂಜಿ ಎನ್ನದು ಪೋಯೆ ದಾಲೇತನ ಯಾನೇ ವಿನ್ನೌಡ್ ಈ ಸ್ವಿಮ್ ಮಲ್ತಿಜಡ ಈ ಮುರುಕುವ ನೀ ಕಡಿಮುಟ ಮುಟ್ಟೋಡಾನ ಈ ಬಲ ಸೊ ಓಕೆ ಧೈರ್ಯ ಪೋದ್ ಬತ್ತಿ ಬಕ್ಕ ಚೂರು ಆಯ್ತು ನಡುಟ ಚೂರು ಪ್ರಾಬ್ಲಮ್ಸ್ ಬತ್ತಂಡು ಎಂಕ್ಲ ಇಂಡಿಯನ್ ನಮ್ಮ ಕಾಸ್ಟ್ಯೂಮ್ ಕೊಂದಿತ್ತ ನ್ಯಾಷನಲ್ ಕಾಸ್ಟ್ಯೂಮ್ ಪೂರ ತೂದು ಪೋರೆ ಐಟ್ ಕೆಲವು ರೌಂಡ್ಸ್ ಇರುತ್ತೆ ನಮಗೆ ಓಕೆ ಈಗ 9 ಡೇಸ್ಗೆ ಇದಾಗ ಕೆಲವು ರೌಂಡ್ಸ್ ಇತ್ತು ನೈಟ್ ಈ ನ್ಯಾಷನಲ್ ಕಾಸ್ಟ್ಯೂಮ್ ರೌಂಡ್ ಇತ್ತು ಟ್ಯಾಲೆಂಟ್ ರೌಂಡ್ ಇತ್ತು ನಾವು ಒಂದು ನ್ಯಾಷನಲ್ ಕಾಸ್ಟ್ಯೂಮ್ ನಾವು 9 ಡೇಸ್ 10 ಡೇಸ್ಗೆ ರಿಟರ್ನ್ ಇತ್ತು ನಾವು ಸೊ 9 ಡೇಸ್ಲ ಫುಲ್ ನಮ್ಮ ಬಿಸಿ ಇತ್ತ ಸೌಲ ಎಣ್ಣೆ ಅವು ನಮಗೆ ಆಲ್ರೆಡಿ ಫಸ್ಟ್ ಒಂಜಿ ಐಟಿನರಿ ಕೊರ್ಪೇರು ನಮಗೆ ದಾದಾ ಪೂರ ಬಂದು ಡ್ರೆಸ್ ರೆಡಿ ಮಾಡಿ ಪ್ರಿಪೇರ್ ಆಡ್ ಈ ವಿಷಯ ಈ ಫುಲ್ ಪ್ರಿಪೇರ್ ರೆಡಿ ಇತ್ತನ ಮಾತ್ರ ಇದೆ ಪೋಡಪ್ಪ ಇರೆಗ್ ಫಸ್ಟ್ ರೆಡಿ ಮಾಡ್ಪೋಡು ಅವಳು ಪೋದಿರೆ ದಾಲ ಪ್ರಾಬುಜಿ ತಪನಾಗ ಬೆತೆಕ್ಲ ಬತ್ತಿತ್ತೇರು 22 ಕಂಟ್ರೀಸ್ ಬತ್ತಿತ್ತೇರು ಕೆಲವೇರು ನನ್ನ ಹಸ್ಬೆಂಡ್ ಬತ್ತಿತ್ತೇರು ಕೆಲವು ಫ್ಯಾಮಿಲಿ ಬತ್ತಿತ್ತು ಕೆಲವೇರು ಕೆಲವು ಒಡ್ತೇ ಬೈದಿತ್ತೀನಿ ಸೊ ಇರ್ ಮುಲ್ತ್ರಿ ಪತಂಪೋಡು ಇದು ಅಲ್ಪ ತಿಕ್ಕೊಂಡು ಬಂದು ದಾಲ ಧೈರ್ಯ ಮನ್ಪರಬಲ್ಲಿ ಓಕೆ ಸೊ ನ್ಯಾಷನಲ್ ಕಾಸ್ಟ್ಯೂಮ್ ಏನು ಕೊಂದು ಪಾಪ ಐಟ್ ನಮಗೆ ಏನಿದೆ 2 ಇಯರ್ ಐಟು ನಮಗೆ ನ್ಯಾಷನಲ್ ಫ್ಲವರ್ ನ್ಯಾಷನಲ್ ಆ್ಯನಿಮಲ್ ನ್ಯಾಷನಲ್ ಬರ್ಡ್ ಇತ್ತು ಸೊ ಪಾಟ್ ದ ಪಿಕಾಕ್ ಕೊಂದಿತ್ತೆ ಆಯ್ತಾ ಪಿಕಾಕ್ ದ ಫೆದರ್ ಪರ ಒಂಜಿ ಮಲ್ತ ಆತನ ರೆಡಿ ಆಲ್ರೆಡಿ ಎಂಕ್ ದುಮ್ನಾನಿ ಕಾಲ್ ಬತ್ತನು ಏರ್ಪೋರ್ಟ್ ಬಿಡು ಪೂಜೆರ್ ಬಂದು ಎಲ್ಲ ವಿಜ್ಜಿ ಬಂದು ಅಪ್ಪ ಎಂಚಾವು ಫುಲ್ ರೆಡಿ ಆತಂಡು ಲಾಸ್ಟ್ ಮೂಮೆಂಟ್ ಹೆಂಗೆ ಸ್ಪೇರ್ಲದ ಮಲ್ದಿತ್ತಿಜ ಪನ ಒಂಜಿ ಕೆಲವು ಕಂಟ್ರಿ ಇಂಡಿಯನ್ ರೆಪ್ರೆಸೆಂಟ್ ಮನ್ಪುನಾಗ ನಮ್ಮ ಇಂಡಿಯಾದ ಒಂಜಿ ಅವಳೊಂಜಿ ಕಾನ್ಸೆಪ್ಟ್ ಕೊಂದಿತ್ತ ಅವು ಐಕ್ ನಮ್ಮ ಪನ್ಪೇರು ನ್ಯಾಷನಲ್ ಕಾಸ್ಟ್ಯೂಮ್ ಪತ್ತೊಂಬರು ಟ್ಯಾಲೆಂಟ್ ರೌಂಡ್ ಇದಕ್ಕೆ ಓಲ ಟ್ಯಾಲೆಂಟ್ ತೋಚ್ಪಾವಳಿ ಇದಕ್ಕೆ ದಾಲ ಮಲ್ಪೋಳಿ ಸೊ ಯಾನ್ ಡ್ಯಾನ್ಸ್ ಮಂದಿತ್ತೆ ಸೊ ನೀ ನ್ಯಾಷನಲ್ ಕಾಸ್ಟ್ಯೂಮ್ ಅದನ್ನ ಗೊತ್ತಿಜಿ ಕುಲ್ದಿನ ಅವಳು ಲಾಸ್ಟ್ ಇಯರ್ ಕೊಂತಿನ ಅಲ್ಲ ಸಮಥಿಂಗ್ ದೇವಿನ ರೂಪ ಅಂತ ಕೊಂದಿತ್ತು ಎನ್ನ ಜೋ ಡಿಸೈನರ್ ಲಾರ್ಲ ಪಂಡೇರು ಒಂಜಿ ಡಿಸೈನ್ ಮಂತ್ ಕೊರಿಯರ್ ದೇವಿನ ಅನೇಕ ನಮಗೆ ಲೋಟಸ್ ಪುರ ಪಾಡ್ದು ಇಂಚ ಕೈ ಪುರ ದೀಕ ವರ್ಕ ಏನು ಬಂಡೆ ಅವು ಕಾಮನ್ ಆಪುಂಡು ನಮಗೆ ಸಮಥಿಂಗ್ ರಿಪೀಟ್ ದೇವಿ ಇರೆಗ್ ನಮಗೆ ಇಂಡಿಯನ್ ಮಾತ್ರ ಗೊತ್ತು ಅಕ್ಲೆಗೆ ಗೊತ್ತು ಜೊತೆ ಅಕ್ಲೆಗೆ ಓ ದೇವಿಯರ ಗೊತ್ತು ಪೂಜಿ ನಮ್ಮ ದಾದ ಬಂದು ಅವು ನಮಗೆ ಕಾಮನ್ ಆಪುಂಡು ದಾದಮ್ಮ ಸಮಥಿಂಗ್ ಡಿಫ್ರೆಂಟ್ ಬೋರ್ಡ್ ಪಂದ್ಯಾನೇನಿ ದೇಗ ನಮಗೆ ನ್ಯಾಷನಲ್ ಕಾಸ್ಟ್ಯೂಮಿಗೆ ನ್ಯಾಷನಲ್ ದನಿ ಪುರಕೊಂಕ ಮುಜ್ಜಿಲ್ ಆಪುಣ ಬಂದು ಅರೆಗೆ ಅವು ಡಿಸೈನ್ ಅವರೆಲ್ಲ ಪಂಡೆ ಸೊ ಡಿಸೈನ್ ಮಲ್ತೀರಿ ಆಪುಂಡು ಬಂಡೆ ಮಾತಾಡ್ಲ ಫೇಸ್ಬುಕ್ ನಾಡ್ದು ಒಂಜಿ ಡ್ರೆಸ್ ರೆಡಿ ಅಂಡವು ಅವು ಡ್ರೆಸ್ ರೆಡಿ ಹೆಂಗೆ ಗೊತ್ತಿತ್ಲಕ್ಕ ಅವು ನಮ್ಮ ತಗೊಂಡು ನಮ್ಮ ಮ್ಯಾಂಗ್ಳೂರೇ ಫಸ್ಟ್ ಅವು ಅಂಚಾತೀನಿ ಅಂಚಿನ ಡ್ರೆಸ್ ಕಾನ್ಸೆಪ್ಟ್ ಮಲ್ದಿಜೆ ದಪ್ಪನ ಹೆಂಗೆ ಕೆಲವು ಬತ್ತನ ಮೆಸೇಜ್ ಪೂರ ಇವನ್ ನನ್ನ ಬರುವಲ್ಲ ಸೇಮ್ ಅಂಚೆನೆ ದಪ್ಪನ ಮೂಜಿಲ ಕೊನತದೆ ಅಂಚ ನಾರ್ಮಲ್ ಲೋಟಸ್ ಉಪ್ಪು ನೀರೆಗ್ ಜನ ಪಿಲಿ ದೀಪೇರು ಜನ ಉಂದ್ಕೊಂಡ್ಪಾರು ಮಂಡ್ಯದ ದೀಪಿನ ಪೂರ ಕೊನಪಿನ ತೂತರ ತೀರ್ ಸೊ ಕಾಲ್ ಬತ್ತನ ಹೆಂಗೆ ಕೀ ಕೊಂಡ್ರೆಜ್ಜಿ ಅದು ಮಲ್ಪುಂಡು ಎಂಚೆಲ್ಲ ಕಾಲ್ ಬೇರೆ ಕಾಲ್ ಮಂದು ಇಜ್ಜಿ ದೇವರಿಗೆ ಎನ್ಯ ಪೂರ ದೇವರಿಗೆ ಎನ್ಯ ಧೈರ್ಯ ಕೊನು ತೂಕ ದಾದ ಪುನಃ ಇಂಚ ಬಕ್ಕ ಏರ್ಪೋರ್ಟ್ ಪೋಯ ಏರ್ಪೋರ್ಟ್ಗೆ ಇಂಚ ರಿಕ್ವೆಸ್ಟ್ ಒಂಜಿ ಪಾಸ್ ಆನ್ ಸೆಕೆಂಡ್ ಪಾಸ್ ಆನ್ ಅವು ಕ್ರಿಶ್ಚಿಯನ್ ಪಾಸ್ ಅಡ್ಡು ಏರ್ಪೋರ್ಟ್ಲ ಪಾಸ್ ಆನ್ ಮುಲ್ತಡು ಮಲೇಷಿಯಾ ಟು ಫಿಲಿಪೀನ್ಸ್ ಅಡೋ ಪೂರ ಗಮ್ಮತ್ತು ಅವು ನಮ್ಮ ಫಿಲಿಪೈನ್ಸ್ ಬರ್ತದೆ ಪೂರ ಆಂಡು ಬಾಕ್ಸ್ ಬರ್ತದೆ ಅವು ಬಾಕ್ಸ್ ಐದಿನ ನ್ಯಾಷನಲ್ ಕಾಸ್ಟ್ಯೂಮ್ ದಾನೆ ನೆಕ್ಸ್ಟ್ ಫ್ಲೈಟ್ ಪಾಡ್ದಿನಕ್ಲಿ ಜನಕ್ಲಿಗೆ ಬಂದ್ಬಿಡ ಜನಕ್ಲಿಗೆ ಗೊತ್ತುಜಿ ಜನಕ್ಲಿಗೆ ಮಾತ್ರ ಗೊತ್ತಿನಕಿ ನಮ್ಮ ಪೋಯ ವಿನ್ನಾದ್ ಬತ್ತ ಆತೆ ಯಾ ಮೊಕ್ಕಳ್ದ ಉಂಡು ಮೊಕ್ಕಳು ಪೋಯೇರು ಪೊಕ್ಕಡ ಎಂಜಾಯ್ಮೆಂಟ್ ಆಯ್ತಾ ಸ್ಟ್ರಗಲ್ ಗೊತ್ತುಜಿ ದಾದಾಪುರ ಈರು ಒಂಜಿ ಓಲೊಂಜಿ ಕಾಂಪಿಟೇಷನ್ ಪೋಂದುಲ್ಲಾರು ಈರ್ನ ಡ್ರೆಸ್ ಕಾಸ್ಟ್ಯೂಮ್ ಮೇನ್ ಕಾಸ್ಟ್ಯೂಮ್ ಇಜ್ಜಿ ಮನೆ ಎಂಚಾವು ಇಪ್ಪತ್ತು ದಾದ ಮಂತ್ಲಕ್ಲಿ ಈತು ಪುರ ಫಸ್ಟ್ ಆಫ್ ಆಲ್ ಪೋನಾಗನೇ ಅವು ಬತ್ತನ್ ಕೀ ಫೆದರ್ ಕೊಂಡ್ರೆ ಅಬುಜಿ ಪಿಕಾಗ್ದು ಅವು ಎಂಚೆಲ್ಲ ಪಾಸ್ ಆನ್ ದೇವರಿಗೆ ಎನ್ನದು ಪೋಯ ಐಟ್ ಬಕ್ಕ ಅವ್ಳು ಪೂರ ಫುಲ್ ಸಾಮಾನು ಬತ್ತಂದು ಲಗೇಜ್ ಬತ್ತುಪ್ಪ ಅವು ಬಾಕ್ಸ್ ಇಜ್ಜಿ ಅವೇ ಬಾಕ್ಸ್ ಇಜ್ಜಿ ಶಾಕ್ ಆಂಡ್ ಓಲ್ ಬಾಕ್ಸ್ ಮಿಸ್ ಆಂಡಪ್ಪ ಅಂತ ಕಾಲ್ ಮಂತ ಅಕ್ಲು ಬಂದಿಜ್ಜಿ ಅವು ಲಗೇಜ್ ಒಂಚೂರು ಜಾಸ್ತಿ ಅನ್ಪಂದು ಅಕ್ಲು ನೆಕ್ಸ್ಟ್ ಫ್ಲೈಟ್ ಕಡಪ್ರಿವೆ ನೆಕ್ಸ್ಟ್ ಫ್ಲೈಟ್ ಬರುವತ್ತೆ ಬಂಡೆ ಈ ಜಂಗ್ಲ್ ಬಕ್ಕ ಪೋತ ಅಕ್ಲ ರೂಮ್ ಪೋತ ಬರು ಬಂದು ಇನಿ ಬಯ್ಯಾಗ ಈ ಜನ ಎಲ್ಲ ಕಾಂಡೆ ಬರ್ಪು ಬಂದು ಇಂಕ ನೆಕ್ಸ್ಟ್ ಡೇ ಬಯ್ಯಾಗ ಹೆಂಗೆ ಅವು ಕಾಸ್ಟ್ಯೂಮ್ದ ಫೋಟೋಶೂಟ್ ಇತ್ತು ಧೈರ್ಯ ಗುಲ್ಯ ಇರ್ತುಲೆ ಪನ್ಪಿನದೆ ಏತ ಜನಕ್ಕಲ್ನ ಎರ್ನ ಗೊತ್ತುಜಿ
ದಾದನ ಅಡ್ಚನ್ ಮಸ್ತ್ ಇತ್ತು ಪೋಪಿನ ಬರೋಡ ಬೊಡ್ಚ ಬೋಡ ಬಡ್ತೆ ಓಕೆ ಅವೇ ಕಾತೆ ದಪ್ಪನ ಏನ ಬೇತ ಹಂಗಿಜ್ಜಿ ದಾದ ಬಂದು ಪಾಡು ನ್ಯಾಷನಲ್ ಕಾಸ್ಟ್ಯೂಮ್ ಕೊಂತಿಲ್ಲೇಜಿ ಸೆಟ್ ಮಂತ್ ಕೊನ್ಪ ದಪ್ಪನ ಲಗೇಜ್ ಆಲ್ರೆಡಿ ಎಕ್ಸೆಸ್ ಉಂಡು ನಮ್ಮ ಎಕ್ಸೆಸ್ ಅಮೌಂಟ್ ಕಟ್ಟದ್ ಪೋಪ ಬಕ್ಕ ನಮಗೆ ಪಿದೆ ಗೊತ್ತು ಜಿ ಫಸ್ಟ್ ಡೇ ಪೂರ ಬಕ್ಕ ತುಣ ಬಕ್ಕ ರೆಡಿ ಪೂರ ಆಯ ಒಂಚು ಖುಷಿ ಆಣ್ ಸೊ ಬಕ್ಕ ಟ್ಯಾಲೆಂಟ್ ರೌಂಡ್ ಉಡ್ಲೆ ನಾನು ಕಾಲಿನ ರೂಪ ಮಲ್ದಿತ್ತೆ ಅವು ಒಂಜಿ 4th ಡೇ ಎತ್ತಿ ನಂಗೆ ಟ್ಯಾಲೆಂಟ್ ರೌಂಡ್ ಬಂದೊಂಜು 9 ಡೇಸ್ ಇತ್ತರತೆ 9 ಡೇಸ್ 9 ಡಿಫರೆಂಟ್ ಕಾಸ್ಟ್ಯೂಮ್ ಡಿಫರೆಂಟ್ ಇತ್ತು ಕಾಸ್ಟ್ಯೂಮ್ ಬಂದಾಗ ಒಂಜಿ ಪುದರ್ ಬನ್ವಲ್ಲ ಇರೆಗ ಒಂಜಿ ಫಸ್ಟ್ ಡೇ ನಮಕ್ ನ್ಯಾಷನಲ್ ಕಾಸ್ಟ್ಯೂಮ್ ಪಾರ್ದು ಫೋಟೋ ಶೂಟ್ ಇತ್ತು ಖಾಲಿ ಓಕೆ ಅವು ಆಯ್ ಬಕ್ಕ ನೆಕ್ಸ್ಟ್ ಡೇ ಇರೆಗ ಸೈಟ್ ಸೀನಿಂಗ್ ಒಪ್ಪುಂಡು ಐಟ್ ಇರೆಗ ಅಕನ ಒಂಜೊಂಜಿ ಪ್ಲೇಸ್ ಕೊನಪೇರು ನಮ್ಮ ಜನಕಲ್ಡ ಎಂಚ ಪಾತರುವ ಎಂಚ ಅಕಲ್ಡ ಕಮ್ಯುನಿಕೇಷನ್ ಮಲ್ಪುವ ಬಕ್ಕ ಇರೆಗ ಒಂಜಿ ಕೊಡಿಟ್ಕೊಂಡು ಹೆಲ್ಪ್ ಮಲ್ಪೋಡು ಇರೆಗ ಒಂದು ಅಡ್ಪರೆ ಪೂರ ಎತ್ತಂಡು ಅವು ಪೂರ ಎತ್ತಂಡು ಒಂಜಿ ದಿನ ಬುಡ್ತೇರು ಇರು ಎಂಚ ಅಡ್ಪುವಾರ ಎಂಚ ಕ್ಲೀನ್ ದೀಪ ಅವು ಪೂರ ಜಡ್ಜ್ ಮಲ್ಪೇರು ಎನ್ನ ಒಟ್ಟಿಗೆ ಎತ್ತಿನಕ್ಕಲ ವಿಡಿಯೋಸ್ ಎಂಕ್ಲೆಗೆ ತೂಲೆ ಫ್ಯಾಷನ್ ಒಂದು ಪೂರ ಉಂಡತೆ ಪೇಜೆಂಟ್ ಎಂಕನ ಥಾಟ್ ಪ್ರೊಸೆಸ್ ದಾದ ಪನ್ನ ಸ್ಟೇಜ್ ಇಟ್ಟು ರ್ಯಾಂಪ್ ವಾಕ್ ಮನ್ಪನ ಮಾತೆಲ್ಲವೇನು ಈ ಜರ್ನಿ ಇಜ್ಜಿ ಎರೆಗ್ಲ ಗೊತ್ತುಜಿ ಜರ್ನಿ ಇರೆಗ 9 ಡೇಸ್ ಪೋಪೇರು ಮಕ್ಳಿಗೆ ಗಮ್ಮತ್ ಉಪ್ಪು ಆರಾಮ್ಸೆ ಒಂಜಿ ರೂಮ್ ಪೋದು ಒಣಸ್ ಮಂತ್ ಪೂರ ಜೊಪ್ಪೇರು ಚೂರು ಪುನ ಇಜ್ಜಿ ಎಂಕ್ಲಿ 7:30 ಪಿದ ಪೋತಿನಕ್ಕಲು ರೂಮ್ ಬನ್ನ 10 ಗಂಟೆ ಆಪುನ ಎಂಕ್ಲಿ ಟಯರ್ಡ್ ಒಂಜಿ ಪೋಯ್ನಕ್ಕಲು ಬಕ್ಕ ಇರೆಗ್ ಪಿದ ಒಲೆ ರೂಮ್ ಬರ್ರೆಜ್ಜಿ 10 ಗಂಟೆ ಬತ್ತದು ಅವು ಫುಲ್ ಫ್ರೆಶ್ ಅಪ್ ಆದು ಜೊಪ್ಪನ ಆಲ್ಮೋಸ್ಟ್ ಒಂಜಿ ಅವಂತು ಕೂಡ 6 o'clock ಆನ್ ಟೈಮ್ ಬಿಟ್ಪೊಡಿರ್ 10 minutes ಆನ್ ಟೈಮ್ ಈಜನೆ ಬಿಡ್ಪೇರು ಮ್ಯಾನೇಜಬಲ್ ಲ್ಯಾಂಗ್ವೇಜ್ ಓವಿರ್ನ ಅಲ್ಪ ಇಂಗ್ಲಿಷ್ ಪಾತು ಇಂಗ್ಲಿಷ್ ಲೈಕ್ ಫಿಲಿಪೀನ್ಸ್ ದಕ್ಲೆಲ್ಲ ಇಂಗ್ಲಿಷ್ ಗೊತ್ತುಜಿರಿ ಈಗ ಅವು ಕೆಲವು ಅಕನಗ ಲ್ಯಾಂಗ್ವೇಜ್ ದಕ್ಲೆ ಇತ್ತೀರು ಅನ್ನ ಎನ್ನ ಫ್ರೆಂಡ್ಸ್ ನಕ್ಲೆ ಏರೇ ಗೊತ್ತುಂಡು ಬಕ್ಕ ಒಡ್ತೇನ ಅಲ್ಪ ತಿಕ್ಕದಿತ್ತೋಳು ಅವು ಏಟು ಇದು ಕ್ಯಾಟಗರಿ ಉಪ್ಪುನ ಈಗ 42 ಅಬೌವ್ ದಾಲ್ 42 ಡೌನ್ ದಕ್ಲೆ ಏಜ್ ವೈಸ್ ಉಪ್ಪುನ ಅವಳೊಂದು ಕ್ಯಾಟಗರಿ ಉಂಡು ಸೊ ಅಲ್ಪ ಒಂಜಿ ಕನ್ನಡದಲ್ಲಿ ತಿಕ್ಕದಿತ್ತು ಸೊ ಒಂಜಿ ಕಂಫರ್ಟೇಬಲ್ ಆದಿತ್ತು ನಿಂಕ್ಲೆ ಸೊ ಒಂದು ಪೂರ ಜರ್ನಿ ನಮಗೆ ಅವು ಕಾಸ್ಟ್ಯೂಮ್ ಆಯ್ತ ನೆಕ್ಸ್ಟ್ ಡೇ ಇರೆಗ್ ನ್ಯಾಷನಲ್ ಟ್ಯಾಲೆಂಟ್ ರೌಂಡ್ ಬರ್ಕೊಂಡು ಆಯ್ತಾ ಫುಲ್ ರೆಡಿ ಆಪುಂಡು ಆಯ್ತಾ ರಿಹರ್ಸಲ್ ಉಪ್ಪು ನಮಗೆ ಅವು ಏತ್ ಸತಿ ಅವು ಹೀಲ್ಸ್ ಪಾಡೊಂದು ಈ ಜನ ರ್ಯಾಂಪ್ ವಾಕ್ ಎಂಚ ಪೋಪಿನ ನಮ್ಮ ಕಲ್ಪೊಂದು ಪೇರು ಅವು ಹೀಲ್ಸ್ ಪಾಡ್ದು ನಮಗೆ ಫುಲ್ ಬಾಡಿ ಪೇನ್ ಬರ್ಪುಂಡು ಬೆರಿ ಬ್ಯಾನ್ ಪೂರ ಬರ್ಪುಂಡು ಆಮೇಲೆ ಮಲ್ಲೆಜ್ಜಿ ನಮ್ಮ ಆತ ಮಲ್ಪುಗ ಲಾಸ್ಟ್ ದಿನಾಗ ಏನು ಪುಣಿಕ್ಲ ಇನ್ನು ಈ ದಿನ ನಾನು ಫೈನಲ್ ಬರ್ಪುಂಡು ಸೊ ಟ್ಯಾಲೆಂಟ್ ರೌಂಡ್ಲ ಪೂರ ನಾರ್ಮಲಿ ಅಕನಕನ ಊರ್ದಕನ ಕಂಟ್ರೀಸ್ ಲಕನೆ ಒಂದು ಪಾಡೊಂಬ ಇದ್ದೇವೆ ನಮ್ಮ ಐಟ್ಲೆ ಎನ್ನೇಕಿ ಸಮಥಿಂಗ್ ದಾದ ಡಿಫ್ರೆಂಟ್ ಉಪ್ಪು ಈ ನಾರ್ಮಲ್ ಪೋಟ್ ಡಾನ್ಸ್ ಮಂತ್ ಬತ್ತೆ ಆ್ಯಂಡ್ ಬಾಲಿವುಡ್ದ ಪೂರ ನಾರ್ಮಲ್ ಆಪುಂಡು ನಾನು ಎಂಚಿನ ಕೊನೊಲಿ ಪನ್ ಚಲೋ ಒಂದು ಕಾಲಿನ ರೂಪ ಕೊನ್ಕ ಅವು ದಮನ ಫುಲ್ ಬಾಡಿ ಪೇಂಟ್ ಮನ್ಪೋಡು ಅವು ಅಕಲ್ ಮಲ್ಪುಜೇರು ಗೊತ್ತಿತ್ತು ದಮನ ಆ್ಯಸ್ ಅ ಪೊಣ್ಣು ನಮ್ಮ ಬ್ಯೂಟಿನ ಒಂದು ಮಲ್ಪುಜೇರು ದಪ್ಪನ ಸ್ಕಿನ್ ಎಲರ್ಜಿ ಬರ್ಪುಂಡು ಎಲ್ಲ ಸ್ಕಿನ್ ದಾಲ ಪ್ರಾಬ್ಲಮ್ ಆಂಡ ಎಲ್ಲ ನಮ್ಮ ಪೇಜೆಂಟ್ ಪೋಡು ದಾದ ಅವು ಪೂರ ಏನು ಥಿಂಗ್ ಮನ್ಪು ಗೊತ್ತಿತ್ತು ನಮ್ಮ ಒಡ್ಚಿ ನಮ್ಮ ಕೊನ್ಕ ದೇವರಿಗೆ ಎದುರು ದಾದ ನಮ್ಮ ಪಾಯಿಂಟ್ ಐಟ್ ಆ್ಯಡ್ ಆಪಿನಿ ಇರೇ ಆ್ಯಕ್ಚುಲಿ ಇರೇ ಪಾಯಿಂಟ್ ಆ್ಯಡ್ ಆನ್ ಬಪ್ಪಿನಿ ಡೇ 1 ಡೇ ಇರೇ ಅಪ್ಪ ಒಂಜಿತ್ತು ಯಾನಿತ ಇಂಚ ಉಲೆ ಬತ್ತೆ ಅಲ್ತಡೆ ಆಕಲ್ ಪನ್ಪೇರ್ ನಿನ್ನ ಪಾಯಿಂಟ್ ಆರ್ಟ್ ವರ್ಕ್ ರೇತ್ ಭಂಗ ಬೈದರೆ ಪೂರ ಐಕ್ಲೆ ಡೇ 1 ಈ ಪನ ಇನಿ ಸ್ಟಾರ್ಟ್ 10 ಮುಟ್ಟದೆ ಈ ಉಲೆ ಎಂಟ್ರಿ ಆಯ್ನೇಡು ಅಲ್ತು ಸ್ಟಾರ್ಟ್ ಮನ್ಪೆ ತೂ ಪೇರ್ ಅಲ್ತೆ ಕ್ಯಾಮೆರಾ ಉಪ್ಪುಂಡು ಪೂರ ಇರೇ ನಮ್ಮ ಕ್ಯಾಮೆರಾ ಕೊರ್ಪುಜಿ ಪ್ರತಿ ಜಾಗ ಇರಗ ಹಾಲ್ ಕುಲ್ಲವೇರ್ ನಮಕ್ ಇದು ಡ್ಯಾನ್ಸ್ ರಿಹರ್ಸಲ್ ಇತ್ತಂಡು ಇರಗ ವಾಕ್ ರಿಹರ್ಸಲ್ ಇತ್ತಂಡು ನಾವು ಪಾತೂರ್ನ ಮೀಟಿಂಗ್ ಅವು ಒಂದು ಪೂರ ಅಲ್ಲಿ ಎಂಚ ಮಲ್ಪುವ ಆ ಪೂರ ಇರೋ ಕ್ಯಾಮೆರಾಡೆ ಅಕಲ್ ತೊಗೊಂಡು ಹೋಗ್ತೇವೆ ನಮ್ಮ ಸೊ ಐಟ್ ಕ್ಯಾಪ್ಚರ್ ಉಪ್ಪು ದೇಪಣ್ಣಾಗ ಅವಳ ಎಂಕ್ಲ ಸೈಟ್ ಸೀಂಗ್ ಪೋತಾ ಅಕನ ಪೂರ ಬಗೆ ಟೂರಿಸ್ಟ್ ಬಗ್ಗೆ ಪಣೊಂತೇರು ಕೆಲವೇರು ಅಂಚಿ ಅಂತೊಂತೇರು ಅಲ್ಪ ಫೋಟೋಗ್ರಾಫರ್ನಕ್ಲೆ ಕಾಲ್ ಬತ್ತನು ಇಂಚೆ ಅಕಲ್ ಕಾನ್ಸಂಟ್ರೇಷನ್ ಮಲ್ತೊಂದಿಜ್ಜಿ ಐ ಗೈಡ್ ಮಲ್ತೊಂದುಲ್ಲೆ ಅವೇ ಗೊತ್ತಿಜ್ಜಿ ಕ್ಯಾಮೆರಾ ಓಲನ್ ಬಂದು ಎರಡು ಕ್ಯಾಮೆರಾ ಗೊತ್ತಿಜ್ಜಿ ಮೇ ಬಿ ಅವು ಫೋಟೋಗ್ರಾಫರ್ನ ಕ್ಯಾಮೆರಾ ದೀಪ ಇರ್ದಾನೆ ನಮ್ಮ ಸೊ ಅಪ್ಪ ಗೊತ್ತಂಗಿ ಪಿದೆಲ್ಲ ಕ್ಯಾಮೆರಾ ಉಂಡು ಬಂದು ಡೈರೆಕ್ಟ್ ಕಾಲ್ ಬತ್ತಿನ ಮೆಸೇಜ್ ಬತ್ತಿತ್ತನು ಗರ್ಲ್ಸ್ ವಾಟ್ ಯು ಆರ್ ಡೂಯಿಂಗ್ ಬಂದು ನಿಕ್ಲು ದಾದ ಮಂತೊಂದುಲ್ಲ ಎದುರುದಾಗಿ ಗೈಡ್ ಮಂತೊಂದುಲ್ಲೆ ಕೆಲವರು ಫೋಟೋ ದಪ್ಪುನೇಟುಲ್ಲ ಇಂಚು ದಪ್ಪುನೇಟ ನಮ್ಮಲ್ಲಿ ಇಂಚಿಂಜುಲ ತೋಲ್ತಾ ಐಟ್ಲ ಮೈನಸ್ ಬರ್ಪು ಈ ರೇತ್ಗೆ ಏನೊಂದುಲ್ಲ ಅವು ಮೇನ್ ಉಪ್ಪು ಬಕ್ಕ ಓಕೆ ಪೂರಗಳು ಸರಿ ಆಯಿರು ಸೊ ಟ್ಯಾಲೆಂಟ್ ರೌಂಡ್ ಫುಲ್ ಬ್ಲ್ಯಾಕ್ ಅವಳ ಇಂಕೋ 20 minutes ಮಾತ್ರ ಗ್ಯಾಪ್ ಇತ್ತೀನಿ ಐಟ್ ಸೇಮ್ ಡೇಟ್ ನ್ಯಾಷನಲ್ ಕಾಸ್ಟ್ಯೂಮ್ಲ ಪಾಡಿರ್ತಾನೆ ಆನಿಲ ಟ್ಯಾಲೆಂಟ್ ರೌಂಡ್ ಇತ್ತಾನೆ ಅವು ಮೂಮೆಂಟೆಡ್ ಏನು ಜಸ್ಟ್ ಒಂಜಿ ರಿಕ್ವೆಸ್ಟ್ ಮಂತದ್ದು ಇಂಕ್ ಲಾಸ್ಟ್ ಪಾಡಿಯರ್ ಏನ 15 ನಂಬರ್ ಎತ್ತೀನಿ ನಾನು ಇಂಕ್ 24 ಪಾಡ್ಲೆ ಬಂತೆ ಲಾಸ್ಟ್ ಪಾಡ್ಲೆ ಪಾಡ್ ಇದೇನಿಲ್ಲ ನ್ಯಾಷನಲ್ ಕಾಸ್ಟ್ಯೂಮ್ ರಪ್ಪಬದ್ದು ಎತ್ತದು ಕೂಡ ಪೋದು ಫುಲ್ ಬಾಡಿ ಪೇಂಟ್ ಮಾಡ್ಬೋದು ಅಕ್ಲ್ ಪಾಡಿಯರ್ ಅಕ್ಲ ಜೋ ಅಲ್ತಾ ಮೇಕಪ್ ಆರ್ಟಿಸ್ಟ್ ನಕ್ಲಿ ಇತ್ತಿರ್ತೆ ಅಕ್ಲ್ ಮಸ್ತ್ ಎಡ್ಡೆತ್ತಿ ನಮ್ಮಲ್ಲ ಕಣ ಕಲಿನ ಫೋಟೋ ದೋಷ್ಪಾಯಿನಿ ಫುಲ್ ಪಾಡಿಯರ್ ಫುಲ್ ಪಾಡ್ದು ಪೂರ ಅದು ಅವು ಜಬ್ ಪೋಯತ್ತೆ ಡ್ಯಾನ್ಸ್ ಅವು ಅಲ್ತಾಕ್ಲೆ ಶಾಕ್ ಅವು ಜೋ ಡ್ಯಾನ್ಸ್ ಮಲ್ತೇನೆ ಅವು ಆ್ಯಕ್ಚುಲಿ 2 minutes ಮಾತ್ರ ಇರ್ತೀನಿ 2 minutes ಪೂರ ಅದು ಅವು ಎಂಚ ಪೂರ ಕೆಲವು ಪೂರ ಮನ್ಪುರ ಇರ್ತೀನಿ ಪ್ರಾಪರ್ ಬತ್ತೊಂದು ಎದುರು ಜಡ್ಜ್ ಬದೋಯ್
ಪೋತ್ ಕುಲ್ಲಿಯೇ ಅಕ್ಲೆ ಕ್ಲಾಪ್ ಬೊಟ್ಟುಜೇರಿ ಎಲ್ಲ ದಾನೆ ಏರ್ಲ ಬೊಟ್ಟಿದ್ದಿಜೇರಿ ಪನಕು ನನಾಲ ಉಂಡ ಶಾಕುಡು ಉಳ್ಳೇರು ದಾದಲೆ ಎಂಟ್ರೆನ್ಸ್ ಲ್ಯಾನ್ ಕುಲ್ದೆ ಸ್ಟಾರ್ಟ್ ಮಲ್ದಿನಿ ಪೋನಗ್ಲ ಅಂಚೆನೆ ಕೂಡ ಕಾಪುನು ಕೂಡ ಉಂಡ ಒಂಜಿ ವಿಡಿಯೋ ದಿತ್ತಿತ್ತೆ ಬಕ್ಕ ಲೈಟ್ ಆನ್ ಮನ ಗೊತ್ತಾನ್ಕಿ ಒಂದು ಆಣ್ ಬಕ್ಕ ಕ್ಲಾಪ್ ಬೊಟ್ಟೆ ಖುಷಿ ಅನ್ಪುರ ಸೊ ಯಾನೇನುಂಕಿ ಒಂದೊಂಜಿ ಐಟ್ ಒಂಜಿ ಪಾಯಿಂಟ್ ಬತ್ತದು ಉಪ್ಪು ಇಂಕ್ ಮಿನಿ ಎಡ್ ಆನ್ ಆದ್ ಏನು ಪರ್ಸನಲ್ ತೂದು ಯಾನ್ ಎಂಚ ಪಾತ್ರ ಉಂತೆ ಎರಡು ಮಿಂಗಲ್ ಎಂಚ ಆತೆ ಆ್ಯಕ್ಚುಲಿ ಮೇನ್ ನಮ್ಮ ಪರ್ಸನಲ್ ತೂಪಿನಕ್ಕೆ ಮತ್ತು ಮಾತ್ರೆಗಳು ಅವೇ ಪನ್ಪಿನ್ಕಿ ಬ್ಯೂಟಿ ಪೇಜೆಂಟ್ ಪನ್ನಕ್ಲೆ ಎನ್ನುದು ಉಪ್ಪೇರ್ಕಿ ಮಾಡಲಿಂಗ್ ಮನ್ಪೋಡು ಐಕ್ ಈತ್ ಕೋರ್ಸ್ ಪೂರ ಒಪ್ಪುಂಡು ನಮ್ಮ ಡ್ರೆಸ್ಸಿಂಗ್ ಅಂಚ ಒಪ್ಪುಂಡು ಅಂಚ ಪಾಡ್ವೇರ್ ಇಂಚ ಪಾಡ್ವೇರ್ ಅವು ಪಾಡ್ವೇರ್ ಇಜ್ಜಿ ಅವು ಪೂರ ಅಂಚಪ್ಪ ದಾಲ್ ಇಜ್ಜಿ ಅವು ಪೂರ ಸೀನ್ ಅಂಚೆನ ಇಜ್ಜಿ ದಪ್ಪ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಇಜ್ಜಿ ನಮಗೆ ದಪ್ಪ ಆಫ್ಟರ್ ಮ್ಯಾರೇಜ್ ಅಕ್ಲೆಲ್ಲ ಎನ್ವಿರತ್ತೆ ಕಿ ಅಕ್ಲೆಗೆ ಆಪುಂಡ ಇಜ್ಜ ಈ ಡ್ರೆಸ್ ಪಾಡ್ರೆ ಆಪುಂಡ ಇಜ್ಜ ಅಂಚ ಆಪುಂಡ ಇಜ್ಜ ಪೂರ ಬಂದು ಸೊ ಅವು ಆಯ್ತಾ ತುಂದು ಪೂಜಿ ಸೊ ಪೋಯ ಪೋದು ಪೂರ ಆದು ಈತು ಪೂರ ಆಂಡ ಸೊ ಎನ್ಯ ಲಾಸ್ಟ್ ಫಿನಾಲೆ ಪೂರ ಬಂದಾಗ ಸ್ಟೇಜ್ ಪೂರ ಪರ್ಫಾರ್ಮೆನ್ಸ್ ಇತ್ತು ಮಾತ್ರೆಗ್ಲ ಒಂದೊಂಜಿ ತಿಕ್ಕೊಂದು ಸ್ಯಾಶ್ ಒಂದೊಂಜಿ ಟೈಟಲ್ ತಿಕ್ಕೊಂದು ಎಂಕೆ ತಿಕ್ಕೊಂದಿಜ್ಜಿ ಯಾನೇನು ಎಂಕದ ಹಾಂ 22 ಕಂಟ್ರೀಸ್ ಇತ್ತು ಅದೇ ಪೂರಕ್ಲೆ ಕೊರೊಂದುಲೆ ಒಂಜೊಂಜಿ ಲಾಸ್ಟ್ 2 ಜನ ಬಿಡ್ತೇರು ಆಯ್ತು ಅದ ನಾನು ನ್ಯಾಷನಲ್ ಕಾಸ್ಟ್ಯೂಮ್ ತಿಕ್ಕೊಂಡು ಬಂದೇನಿ ಅವಳೇ ಹೆಜ್ಜಿ ಈ ಟ್ಯಾಲೆಂಟ್ ರೌಂಡ್ ತಿಕ್ಕೊಂಡು ಬಂದೇನಿ ಅವಳೇ ಹೆಜ್ಜಿ ನಮಗೊಂಜಿ ವೋಟಿಂಗ್ ಇತ್ತಂದು ಅಲ್ಪ ವೋಟಿಂಗ್ ಮಲ್ಪರೆ ಅಲ್ಪ ಲೈವ್ ವೋಟಿಂಗ್ ಇತ್ತು ಇರೇಗ ಪ್ರೋಗ್ರಾಮ್ ಆನಾಗ ಆಣಿತ್ತಿಜ್ಜಿ ಆಯ್ತು ತುಂಬಿತ್ತು ಇರೇಗ ವೋಟಿಂಗ್ ಬಂದಾಗ ಅಕನೇ ಒಂದು ಪಾಡುವೆರು ನಮಗೆ ಮನ್ಪೋಡು ಅವ್ರು ನಮ್ಮ ಕ್ರೆಡಿಟ್ ಕಾರ್ಡ್ ಮಾತ್ರ ಯೂಸ್ ಆಪಿ ನೈಟ್ ಕ್ರೆಡಿಟ್ ಕಾರ್ಡ್ ಇತ್ತು ಮಾತ್ರ ಯೂಸ್ ಆಪಿ ನೈಕ್ ಮುಲ್ತ ನಮ್ಮ 1000 ರೂಪೀಸ್ ಆಯ್ತಾ ಪೇ ಮಲ್ಪೋಡು तो अंच ओट मल्पारे 10 ओट अव पूरा नम्म लाइव ओट बंद अंच अवल इतन अव पूरा अक्ले चैरिटी पोपन जो भी वोटिंग मूल अक्ले मल्पिरते अव चैरिटी अकन अव दिनाल इतन लास्ट डे इतन चैरिटी स्पेशल किड्स इरते अक्ले पूरा पोपन नमगे गिफ्ट सो अंच पूरा लास्ट डे ಏನನ್ ಬತ್ತೆ ಎದ್ರು ಅಂತ 2 ಜನ ಎತ್ತಿರ್ ಐಟ್ಲೆ ಅಂಡ್ ಕನ್ಫ್ಯೂಷನ್ ಇರೋ ತೂಲೆ ಏನ ವಿಡಿಯೋಡು ಎಂಕ ಎಕ್ಸೈಟ್ಮೆಂಟ್ ದಿಜ್ಜಿ ದಬನ ಏನಜ ಪುದರ್ಲೆ ಎತ್ತಿರ್ದೆ ಯಾನೆ ಶಾಕ್ ಉಡಲೆ ನಾನು ಹೋಯ್ ಕೊರ್ಪೇರು ಒಂದು ಎಂಕ್ ಪಂದು ಪೂರಾ ಅಲ ಆಂಡ್ ನಾನು ಎಂಕೊಂದು ಬರ್ ಎಂಕ ಅವು ಕೇಂದಿಲ್ಲ ಜಿಕ್ಕಿ ಮಿಸಸ್ ಅರ್ತ್ ಇಂಟರ್ನ್ಯಾಷನಲ್ 2025 ಮಿಸಸ್ ವಿದ್ಯಾ ಸಂಪತ್ ಕರ್ಕೆರ ಪಂದೆ ಓಕೆ ಲೆತ್ತೇರು ಉಂತಿಯೆ ಒಂಜಿ ಪೊಂಡು ಎದುರು ಪೋಯಲ್ ಬತ್ತೋಲ್ ಬಕ್ಕ ಯಪ್ಪ ಶ್ಯಾಶ್ ಪಾರ್ದೇನು ಕ್ರೌನ್ ಕೊರಿಯರು ಅಂದಮೇಲೆ ಶ್ಯಾಶ್ ತೂಪಿನ್ ಓಹ್ ಗ್ರ್ಯಾಂಡ್ ವಿನ್ನರ್ ಯಾನೆ ವಿನ್ನರ್ ಅವು ಬ್ಲಾಸ್ಟ್ ಪರ್ ಮಂತೇವ ಅಪ್ಪ ಖುಷಿ ಅವು ಒಂಜಿ ಮೂಮೆಂಟ್ ಅತೆ ಅವು ಎಕ್ಸ್ಪ್ರೆಸ್ ಮಾಡ್ಕೊರ ಬುಜಿ ಪನ ಹೆಂಗೆ ಈತ ಜನ ನೋಡು ಎಂಕದ ಈಗ ಅಕ್ಲು ವಿನ್ ಮಂತಿರ್ ಪನ ಅಂಚಾಪುಂಡು ನಮಗೊಂಜಿ ಪನ ಸತ್ಯ ಬಂದೋಡಣ ಅವು ಎನ್ನುನಕಿ ಆದ ಕ್ಯಾಪಬಿಲಿಟಿ ಇಜ್ಜೆ ಬಂದೆ ಅಂದರೆ ಬಣ್ಣಾಗ ಒರೇ ಅಸಲು ಇರ್ತಿರಲ್ಪ ಬಣ್ಣಾಗ ಎಡ್ಡೆಡ್ ಇರ್ತೀರಿ ಫುಲ್ ಫಾರಿನರ್ಸ್ ಒಂದೊಂದು ಕಂಟ್ರಿ ಬೈದಿದೆ ಆಸ್ಟ್ರೇಲಿಯಾ ನ್ಯೂಜಿಲ್ಯಾಂಡ್ UAE ಎಲ್ಲವು ಮಸ್ತ್ ಕೊಟ್ಟಿಟ್ಟಿರ್ತೀರಿ ಸೊ ನಮ್ಮ ಆಯ್ತು ನೋಡು ನಮ್ಮ ಕಲಿ ಎಣ್ಣೆ ದಿನಕ್ಕೆ ಪೋದ್ ಬರ್ಕ ಜಸ್ಟ್ ಪೋದ್ ಬರ್ಪಿನಿ ಟ್ಯಾಲೆಂಟ್ ದಾಲೆ ಜೀರಾ ಪಾತ್ರ ನೆಡ್ ಇಂಕು ಚೂರು ಫಿಯರ್ ಉಂಡು ಸ್ಟೇಜ್ ಫಿಯರ್ ಈಗ ಲೈವ್ ಪಾತ್ರನ ಪೂರ ಫ್ಲೂಯೆಂಟ್ ಆತ ಇಂಗ್ಲೀಷ್ ಆಪುಜಿ ಬರ ಲೈವ್ ಪಾತ್ರನಾಗ ಪೂರ ಏನ ಮಸ್ತ್ ಭಂಗ ಆಪುಂಡು ಪಾತ್ರನ ಪೂರ ಅಕ್ಲು ಪೂರ ಮಸ್ತ್ ಎಡ್ಡೆ ಇತ್ತೇರು ಪೂರ ಎಡ್ಲ ಟ್ಯಾಲೆಂಟ್ ಇತ್ತೇರು ಮೇ ಬಿ ಜಪಾನ್ ಅಕ್ಲು ಪೂರ ಇತ್ತೇರು ಅಕ್ಲೆ ತಿಕ್ಕು ಬಂದೇನಿದ್ದೀನಿ ಒಂದು ಎಂಕ್ ಕೊನ್ನಾಗ ಏನು ಫುಲ್ ಶಾಕ್ ಉಡಲೆ ಕಲ್ ದೇವರಿಗೆ ಎನ್ನಿಕಿ ಕೊನ್ನಾಗ ನಮ್ಮ ಎನ್ನುಂಡ ಆಪುಂಡು ಬಂದಾನ್ ಒಂಜಿ ಡ್ರೀಮುನು ಮನಸ್ಸುಡು ಓ ಇಂಚಲು ಉಂಡು ಏನು ಜಸ್ಟ್ ಏನಿದ್ದೀನಿ ನನವರೆಗ ಸ್ಟೇಜ್ ತೂದು ಬರೋಡು ಬಂದು ಅಣ್ಣ ಇನ್ನೇ ಎಂಕ್ ಪೂರಗಳು ತೂ ಒಂದುಲ್ಲೆ ಬಂದು ಅವು ಒಂದು ಖುಷಿ ಅಣ್ಣ ಸೊ ಅವು ಅನ್ಪಿನ್ ಎರೆಗ್ಲ ಒಂಜಿ ಫುಲ್ಫಿಲ್ ಮಲ್ಪು ಒಂದು ಡ್ರೀಮ್ ಇತ್ತು ನಮ್ಮ ಮಿಸ್ಸಸ್ ತಕ್ಲೆ ಏನೆಲ್ಲ ಕಣೆ ಮಸ್ತ್ ಜನ ಉಳ್ಳೇರ್ಕಿ ಮದ್ಮೆ ಬಕ್ಕ ಇಲ್ಲ ಏಕ ಕ್ವಶನ್ ಕೇನಿಯಾರು ಕೇನೊಂದು ಉಳ್ಳೇರ ಲೈಕ್ ಇದು ಈರ್ ವಿನ್ ಅದು ಬತ್ತಾರತ್ತೆ ಎತ್ತೋ ಪಂಜು ಹೋಗ್ಲಿಕ್ಕೆ ಒಂಜಿ ಆಸೆ ಒಪ್ಪುಂಡು ದಾದಾಣಲ್ಲಿ ಅಚೀವ್ಮೆಂಟ್ ಮನ್ಪೋಡು ಒಂದು ಬಟ್ ಐಕ್ ರಿಜಿಸ್ಟರ್ ಆಪಿನ ಎಂಚ ಐತ ಪ್ರೊಸೆಸ್ ಎಂಚ ಅವು ಏರಿನ ಕಾಂಟ್ಯಾಕ್ಟ್ ಅವ್ರು ನೆತ್ತ ಬಗ್ಗೆ ದಾಲ ಐಡಿಯಾ ಪೂಜಿ ಬಾಪ ಏರ್ ಆಂಡಲ್ ಅವ್ರಿಗೆ ವಿನ್ ಆಯರ್ ಅಕ್ಕಲು ಸೋಷಿಯಲ್ ಮೀಡಿಯಾದ ಓಲ ಒಂಜಿ ಪಾಡಿಯರ್ ಅವೇನು ತೂದು ಶೇ ಒಂದು ಎಂಕಲ್ ಆವಲ್ ಎತ್ತ ಅಂದಕ್ಲಿಗೆಲ್ಲ ಫೀಲ್ ಆಪುಂಡು ಅಕ್ಕಲು ಏರಿನ ಕಾಂಟ್ಯಾಕ್ಟ್ ಮನ್ಪುನ ಎಂಚ ಕೇನಿಯರ್ ಏನೆಲ್ಲ ಮಸ್ತ್ ಜನ ಎನ್ನ ಫ್ರೆಂಡ್ಸ್ ನಲ್ಗೆ ಈ ಯಾಪ ಮಾಡಲಿಂಗ್ ಫೀಲ್ಡ್ ಪೋಯಪ್ಪ ಅಂದು ಯಾಪಣಿಸಿ ನಿಂಗೆ ಇಂಟ್ರೆಸ್ಟ್ ನಮ್ಮನೆ ಮಾಡಲಿಂಗ್ ಫೀಲ್ಡ್ ಅಲ್ಲ ಪೋತಿಜ್ಜಿ ಅಲ್ಲ ಓ ಕೋರ್ಸ್ಲ ಮಂದಿಜಾನ ನಾರ್ಮಲ್ ಎಂಕ್ಲೆಂಚನ ಕಾಂಟ್ಯಾಕ್ಟ್ ಗೊತ್ತೈತೇನೆ ಡೈರೆಕ್ಟ್ ಮಲ್ತಿನೇಡು ಥ್ಯಾಂಕ್ಸ್ ಟು ದೀಪಕ್ ಸಭ ಮರ್ಸಿ ಮ್ಯಾಮ್ ನೋಡು ನಮ್ಮ ಅಕ್ಲೊಂಜಿ ಆರ್ಗನೈಸ್ ಅವು ಇನಿಷಿಯೇಟ್ ಡೆತನೇಟ್ ಒಂಜಿ ಮಿಸ್ಸಸ್ ನಕ್ಲೆ ಮದ್ಮೆ ಆಯ್ ಬಕ್ಕಲ ಇಂಚ ಬರೋಲಿ ಪಂದ ಒಂಜಿ ಅಕ್ಲೆ ಇನಿಷಿಯೇಟ್ ಡೆತನೇಟ್ ಎಂಕೊಂದು ಚಾನ್ಸ್ ಸಿಕ್ಕಂಡು ಯಾನಂಚ ವಿನ್ ಆದ್ ಬತ್ತೆ ಅಂಚೆ ಮಸ್ತ್ ಚಾನಲ್ ಇತ್ತಿನ ಸೊ ಇನಿಷಿಯೇಟ್ ಇರೇಗ ಈ ಕಾಂಟ್ಯಾಕ್ಟ್ ಮನ್ಪೋಯ್ತನ ಎಂಕ್ ಕಾಂಟ್ಯಾಕ್ಟ್ ಮನ್ಪೋಲಿ ಇದನ್ನ ಪಾತ್ವೆ ಎಂಟರ್ಪ್ರೈಸ್ ಉಲ್ಲಿ ಅರೆಗೆ ಕಾಂಟ್ಯಾಕ್ಟ್ ಮನ್ಪೋಲಿ ಕಿ ನಾರ್ಮಲ್ ಎಂಕಲ್ ಕಿ ದಾದೈತನ ಎಂಚ ಪ್ರೊಸೀಜರ್ ನಾವು ಪನ್ಪ ಎಂಕಲ್ ಪಂದು ಕಿ ಕೆಲವೇರು ಪನ್ಪೇರು ಮದ್ಮೆ ಬಕ್ಕ ఇక్కడ ಪಂಡಾಡ್ದೆ ಮದ್ಮೆ ಬಕ್ಕ ವಂಶ ಮಲ್ಪರ ಪೂಜಿ ಏಲ ಪೋ ಪೂಜೆರು ಉಂದೆ ಹಣ್ಣು ಮದ್ಮೆ ಕೆಲವು ಏತೋ ಜನ ಎಜುಕೇಟೆಡ್ ಉಪ್ಪೇರು ಅಕ್ಲೆ ಒಂದು ಪಂದದ್ದು ಬೆತ್ತೆಲ್ಲ ಅಚೀವ್ ಮಲ್ಪರು ಉಪ್ಪುಣ ಅಕ್ಲೆಗ್ ಜಾಬ್ ಪೋರ್ ಉಪ್ಪು ನಾವು ಏನು ಪನ್ಪಿನಿಕಿ ಸಪೋರ್ಟ್ ಮಲ್ಪ್ಲೆ
ಈವನ್ ಹಸ್ಬೆಂಡ್ ಮೇನ್ ಸಪೋರ್ಟ್ ಹಸ್ಬೆಂಡ್ ಮಾಡ್ಬೋದು. ಅದು ಇರ್ರಿ ನೆಟ್ ಇರ್ನ ಹಸ್ಬೆಂಡ್ ನಮಗೆ ಪನೋಡೆ ಪರ್ಟಿಕ್ಯುಲರ್ಲಿ ಹಸ್ಬೆಂಡ್ ಅವೇ ಹೇಳ್ದಾಗ ಅಕ್ಕನ ಬಿಸ್ನೆಸ್ ಟೆನ್ಷನ್ ಒಪ್ಕೊಂಡು ಈರಗಿದ್ದ ಜೋಕುಲ್ನ ಟೆನ್ಷನ್ ಇಲ್ಲದ ಟೆನ್ಷನ್ ಕೂಡ ಇರು ಬಿಸ್ನೆಸ್ಗಳ ಬತ್ತಾರ ಬಂದರು ಗೋಸರಿದ್ದ ಅವಳು ಒಂದು ಜಾಕ್ಲೆ ಮಂಡೆ ಹಿಡ್ಕೊಂಡು ಈರ ಅವ್ಳು ಇಜ್ಜರಿಂದ ಬಂದಾಗ ಆರವೇನು ಮೇಂಟೈನ್ ಮಾಡ್ಕೊಳ್ಸಿ ಆಯ್ತಾ ನಡುಟ್ಟು ಇರ್ನ ಪೋಪಿನ ಬರ್ಪಿನ ಜವಾಬ್ದಾರಿ ಇರನ್ನ ರೆಡಿ ಮನ್ಪುನ ಪ್ರಿಪರೇಷನ್ ಒಂದು ಪ್ರೊಸೆಸ್ ಇರ್ನ ಹಸ್ಬೆಂಡ್ ನಮಗೆ ಪರ್ಟಿಕ್ಯುಲರ್ಲಿ ಬಂದ್ಕೊಂಡು ಹಸ್ಬೆಂಡ್ ಅವೇ ಅರ್ನ ಸಪೋರ್ಟ್ ಇಜ್ಜಿಂದ ಇಡೇ ಮುಟ್ಟಿರ್ ಬರೀ ಸಾಧ್ಯ ಅವು ಇಜ್ಜಿ ಅವು ಗ್ಯಾರಂಟಿ ಇದೆ. ಬಟ್ ಮೇನ್ ಆಫ್ಟರ್ ಮ್ಯಾರೇಜ್ ಪುನಃ ಹಸ್ಬೆಂಡ್ ಸಪೋರ್ಟೇ ಹಸ್ಬೆಂಡ್ನ ಇಲ್ಲದ ಕನಲ್ಲ ಅನ್ನ ಮೇನ್ ಹಸ್ಬೆಂಡ್ ಸಪೋರ್ಟ್ ಮಾಡ್ತಾನೆ ನಮ್ಮ ಓಲ್ ಅಚೀವ್ ಮಲ್ಪೊಲಿ ಇದು ಈ ಬಿಸ್ನೆಸ್ ಪಂಡ್ಲ ಕಣೆ ಬಿಸ್ನೆಸ್ ಇದು ಮೇಂಟೈನ್ ಆರು ಮರ್ಚೆಂಟ್ ನೇವಿ ಪಂಡೆ ಆರು ಮುಳು ಪೂಜೆ 5 months ಪಿದೆ ಒಪ್ಪುಂಡು ಅಕ್ಕ ಮುಳು ಬರ್ತೀನಿ 5 months. ಸೊ ಬಿಸ್ನೆಸ್ ಆಯ್ತು ಏನ ಸಿಸ್ಟರ್ ಉಳ್ಳೇರು ಅಕ್ಕ ಉಳ್ಳೇರು ಆರು ತು ಒಂದು ಉಳ್ಳೇರು. ಸೊ ಆರು ಅಲ್ಪ ಉಪ್ಪೇರು ಆ ಸ್ಟಾಫ್ ನಕ್ಲು ಉಳ್ಳೇರು ಆ ರೀತಿ ನೀಡು ಒಂದು ಬಿಸ್ನೆಸ್ ಮೇಂಟೈನ್ ಆವೊಂದು ಯಾನು ಒಳ ಪಿದೆ ಪೋಂಡ ಆರು ಫುಲ್ ತು ಒಂದು ಉಪ್ಪೇರು ಅಂಚೆನ ಬಾಲ್ಯದ ಆಯ್ತು ಏನ ಮಮ್ಮಿ ಡ್ಯಾಡಿನ ಮಸ್ತ್ ಸಪೋರ್ಟ್ ಉಂಡು. ಈ ಕೆಲವು ಫ್ರೆಂಡ್ಸ್ ಉಳ್ಳೇರೇನ ಅಕ್ಕನ ಪೇರೆಂಟ್ಸ್ ನಕ್ಲ ತೋಪಿಜೇರು ಬಾಲೆಗೆ ಅಕ್ಕಲೇ ತೂಪಿನ್ ಅಕ್ಕಲೆ ಪನ್ಪೇರು ಈ ಲಕ್ಕಿ ಉಲ್ಲ ಇನ್ನು ಪೇರೆಂಟ್ಸ್ ತೂಪೇರು ಈ ಅಂಚಿಂಚ್ ಪೋಪ ಐಕ್ ಮಸ್ತ್ ದೇವರ ದಯ ಪನ್ಪೇನ ಕಿ ಮಮ್ಮಿ ಡ್ಯಾಡಿನ ಮಸ್ತ್ ಸಪೋರ್ಟ್ ಉಲ್ಲೇಕಿ ಒಡೆಲೆ ಪೋಂಡ ಬಾಲೆನ್ ತೂಪೇರು ಅಕ್ಕಲ್ ಎಂಕ್ಲ ಓಲೆ ಪೋಂಡ ಎಂಕ್ಲ ಬಾಲೆ ತುಪ್ಪ ಪನ್ಪೇರು ಅಂಚ ಹಸ್ಬೆಂಡ್ಲ ಸಪೋರ್ಟ್ ಇತ್ತಿನೇಟು ಪೂರ ಇಕ್ಲ ಓಕೆ ಓಕೆ ನಮ್ಮಲ್ಲ ಅಂಚ ಓಲ ಫೀಲ್ಡ್ ಅಂಚ ಪೋಪುಜ ಒಂದೊಂಜಿ ಅರೆಗ್ಲು ಗೊತ್ತು ಒಂಜಿ ಆಸೆ ಉಂಡು ನಮಕ್ ಮಲ್ಪೋಡು ಪಂದು. ಸೊ ಆರ್ಲ ಕುಲ್ದಿನ ಅವಳಿ ಆರು ಶಿಪ್ಪುಡು ಇತ್ತಂಡಲ್ಲ ಅರೆ ಕಾಲ್ ಮಂತ್ ಕೇನು ಎಂಚೆಂಚೋಂಡೆ ಅನ್ ಪೋಡೆ ಪಂದು ಓಕೆ ಪನ್ಪೇರು ಐಕ್ ಪ್ರಾಬ್ಲಮ್ ದಾಲಿಜಿ. ಸೊ ಐಕ್ ಮಾತ್ರೆಗ್ಲ ಅವಿ ಪನ್ಪೇನಿ ಕಿ ಮೇನ್ ಹಸ್ಬೆಂಡ್ನ ಸಪೋರ್ಟ್ ಉಪ್ಪೋಡು ವೈಫ್ ನಕ್ಲೆಗ್ ಉಪ್ಪುಂಡು ನಿಕ್ಕಲ್ ಪಂಡು ಇದು ಯಾನ್ ಆರೆ ಸಪೋರ್ಟ್ ಮಂತಿನೇಡು ಒಂಜಿ ಪುದರ್ ಬತ್ತನ್ ಒಂಜಿ ಇರೆಗ್ ಮನ್ಪೋಡು ಇತ್ತನ್ನ ಮಾತ್ರ ಸಪೋರ್ಟ್ ಮನ್ಪೆ ಅವನ್ ಫೋರ್ಸ್ ಮಲ್ಪರಲ್ಲ ದಾದ ಟ್ಯಾಲೆಂಟ್ ಉಂಡು ಈರ್ ಬಾಯಿ ಬುಡ್ದು ಪಂಡಿಜಾರ್ ನಕ್ಲೆಗ್ ಎಂಚ ಗೊತ್ತಾ ಅವಂತೆ ಕೆಲವೇರು ಪನ್ಪುಜೇರು ಈ ಪನೋಡು ಬನಗ ಅವು ಡಿಪೆಂಡ್ ಲೋಪುಂಡು ಲಾಸ್ಟಿಗೆ ಒನ್ ಪೇರಿಂಗ್ ಸಪೋರ್ಟೆ ಮಂತ್ ಜೇರು ಈರ್ ಪಂದಿತ್ತಾರಂದ ಆರ್ ಖಂಡಿತ ಒಂದು ಸ್ಟೆಪ್ ದೀಪೇರು ಏರೇನ್ ಪತ್ತೋಡು ಎಂಚ ದಾದ ಬಂತು ಉಪೇರದೆ ಕರೆಕ್ಟ್ ಅದೇ ನಾನು ಅವೇ ಪಂಡಿನಿ ಕಿ ಹಸ್ಬೆಂಡ್ನ ಸಪೋರ್ಟ್ ಇತ್ತನೇಟೆ ಆಪಿನಿ ಈರು ಪನೋಡು ಫಸ್ಟ್ ಆಫ್ ಆಲ್ ಕೆಲವೇರು ಪನ್ಪುಜೇರು ಎಂಕು ಉಲಾಡುಂಡು ಎನ್ನ ಹಸ್ಬೆಂಡ್ ಬುಡ ಏರಿಯಾ ಅಂಚ ಬುಡ ಈ ಪಂಡಣ ಇಜ್ಜಿ ಪಂಡಿಡ ಎಂಚ ಗೊತ್ತಾಪಿನಿ ಮಲ್ಲ ಪಂಡಿ ಬಕ್ಕಾರ್ ಬುಡಿ ಜೇಡ ಅವು ದಾಯ್ ಬುಡ್ ಪೂಜಿ ನಮ್ಮಕ್ಲುಂಡು ಓಕೆ ಕೆಲವರು ಎಫರ್ಟ್ ಮಲ್ಪರ ಪೂಜಿ ಮನಿ ಪ್ರಾಬ್ಲಮ್ ಉಪ್ಪುಂಡು ಅವು ಉಪ್ಪುಂಡು ಕೆಲವೇಡು ಉಪ್ಪುಂಡು ಅನ್ನ ನಾರ್ಮಲಿ ಇರೆಗ್ ವಿದೌಟ್ ಮನಿದೆಲ್ಲ ಕೆಲವು ಕಾಂಪಿಟೇಷನ್ ಅವಂದುಂಡು ಆಸೆ ಉಂಡು ಅನಿಕ್ ಹೊರಗೆ ಲೈಫ್ ಮಲ್ತು ಬಿಡ್ಲೆ ತಗೊಂಡ ಎಲ್ಲೇ ನಮಗೆ ಗೊತ್ತು ನಮ್ಮ ಏತ್ ಸಮಯ ಉಲ್ಲಾನೆ ಜಬಾನ್ ನಿಕ್ಕ ಆಸೆ ಉಂಡ ಈ ಡ್ಯಾನ್ಸ್ ಫೀಲ್ಡ್ ಮಲ್ಪರುಂಡ ಏನು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ಲ ಬೈದೆ ಅವು ಒಂಜಿ ಸ್ಟೇಜ್ ಫಿಯರ್ ಪೋರೆ ಬಂದು ಮಲ್ದಿತ್ತೆ ಅಂಚೆ ಒಂಜಿ ಫ್ರೆಂಡ್ ಉಳ್ಳೇರಾರು ಸೀನಿಯರ್ ಉಳ್ಳೇರಾರು 60 above ಉಳ್ಳೇರು ಆರೆಗ್ಲ ಏನು ಲೆತ್ತಂ ಪೋತೆ ಕಿ ಅರೆಗೆ ಆಸೆ ಉಂಡು ಕಿ ಡ್ಯಾನ್ಸ್ ಮನ್ಪೋಡು ಅವು ಮನ್ಪೋಡು ಒಂದು ಮನ್ಪೋಡು ಅರೆಗ್ಲ ಪೋಡಿಗೆ ಇಜ್ಜಿ ಸಿ ಹೆಚ್ಚು ಒಂಜಿ ಲೈಫ್ ಹೊರ ಚಾನ್ಸ್ ಸಿಕ್ಕುನತೆ ಈರು ಸ್ಟೇಜ್ ಪೋಲೆ ಆರು ಪೋದ್ ಬತ್ತಿನತೆ ಅರೆ ವಾ ಖುಷಿ ಬಟ್ ಈ ಏನು ಎನ್ನದಿಲ್ಲ ಈ ಏಜ್ ರೂಪೆ. ಸೊ ಎಂಕ್ಲ ಅಂಚಿನ ಬೇತೆಯರ್ಲ ಎತ್ತನ ಎರೆಗ್ ಮೋಟಿವೇಟ್ ಮಲ್ಪಿರತ್ತನ ಏನು ಮಲ್ಪೆ ಕಿ ಇಲ್ಲಡ್ ಕುಲ್ದಿನ ನಕ್ಲಿಗ್ಲ ಅವೇ ಪನ್ಪಿನಿಗಿ ವಾಟ್ ಎವರ್ ಈಸ್ ದೇರ್ ಬಟ್ ಈ ದಾಲರ ಉಂಡಿರಿ ಅಚೀವ್ಮೆಂಟ್ ಮನ್ಪರುಂಡು ದಲ್ಪ ಎರೆಗ್ ಪಿದೆ ಬರ್ರುಂಡು ತಿರ್ಗೆರುಂಡು ಮನ್ಪ್ಲೆ ಅನ್ನಕ್ಕೇನು ಹಸ್ಬೆಂಡ್ ಅವಂದೇ ಒಲ ಮನ್ಪೋಚೀರು ಸಪೋರ್ಟ್ ಉಂಡ ಒಂದು ಪುರಕ್ಕೆ ಹಸ್ಬೆಂಡ್ ಸಪೋರ್ಟ್ ಬೋಡೆ ಅರೆ ಪನಂದೆಲ್ಲ ನಾನ್ ಪ್ರಾಪುಜಿ ದೆಂಗ ದೀಪಿನ ಓಲ ಇಜ್ಜಿ ಎಂಕನ ಕಮ್ಯುನಿಕೇಶನ್ ಕೆಲವು ಆಪುಜಿ ಕೆಲವು ಆಪುನ್ ಅಣ್ಣ ವೇಟ್ ಮನ್ಪೋಡು ಆಪುನ್ ಇದಾಗಲಿ 10 days ಎನ್ನೊಟ್ಟಿಗೆ ಎತ್ತೇರು ಎನ್ನೊಟ್ಟಿಗೆ ಬತ್ತೇರು ಅದು ಬಿಸಿ ಶೆಡ್ಯೂಲ್ಡ ಈವನ್ ಬಾಲೆ ಮುಳುಲ್ಲೆ ಅವು ಟೈಮ್ ನಾನು ಎಕ್ಸಾಮ್ ಪೋಡ್ತಲ್ಲ ಅನ್ನ ಮಮ್ಮಿನ ಅಕ್ಲು ತುಯ್ಯರು ಅಕ್ಲ ಸಪೋರ್ಟ್ ಅಕ್ಲ ಅವಿನ್ನಾದ್ ಬರ್ಪಾಯಿ ಉಂದ್ಲ ಅವ್ಳು ಫುಡ್ ಪ್ರಾಬ್ಲಮ್ ಆಣ ಇಂಕ ಫುಡ್ಲ ಮಸ್ತ್ ಪ್ರಾಬ್ಲಮ್ ಇತ್ತು ನಿಂಕ ಫುಡ್ ಸರಿ ಕಟ್ ತಿಕ್ಕೊಂದಿತ್ತಿಜ್ಜಿ ಬಣ್ಣ ಅಕ್ಕನ ನಾನ್ ವೆಜ್ ಏನು ಇಂಕ ನಾನ್ ವೆಜ್ ಆವಂದಿದ್ದಿ ದಿನಾಲ ಕರ್ಡ್ ರೈಸ್ ತಿಂತೀನಿ ನಾನು 9 days ಲಾಸ್ಟ್ ಒಂದು 2 ದಿನ ಒಂದು 9 days ಒಂದು 7 days 2 ದಿನ ಒಂದು ಪಿದೆ ಪೋದ್ ದಾದ ಒಂದು 19 ಹಿಂಗೆ ಪ್ರಾನ್ಸ್ ಕರಿ ಬಂದು ಸೊ ಆರು ಪಿದೆ ಪೋದ್ ಓಲಾ ಏತೋ ವಾಕ್ ಮಂತ್ 19 ಅಂತೆ. ಸೊ ಒಂದು ಪೂರ ಜರ್ನಿ ಜನಕ್ಲೆ ಗೊತ್ತು ಜಿ ಕಿ ಪೋಯರ್ ಬತ್ತೆ ರಾತೆ ಬನ್ಪೇರು ಕರೆಕ್ಟ್ ಅವು ಮೇನು ಪುಣ್ ಎಸಿದೆ ಮೇಡಮ್ ಇರು ಪನಂತಾರೆ ಕಡೆ ಒಂಜಿ ಸ್ಟೇಜಿಗೆ ಪೋಯರೆ ಅನಾಗ ಬೈ ಗಾಡ್ಸ್ ಕ್ರೇಸ್ ಬಂದು ದೇವಣ್ಣ ದೇವೇರ್ನಲ್ಲ ದೈವದಲ್ಲ ನಮ್ಮ ತುಳುನಾಡು ಒಂಜಿ ಪುದರ್ ಒಂಜಿ ದೆಪ್ಪು ಲೈಕ್ ಇದರ ಬಾಂಬೆಡ್ ಪುಟ್ಟದ್ದು ಮಲ್ಲಾದಿತ್ತಾರಂದಲ್ಲ ಈ ತುಳುನಾಡು ಪನ್ನ ಒಂಜಿ ಫೀಲ್ ಉಪ್ಪುಂಡು ಎನ್ನ ಊರು ಅಲ್ತೊಂಜಿ ಕಲ್ಚರ್ ಟ್ರೆಡಿಷನ್ ಅವೇನು ನಮ್ಮ ಒಂಜಿ ಮಸ್ತ್ ಪ್ರೀತಿ ಮನ್ಪು ಒಂಜಿ ಊರುಗು ಬಂದಾಗ ಅಜ್ಜಿಲ್ಲಾಗ ಬಂದಾಗ ನಮ್ಮ ಒಂಜಿ ಕುಟುಂಬದಿಲ್ಲಾಗ ಬೋಪಿನ ತಿಕ್ಕುನ ನಾಗದೇವಿಯರ್ನ ಆರಾಧನೆ ದೈವ ಕೋಲ ಒಂಜಿ ಪೂರ ಉಪ್ಪುಂಡದೆ ಯಾಕೆ ಖುಷಿಲ ಅಂಡಿತ್ತೆ ದಯ ಬಂದಾಗ ಈ ಮಾಡೆಲಿಂಗ್ ಫೀಲ್ಡ್ ಉಪ್ಪುನಕುಲು ಹೆಚ್ಚಿನ ಕುಲು ಏರ್ಲ ಕೆಲವರು ಮಂಗಳಸೂತ್ರ ಪಾಡು ಜೇರು ಕೆಲವರು ಒಂಜಿ ಪ್ರಸಾದ ಸಮೇತ ಪಾಡು ಜೇರು ಬಟ್ ಹಿಂಗೆ ಖುಷಿ ಅಂಡು ಇರು ದೇವರನ ಪ್ರಸಾದಲ್ಲಿ ಇರ್ನ ಮುಂಡೋಡುಂಡು ಮಂಗಳಸೂತ್ರಲ್ಲುಂಡು ಒಂದೇನು ಫಾಲೋ ಮಂತಂದುಪುನ ಬಗ್ಗೆ ಈರು ದೈವ ದೇವರನ್ನು ಫಾಲೋ ಮನ್ಪುನ ಬಗ್ಗೆ ಬೊಕ ಇರ ಆ ಸ್ಟೇಜ್ ಉಂತನಾಗಲ ಒಂಜಿ ಸಲಕ್ಕೆ ಇರ್ನ ಕುಟುಂಬದ ದೇವರನ್ನ ದೈವನ ಎನ್ನದಾರ ಆ ಒಂಜಿ ಸಕ್ಸಸ್ ಇರ ತಿಕ್ಕಿದ ಆಯ್ತ ಬಗ್ಗೆ ಈರು ಏತು ಫಾಲೋ ಮನ್ಪುರ ಅವು ಪನ್ಲೆ ದೇವರನ ಬಗ್ಗೆ ಡೆವೋಷನಲ್ದ ಬಗ್ಗೆ
ಅವು ಖಂಡಿತ ಉಂಡು ಹಿಂಗೆ ಬರ್ತದೆ ಈ ಪಣ್ಲಕ್ಕನೆ ನಾನು ಮುಂಬೈಡ್ ಬೋರ್ನ್ ಆತೀನಿ ಸ್ಟಾರ್ಟಿಂಗ್ ಪೂರ ಅಪ್ಪ ಗೊತ್ತಿತ್ತೀಜಿ ಊರು ಬರ್ಪಿನಿ ಬಾಂಬೆನೆ ಕೆಲವರು ಉಳ್ಳೇ ಬಾಂಬೆ ಊರು ಬೊಡ್ಚಿ ಊರು ಊರು ರಾಪುಜಿ ನಮ್ಮ ಕಂಚಾಪುಜಿ ಎತ್ತು ಸೇಕೆ ಅವು ಒಂದು ಪೂರ ಒಂದು ಮಸ್ತ್ ಪನ್ಪೇರು ಇತ್ತೆ ಹೆಂಗೆ ಕಂಚಾಪುನ್ಕಿ ಬಾಂಬೆ ಬೋರ್ ಆಪುಜಿ ಹೆಂಗೆ ನಾನು 2 ದಿನ ಬಲ್ತೊಂದು ಬರ್ಪೆ ಏತು ಜನ ಬರ್ಪನ್ಪೇರು ಊರು ಒಂಜಿ ಆಪುಜಿ ಹೆಂಗೆ ಎಂಚ ಒಪ್ಪೇರು ಊರುಡು ಅಂಚೊಂಡು ಇಂಚೆ 7 ಗಂಟೆದು ಇಲ್ಲ ಉಪ್ಪೇರು ಪಿದ ದಾಲೆಜ್ಜಿ ಅವು ಇಜ್ಜಿ ಅವು ಅಂಚ ಫುಲ್ ಚೇಂಜ್ ಆಯ್ತು ನಮ್ಮ ತುಳುನಾಡು ಅವು 7 ಗಂಟೆ ಹೋಗ ಪಿದ ಒಪ್ಪಿನಕ್ಲುಲ್ಲಿ ಇರುತ್ತೆ 7 ಗಂಟೆದು ಪೂರ ಬನ್ಪಿ ಅಂಚ ಇಜ್ಜಿ ಬಾಂಬೆ ಬನ್ಪಿನಿ ಬಾಂಬೆ ಲೈಫ್ ಬಾಂಬೆಲಿ ಎಡ್ಡೋಣಿ ಅವು ಇತ್ತು ಬಾಂಡುಲೆ ಬಾಂಬೆಲಿ ಪೋಪೆ ಬರ್ಪೆ ಅಂದ್ ಅಲ್ತಾ ಈ ಜನಕ್ಲು ರೌಡ್ ಅವು ಪುರ ತುನ್ನಗ ನಮಗೆ ಉಂದೆಡ್ಡೆ ದೇವೇರು ಪನ್ಲಕ್ಕನೆ ಎಂಕು ಸತ್ಯ ಬನ್ಪಿನಿ ಮೂಲ ಬತ್ತಿಬೇಕಂಗೆ ಗೊತ್ತೆ ಎಂಕಿ ದೇವೇರು ಉಳ್ಳೇ ಇರ್ಪನ್ ಈತ ದೇವಸ್ಥಾನ ಉಂಡು ಈತ ದೇವಸ್ಥಾನ ಪೋಪ ಬರ್ಪ ಪೋಪೆ ಪೂರ ಬಾಂಬೆ ಪೋನಾಗ ಏನಾತ್ ದೇವಸ್ಥಾನ ಪೂರ ಪೋತಿಜ್ಜಿ ನಿಯರ್ ಬೈ ಅಲ್ಲ ದೇವಸ್ಥಾನ ಇತ್ತನ ಹನುಮಾನ ಅಲ್ಪ ಕೈ ಮುಗಿದು ಬರ್ಪಿನಿ ಆಂಡಲ್ಲ ಅವು ಫೀಲಿಂಗ್ ಬರೋಂದಿತ್ತಿಜಿ ಇದಾಗ ಗೊತ್ತುಜಿ ಮೂಲ ಬತ್ತಿಬೇಕ ಒಂಜಿ ನಮ್ಮ ದೇವಿನ ಕೆಲವು ಗಣಪತಿನ ಪೂರ ಫಾಲೋ ಮಂತ ನಮ್ಮ ಕಾಲ ಬೂತಗ ಪೂರ ಪೋಪ ಓಲ್ಡ್ ಎತ್ತನ ಏನ ಬಾಲೆಯಲ್ಲಿ ಎತ್ತನ ಪೋಪ ಈ ಸಂಕ್ರಮ ಏನು ಒಂಜಿಲ್ಲ ಬುಡ್ಪುಜಿ ಎಲ್ಲವರ ಅಕ್ಲೆ ಅವಳ ಪೋದು ಗೊತ್ತುಜಿ ಕೆಲವರಿಗೆ ಸಂಕ್ರಮ ಅನ್ಕೊಂಡೆ ಪೋಪೂಜರ್ ಬಂದ ಪೋಪೂಜರ್ ಬಂದು ಎನ್ನ ಇವನ್ ನವರಾತ್ರಿಗೆ 9 days ಫಾಸ್ಟಿಂಗ್ ದೀಪೆ ಫುಲ್ 9 days ಕಲ್ ಫ್ರೂಟ್ಸ್ ತಿನ್ಪೆ ಒಂದು ಇಯರ್ ಫ್ರೂಟ್ಸ್ ಮಾತ್ರ ತಿನ್ಪಿ 1 year 1 time ಬೋನಸ್ ಅಪ್ಪಗೆಲ್ಲ ಏನೋ ಫ್ರೆಂಡ್ಸ್ ಪನ್ಪೇರು ಈ ಎಂಚು ಫಾಲೋ ಮಲ್ಪುವ ಓಕೆ ನಾನು ವಿದೌಟ್ ಚಪ್ಪಲ್ ಬೋಪಿನ್ 9 days ಎದಾದನ್ ಪನ್ಪುಲೆದ ಅತ್ತು ನಮ್ಮ ಏತ್ ಮಾಡರ್ನ್ ಇತ್ತನಲ್ಲ ನಮ್ಮ ಇನ್ನರ್ ಸೋಲ್ ಒಂದು ಜುಪ್ಪುನತ್ತೆ ಕಿ ನಮ್ಮ ದೇವರಿಗೆ ನಂಬುವ ಅವೇನು ಬಿಡ್ರಲ್ಲಿ ದಪ್ಪನ ಆರೆ ಕೊರ್ಪಿನ ಪೂರ ನಮ್ಮ 100% ಮಾತ್ರೆಗಳು ಅನ್ಪಿನಿ ನಮ್ಮ ಏತ್ಲ ಇತ್ತು ಉಲ್ಲ ಆರೆ ಕೊಡ್ತೀನಿ ನಮ್ಮ ಉಲ್ಲ ಅನ್ನ ಕೆಲವ್ರಿಗೆ ಅವಳ ಉಪ್ಪುಜಿ ನಮ್ಮ ಮಲ್ತ ಅವೇ ಐಟೆಡ್ ಮಿತ್ತು ನಮ್ಮ ಪೋರ ಪೂಜಿ ಈರ್ ಮನ್ಲಕ್ಕನೆ ಪೂರೈಗ್ಲ ಫಾಲೋ ಮಲ್ಪೇನ್ ಈ ಜನಕ್ಲೆಲ್ಲಿ ಪನ್ಪೆ ಈ ಫಾಲೋ ಮಲ್ಪುಡು ದೇವರಿಗೆ ಈ ಪನ್ಲಕ್ಕನೆ ಕರಿಮೀನಿ ಕುಂಬಾರ ಐಟ್ ನಮ್ಮದೆಲ್ಲ ಬ್ಯೂಟಿ ಕಮ್ಮಿ ಆಪುಜಿ ಸತ್ಯ ನಮ್ಮ ಎಂಚೊಲ್ಲ ಅವು ಅಂಚೆನ ಒಪ್ಪುವ ಕೆಲವರು ಅವಳ ಪಾಡುಜೇರು ಕೆಲವರು ದಯ ಪಾಡೋಡು ಅಂಚೆ ಎಂಚ ಕನ್ನಡ ಉಂಡತ್ತ ಒಂದು ಪಕ್ಕ ಒಂದು ನಮ್ಮ ದಯ ಕೊಡ್ತೀನಿ ಮೇನ ಒಪ್ಪುನದೆ ಯಾಪ ಅವು ಟೈಮುಡು ಆ ಮೂಮೆಂಟ್ ಪಾಡ್ರೆಜ್ಜಿ ತೇನ್ ಪೇಜನ್ ಪೋತೆ ಅವ್ಳು ಕರಿಮೀನಿ ಪಾಡ್ರೆಜ್ಜಿ ಓಕೆ ದಪ್ಪನ ಕೊಂಚ ಇಂಟ್ರೆಸ್ಟ್ ನಮಗೆ ಅವ್ಳು ಏರ್ಲ ಪಾಡುಜೆ ಅಥವಾ ನಮ್ಮ ಅವು ಅಪ್ಪಗೆ ದೆತ್ತು ದೀಪ ಪ್ರಾಬ್ಲಮ್ ಇಜ್ಜಿ ಈ ಪನ್ಲಕ್ಕನೆ ಒಂದು ಏರಿಯಾಗಳು ಆ್ಯಕ್ಚುಲಿ ಫ್ಯಾಕ್ಟ್ ಗೊತ್ತಿತ್ತಿಜ್ಜಿ ಈ ಪ್ರಸಾದ ಪ್ರಸಾದ ನಾನು ಡೈಲಿ ಪಾಡುವೇನೆ ನಾನು ಇವನ್ ಲಾಸ್ಟ್ ಸ್ಟೇಜ್ ಫಿನಾಲೆ ಓಪನ್ ಆಗಲ್ಲ ನಾನು ಮುಂದೆ ಪ್ರಸಾದ ಕೊಂದಿತ್ತೇನೆ ಕೆಲವು ದೇವರನ್ನ ನಾನು ಎನ್ನ ಒಂದು ಗ್ರೌಂಡ್ ಉಡಿ ನಾನು ಮೆಲ್ಲ ಪ್ರಸಾದ ಪಾಡ್ದಿತ್ತೆ ಮಿತ್ತು ಅದೊಂದು ನಿಜವಾಯಿನ ಪಾಯಿಂಟ್ ಒಂದು ಬಂದಾಗ ನಮ್ಮ ಇದೊಂದು ದೈವಸ್ಥಾನ ದೇವರ ನಡೆ ಪೋಪತ್ತು ನಮ್ಮ ಕೆಲವೊಂದು ಪ್ರಸಾದ ಕೊರ್ಪೇರು ಅವೇನು ನಮ್ಮ ಓಲೊಂಜಿ ಕಿಸೆಟ ಓಲೊಂಜಿ ಈದುಪ್ಪು ಬಟ್ ನಮ್ಮದಾದೇನು ಒಂಜಿ ಪ್ರಸಾದ ಕಿಸೆಟ್ ಉಂಡು ಅವು ಪ್ರಸಾದ ರಕ್ಷೆ ಅವೇ ಇದಕ್ಕೆ ದಾದಾನಲೊಂಜಿ ಅವಘಡನ ಆತನ ದಾದಾನಲೊಂಜಿ ನೆಗೆಟಿವ್ ಎನರ್ಜಿ ಬರೋದು ನಾವೇನು ಸಂಪೂರ್ಣ ಇರ ತಂಡದ ಸಕ್ಸಸ್ ಕೊರ್ಪಿನ ನೆಗೆಟಿವ್ ಎನರ್ಜಿ ಇರೇ ಉಪ್ಪುಂಡೆ ಖಂಡಿತ ಅವು ಮಾತೇರ್ನ ಉಪ್ಪುಂಡೆ ನಮಗೆ ಕಣ್ಣ ದೃಷ್ಟಿ ಮಸ್ತ್ ಉಪ್ಪುಂಡು ಅನ್ನ ದೇವರ ಜೋಪಿಡ್ದ ದೇವರನ ದೃಷ್ಟಿ ಎದುರು ಓಲ್ ಉಪ್ಪುಜಿ ಸೊ ಪ್ರಸಾದಕ್ಕೆ ಒಂದಿತ್ತೆ ಅವು ಸ್ಟೇಜ್ ಶೋ ರ್ಯಾಂಪ್ ವಾಕ್ ಪೋನಾಗನೆ ಪ್ರಸಾದ ಒಂಚೂರು ಮೆಲ್ಲ ಪಾಡಿಯೆ ರೆಡ್ ಕುಂಕುಮ ಐತೆ ಮಿತ್ತು ತರಕ್ಕೆ ಪಾಡಿಯೆ ಅವು ಗೊತ್ತಾಗ ವೈಟ್ ದ ಪಾಡಿಯೆ ಇದು ಕೆಲವು ಏನೋ ಫೋಟೋಸ್ ಎಲ್ಲ ತೋಜು ಕೆಲವರು ಗೊತ್ತಿತ್ತು ಓಕೆ ತೀರ್ಥ ಬಣ್ಣ ಮೇಕಪ್ ದಯ ಪಂಡೆ ದಾದಾನಂತ ಆಗದನ್ಮ ಇಸ್ ಓಕೆ ಅವು ಎಂಕನ ಪಂಡ್ಯಾನ್ ಸೊ ಪಾಡ್ದೇ ಪೋತೆ ಕೆಲವು ರೌಂಡ್ಸ್ ಪೂರ ಈರ ಪಂಡ್ಲಕ್ಕನೆ ನಮ್ಮ ದೇವರನೇ ಪವರ್ಡ್ ಯಾನ್ ಅಂಚ ಏನಕಿ ದೇವರನ್ನ ಬಕ್ಕ ನಮ್ಮ ಮಕ್ಕಳು ಏತುರ್ಲಿ ಅಕ್ಕನ ಪೂರ ಆಶ್ವರಡೆ ಯಾನ್ ವಿನ್ ಅದು ಬತ್ತಿಲ್ಲ ಕೊಲ್ಲೆ ಅಂಚಾಪು ಕೆಲವರು ಎರಕ್ಕೆ ಗೊತ್ತುಜಿ ನಾನು ಒಂಜಿ ಪಂಡ್ರೆ ನಾನು ಇಷ್ಟ ಒಂಜಿ ಇಷ್ಟ ಮಲ್ಪೆ ಕಿ ಒಂಜಿ ಪೊಣ್ಣು ಮಗಲು ಓಲ್ ಒಂಜಿ ಅಚೀವ್ಮೆಂಟ್ ಮಲ್ತೋಲ್ಡ ಸ್ಪೆಷಲ್ ಪೊಣ್ಣು ಆನ್ ಓ ಮಲ್ತೇಡ ಆಯ್ಗ ಓಲ ಪಂಡೇಡ ಅವು ಆಯ್ಕೆ ಹೊರಗೆ ಬೂರುಜಿ ದಪ್ಪನ ಆಯ್ನ ಪೋಪೆ ಅನ್ನೊಂಜಿ ಪೊಣ್ಣಗೆ ಬ್ಯಾಡ್ ಓಲ ಬತ್ತನತೆ ಕೆಲವೇರು ಅವು ಡಿಪ್ರೆಷನ್ ಪೋಪೇರು ಕೆಲವೇರು ಅವು ಇಗ್ನೋರ್ ಮಲ್ತು ಪೋಪೇರು ಎಂಚ ದೆತ್ತನ ಮಿತ್ತು ಪೋಣ್ ಅಂಚ ಎನ್ನಲ್ಲ ಈ ಏರ್ಲ ಬಿಲೀವ್ ಮಲ್ಪಾಯರು ಇಂಕ ವಿದಿನ್ ನೆಕ್ಸ್ಟ್ ಡೇ ಕಾಲ್ ಬೈದನ್ ಅವು December 8, 2025 ಯಾನ್ ವಿನ್ ಆತೀನಿ ಯಾನ್ ಫುಲ್ ಲೈಟ್ ಬಿಸಿ ಇಲ್ಲೇ ಇಂಕ ಆಲ್ಮೋಸ್ಟ್ ಜೊಪ್ಪನಾಗ 4-5 ಗಂಟೆ ಆತನ್ ಮಾರ್ನಿಂಗ್ ಅವು ಶೋ ಪೂರ ಅದು ಒಂಜೊಂಜರ ಆತನ್ ಮಾತ್ರ ಕಾಲ್ ಪಾತ್ರ 4-5 o'clock ಜೆತ್ತಿನ ಕೂಡ ಮನದ ನಿಂಗೆ 7 ಗಂಟೆ ಲಕ್ ಕೊಡು 2 hours ಜೆತ್ತಿರ್ ಲಕ್ಕಿಯೇ ಅಂಚೆ ಪೂರ ಅದು ಶೋ ಅವು ನೆಕ್ಸ್ಟ್ ಸ್ಪೆಷಲ್ ಕಿಡ್ಸ್ ರೌಂಡ್ ಇತ್ತು ಪೂರ ಆಯ್ಬೇಕು ಒಂದು ಜನ ಕಾಲ್ ಬಂತೀವಿ ಫ್ರೆಂಡ್ ಕಾಲ್ ಬಂದ್ಕೊಂಡೆ ಈಗ ಕಂಗ್ರ್ಯಾಚುಲೇಷನ್ ವಿಶ್ ಬಂತೆ ಈಗ ವಿಷಯ ಗೊತ್ತುನಾ ದಾದಾ ಈ ಕಾಸು ಕೊಡ್ದು ವಿನ್ ಆತಿನ್ಗೆ ಅಲ್ಪ ಒಂದು ಯಾನ್ ಟೋಟಲಿ ಶಾಕು ಹಿಂದೇರು ಬಂಡಿ ಅಂಚ ಕಾಸು ಕೊಡ್ದು ವಿನ್ ಆತೀನಿ ಓಯ್ಟುಗೇನೆ ಕ್ರೌನುಗಾಗೇನೆ ಅಂಚೆ ಸುದ್ದಿ ಉಂಡು ಈ ಅಂಚೆ ಕಾಸು ಕೊಡ್ದು ವಿನ್ ಆತಿನ್ಗೆ ಅಂಚೆ ಸುದ್ದಿ ಪನೊಂದುಲ್ಲೇರು ಮುಲ್ಪ ಅಂಚೆಂಚ ಹೆಮ್ಮಂಡ ಅವೆಂಚ ಕಾಸು ಕೊಡ್ದು ವಿನ್ನಾರ ಅಂಚೆ ಆಪುಂಡಾಗೇನೆ ಫಸ್ಟ್ ಗೊತ್ತಿತ್ತು ಇದು ಬಂಗ ಬರ್ಬಿಟ್ಟೆ ಅತ್ತೆ ಅಂದ ಹಿಂಗೆ ಗೊತ್ತೇಜಿ ಈತು ನಾಪುನ್ ಓಕೆ ಏನು ಕುಲೊಂದೇನೆ ಓಕೆ ತಾನು ಬಿಸಿಲ್ದಿ ಅಂಚೆ ఆయన హస్బెండ్ పండే ఇంచెంచుండు అందా వేరే తూ కంచి పండేది
ಅತ್ತೆ ಅನೇನು ಕಾಸು ಕದ್ದೆ ಪಣ್ಣೇನು ಬೊಕ್ಕ ಒಂಜಿ ಡೌಟ್ ಬರ್ತದೆ ವೋಟಿಂಗ್ ಇತ್ತನತೆ ವೋಟಿಂಗ್ ಪಾಡೋಡು ಬಂತು ಹಾಂ ವೋಟಿಂಗ್ ಪೂರ ಇಂಚ ವೋಟಿಂಗ್ ಎಲ್ಲ ಏನು ಹೇಳ್ತಾನೆ ವೋಟ್ ಮಲ್ತೇರು ಕಾಸು ಪಾಡಿಯರು ಮಕ್ಕಳು ವಿನ್ ಆಯ್ರು ಓಡೆ ಮುಟ್ಟ ಕೆಲವರಿಗೆ ತಾನು ಇರೇ ಪಂಡದೆ ಅಕ್ಲಿ ವೋಟ್ ಮಲ್ಪಲ್ಲ ಒಂದಿತ್ತಿಚ್ಚಿ ಅಲ್ಲಿ ಒಂಜಿ ಸಾರ ಪಾಡ ಒಂದಿತ್ತಿದೆ ಅಪ್ಪ ನಾವು ಕ್ರೆಡಿಟ್ ಕಾರ್ಡ್ ಅಲ್ಲಿ ತಕನ ಅವು ಕೆಲವರು ಆಪುಜಿ ಲಾಸ್ಟ್ ಏನು ಹಸ್ಬೆಂಡ್ ಪಂದದು ಒಕ್ಕ ಕೆಲವರು ಪಾಡೊಂದಿತ್ತೀರು ಅಣ್ಣ ಅವು ಐಟ್ಲ ಪೋಯೆ ನಾನು ಅಟ್ಲೀಸ್ಟ್ ಐಟನ ವಿನ್ ಅವೇ ಪಂದೆನ್ನಿಯೇ ಅವು ಮೂಮೆಂಟು ನಾನು ಫಸ್ಟ್ ಸೆಕೆಂಡ್ ಇತ್ತೆ ಅಣ್ಣ ಏನಾದ್ರು ಮಿತ್ತು ಒಂಜಿ ಬತ್ತಾಂಡ್ ಕ್ರೌನ್ ಪೋಂಡ್ ಬೇತ ಯಾಕೊಂದು ಸ್ಪೆಷಲ್ ಕ್ರೌನ್ ಇತ್ತು ಓಕೆ ಕ್ರೌನ್ ಪನ್ನ ವೋಟಿಂಗ್ ಏರಿಗೂ ಹೆಚ್ಚಾಪು ನಾನು ಅಟ್ಲೀಸ್ಟ್ ಒಂದೇ ಎಂಚ ಕಾಸು ಕೊಡ್ದು ಬಂದೆ ಆಮೇಲೆ ಜನಕ್ಕಳು ಉಳ್ಳೇ ಆಯ್ತು ಎಂಚ ಬಂದೇನು ಒಂದು ಅಚೀವ್ಮೆಂಟಿಗೆ ಖುಷಿ ಬಿಡ್ದು ಒಂದು ಏರೆಗ್ಲ ಸುದ್ದಿ ಅಣ್ಣ ಈ ಪಂಡ್ರೆ ಬಲ್ಲಿ ನಿಕ್ಕ ಈಗ ಬೇ ನಮ್ಮ ಅಚೀವ್ಮೆಂಟ್ ಓರಿ ಸಕ್ಸಸ್ ಖುಷಿ ಮನ ಒಂದು ಉಪ್ಪೇರು ಎಂಜಿಲ್ಲ ಬತ್ತದ ಈ ಪನ್ನ ಬೇತೇನೊಪ್ಪು ಓಕೆ ಬುಡ್ದು ಬುಡಿಯ ಅಂಚ ಸ್ಪ್ರೆಡ್ ಪಣ ನಮ್ಮ ಮೂಲ ಇಡೆ ಪನ್ಪಿನಕ್ಲು ಲೇರು ಅವು ಬೇಜಾರಾಪಿನ ನಮಕ್ ಏರು ಎಂಚೊಪ್ಪಿರತ್ತೆ ಪಂದ ಸಮಾಜ ಅಂಚ ಉಂಡು ಮೇಡಮ್ ದಾದವನ್ನ ಒರಿಯನ ಸಕ್ಸಸ್ ಅನ್ನು ತಡೆಯರ ಆಪಿಸ್ ಅವು ಓಕೆ ಕೊಂಕು ಪಾತೇರ್ನ ದಾದಾನಲ್ಲೊಂಜಿ ತಪ್ಪು ನಾಡುನ ಅವೇನೇ ಮೇಬಿ ಬಟ್ ಈ ಸ್ಟ್ರಗಲ್ ಮನ್ಪುನಾಗ ಈ ಒಂಜಿ ದುಂಬು ಪೋ ಯಾ ನಿನ್ನ ಒಟ್ಟಿಗುಲ್ಲ ಅಂತ ಪನ್ನೀರ್ ಏರ್ಲಿಚ್ಚಿ ನಮಗೊಂಜಿ ಏರ್ಲ ಬಟ್ ಇದು ಏರ್ಲೊಂಜಿ ಪಂಡೇಡ ಓಕೆ ಖುಷಿ ಆಪುಂಡು ಓ ಆ ತಿಚ್ಚಿ ಮಂತಿರ್ತ ನೆಕ್ಸ್ಟ್ ಯಾನ್ ಕೇಂದ್ರ ಬೋಪಾಗಿ ದಾದಾಪುರ ಮಲ್ತ ಅಲ್ತಡು ಪಣ ಎಂಕ್ಲ ಎಲ್ಲ ಬೋರ್ಡು ಅವು ಬೋಡ್ದು ಕೆಲವರಿಗೆ ಆತೆ ಕಾಸು ಕೊಡ್ದು ವಿನ್ ಆಯರು ಅಲ್ಲೇ ತಾನೆ ಕಾಸು ಕೊಡ್ದು ವಿನ್ ಆಪುಣ ಅಲ್ಲಿ ಸಪೋರ್ಟ್ ಅಕ್ಲು ಉಳ್ಳೇರು ಅಕ್ಲು ಕೊರ್ಪೇರು ಅವ್ರು ವಿನ್ ಮನ್ಪರ ಆಪುಣ ಓಕೆ ಪಣ ಅಲ್ಪ ಪೋ ಸೆಟ್ಟಿಂಗ್ ಮಲ್ಪೋರಿ ಬಂದು ಯಾನಿನ್ನೆ ಸೆಟ್ಟಿಂಗ್ ಹೆಂಗೆ ಇಂಟರ್ನ್ಯಾಷನಲ್ ಪೋದು ವಿನ್ ಅವಡ ಮಿಸ್ಸಿಸ್ ಅರ್ಥಡ್ ಮತ್ತು ಮಿಸ್ಸಿಸ್ ಕರ್ನಾಟಕ ಮಿಸ್ಸಿಸ್ ಮ್ಯಾಂಗ್ಳೂರ್ ಅವು ಹೆಂಗೆ ಪ್ರೌಡ್ ಫೀಲಿಂಗ್ ಆತ ಮಿಸ್ಸಿಸ್ ಮ್ಯಾಂಗ್ಳೂರ್ ಏನು ವಿನ್ನರ್ ತುಳುನಾಡುದ ಏನು ಒಂದು ಪೊಣ್ಣು ವಿನ್ನರ್ ಆದ್ ಬರ್ತೀನಿ ಕರ್ನಾಟಕ ಇಡೀ ಕರ್ನಾಟಕ ವಿನ್ನರ್ ಆ್ಯಂಡ್ ಇಂಟರ್ನ್ಯಾಷನಲ್ ಏನು ವಿನ್ ಆತೀನಿ ನಾವು ಎಂಚಿನ ಪ್ರೌಡ್ ಫೀಲ್ ಮಾಡ್ಕೊಡಿ ಆ್ಯಂಡ್ ಒಂಜಿ ಪ್ರೌಡ್ ಫೀಲ್ ಮಾಡ್ತೀನಿ ಇಂಡಿಯಾ ರೆಪ್ರೆಸೆಂಟ್ ನಾನು ಹೊಡ್ತೇ ಮಂದಿನಿ ಕಿ ಐಕೋಸ್ಕರ ನಾನು ಎಕಡೆ ಪಂಡ್ಲಕ್ಕನೆ ಸರ್ ಪಂಡಿರ್ದೆ ಪೋಲ ಮೋಟಿವೇಟ್ ಈ ಇಂಡಿಯಾಗೆ ಒಡ್ತಿ ರೆಪ್ರೆಸೆಂಟ್ ಮಂತೊಂದುಲ್ಲ ಅವು ಒಂಜಿ ಪ್ರೌಡ್ ಮೂಮೆಂಟ್ ನಿಕ್ ಇಂಡಿಯನ್ ರೆಪ್ರೆಸೆಂಟ್ ಮಂತ್ ಪೋಯರ್ಂಡಲ್ಲ ಐತೀರ ಪಾತಿರಂಗಿರ್ನ ಬಾಯಿಡ್ ತುಳುನಾಡು ಪನ್ಪನ ವರದ ಬರ್ತನ್ ಆ ಗಂಧ ದಿಪ್ಪಡು ದೈವದೇವರ ಅವೇ ಬಣ್ಣಿನ ಅವೇ ಪೆರ್ಮೆದ ತುಳುವೇದಿಯಿಂದ ಪನ್ನೊಂದುಲ್ಲ ಅವು ಎಂಕ್ಲಿಗೆ ಬಾರಿ ಖುಷಿ ಪ್ಲಸ್ ಇಂಡಿಯಾ ಪ್ಲಸ್ ಕುಡ್ಲಾಡಿ ಒಡ್ತಿ ಪೋಂದುಲ್ಲ ಮತ್ತೆ ಏರ್ಲಿ ಇಜ್ಜೇರು ಇಂಕ ಮಂಡೇಡ್ ಜನಕ್ಲೆ ಮಂಡೇಡ್ ಉಣ್ಕಿ ಕುಡ್ಲ ದಕ್ಕಲು ಲೈಕ್ ದಾಲ್ ಆಪುಜಿ ಕುಡ್ಲ ಅಂಚ ಊರು ಪಂದು ಯಾನ್ ಆಸ್ ಅ ಬಾಂಡ್ ಮುಂಬೈ ಆದ್ಲ ಯಾನ್ ಪನ್ನೊಂದುಲೆ ಅವು ಅಂಚಾತ್ ಮ್ಯಾಂಗ್ಳೂರ್ ಇತ್ತೆ ಫುಲ್ ಚೇಂಜ್ ಆತನ್ ನಮ್ಮ ಊರುಡ್ಲತ ನಮ್ಮ ಅವು ಖುಷಿ ಜೋ ಮೂಲ್ ದಿಕ್ಕುನದೆ ಜೋ ಫೀಲಿಂಗ್ ಉಂಡು ನಾಡು ಇತ್ಯಾನ ಇದೇ ಪನ್ಪಿನ ಅಂಚಾತ್ ಪನ್ಪಿನ ಸತ್ಯ ಪನ್ನೊಂದುಲೆ ಜೋ ಫೀಲಿಂಗ್ ಉಂಡತೆ ಅವು ನಮಕ್ ಪಿದೇಡ್ ತಿಕ್ಕೊಂದಿಜ್ಜವು ಇದು ನಮ್ಮ ಪಿದೂರು ಪೋಂಡಲ್ಲ ಯಾನ್ ಬಾಂಬೆ ಆ ಟ್ರಾಫಿಕ್ ಆ ಬಿಸಿ ಪೂರ ಇತ್ತನಲ್ಲ ಮೂಲ್ ಬತ್ತದ ರಿಯಲ್ ಲೈಫ್ ನೀರು ಎಂಜಾಯ್ಮೆಂಟ್ ಇವ ನಾವು ಪಿದೆ ಪೋಂಡಲ್ಲ ಇದೇನು ಓಲಾ ಕಂಟ್ರಿ ಫಾರಿನ್ ಕಂಟ್ರಿ ತಿರ್ದು ಬಂದು ಐನ್ ಪದ್ದಿನಾಡದ ವರ ಈ ಕುಡ್ಲ ಬತ್ತದು ಏನು ಒಂಜಿ ಮೀನ್ ರಸ ಪಾಡ್ದು ಓಣಸ್ ಮನ್ಪುಗ ಒಂದು ಹಿಂಗೆ ಕವಿ ಒಂದು ಉಪ್ಪುನ್ ವರ ಒಂಜಿ ಉಣ್ಕ ಒಂದು ಏತ್ಲ ಈ ಪಿದದ ಕಾಂಟಿನೆಂಟಲ್ ಏತ್ಲ ತಿನ್ನ ವಾಪುಜಿ ಮೂಲ್ ಬತ್ತದ ಉನ್ನೋಡಿ ಬಾಯ್ಲ್ ರೈಸ್ ಏನು ದಾಳಿ ಗಂಜಿ ಕೊರ್ಲೆ ಆತನ್ಲ ಹಾಕಿ ಬಂದು ಸೊ ಒಂದು ಪುರ ಕಾಂಟ್ರವರ್ಸಿ ಮನ್ಪಿನಿ ಓ ಪೊಂಡ್ಲೊಪ್ಪಡು ಪಂಡ್ರೆಣ್ಣೆ ಬಳಿ ಬಂದೆ ಮನ್ಪಿನಿ ಅಂತ ಕೆಲವೊಂದು ಮತ್ತು ಒಂದು ನಮ್ಮ ಪಾತರುವ ಆ್ಯಸ್ ಅ ನಮ್ಮ ಫ್ರೆಂಡ್ಸ್ ನಡುಟ್ಲು ಉಪ್ಪು ಯಾ ರಿಲೇಷನ್ ಉಪ್ಪು ಯಾವ ಪಿದೆ ದಕ್ಲು ಉಪ್ಪು ಯಾ ಪನ್ಪಿನಿ ದಾಯ ಪನ್ನೋಡು ಒರಿಯನ ಈ ರಿನ್ನ ಕೆಲಸ ಈ ರಿನ್ನ ಆಂಡ ನಂಜಿಡು ಒರಿಯನ ಜೀವಲ ಪೋರೆ ಚಾನ್ಸ್ ಉಂಡು ಒರಿಯನ ಫ್ಯಾಮಿಲಿಡ್ ಪ್ರಾಬ್ಲಮ್ ಆಪುಂಡು ಒರಿಯನ ಫ್ಯಾಮಿಲಿಲ ಹಸ್ಬೆಂಡ್ ಸಪೋರ್ಟ್ ಇತ್ತನೇಡು ಓಕೆ ಹಸ್ಬೆಂಡ್ನ ಇನ್ಲಾಸ್ನ ಸ್ವಲ್ಪ ಸಪೋರ್ಟ್ ಇತ್ತನೆ ಓಕೆ ಕೆಲವರನ್ನ ಮಾತಿಲ್ಲ ಅಂಚೆ ಒಪ್ಪು ಜರದೆ ಒಂಜಿ ಸತ್ಯ ನಂಬುಜೇರ್ ನಮ್ಮ ಪೇರೆಂಟ್ಸ್ ನಕ್ಕಲು ನಮ್ಮ ಫ್ರೆಂಡ್ಸ್ ಸರ್ಕಲ್ ನಕ್ಕಲು ನಂಬೇರು ಇತ್ತೆ ಒಂಜಿ ಪಾತ್ರೆ ಸುಳ್ಳು ಪಂಡೇರು ಪಂದಿರಲ್ಲ ಇಂಚೆಂಚೊಂಡು ಯಾ ಪೊಣ್ಣು ಸರಿಜ್ಜೋಲು ಈ ಅಂಚೊಲ್ಲೋಲು ಅಲ್ಲಿ ಕೆಲವು ಮಸ್ತ್ ಜನ ಉಳ್ಳೇರು ಕೆಲವು ಆನುಲು ಉಳ್ಳೇರು ಅಕನೊಟ್ಟು ತಿರುಗೋಲು ಪಂದು ಅವ್ನು ನಿಕ್ಕು ಮಾತ್ರ ಗೊತ್ತು ಎಲ್ಲ ಪೊಣ್ಣನ ಹಸ್ಬೆಂಡ್ನ ಅಲ್ಲ ಅಪ್ಪೆಮೇನ ಇನ್ಲಾಸ್ನ ಇಲ್ಲ ಗೊತ್ತಾಯ್ಬಕ್ಕ ಅಕ್ಕಲು ನಂಬೇರು ಬಂದು ಆ ಗ್ಯಾರಂಟಿ ಉಂಟು ನಂಬುನ ಓಕೆ ಎಡ್ಡೆ ನಂಬಿಜೇಡ ಅಕ್ಕಲು ಒಬ್ವಿಯಸ್ಲಿ ಅಕ್ಕನ ಮಗೇನ ಎನ್ನುವೇರು ಅಲ್ಲಿ ಅಂಚೊಪ್ಪೋಳು ಇಂಚೊಪ್ಪೋಳು ನಂಬಿಯೇಡ ಅಕ್ಕಲು ಸಪೋರ್ಟ್ ಇತ್ತನೇಟು ಎದುರು ಪೋಲಿ ಯಾನ್ ಪನ್ಪಿನ್ ದಾಯಿಗ ಕಾಂಟ್ರಸ್ ಮನ್ಪುಣು ಒಂಜಿ ಒಡ್ತಿ ವಿನ್ ಆದ್ ಬತ್ತೋಳು ಅಲ್ಲ ಅಚೀವ್ಮೆಂಟ್ ನಿಕ್ ಸಕ್ಸಸ್ ಅವು ಮನ್ಪರಿಜ್ಜಿರ ಈ ಮನ್ಪೋಚಿ ಏರ್ಲ ಆನೋಡು ಪೊಣ್ಣೋಡು ಅದೇ ಬಾಯ್ ಮುಚ್ಕುಲ್ಲೆ ನಮ್ಮ ಬ್ಯಾತಕ್ಲೆ ಅಂಡ ಸಪೋರ್ಟ್ ಮಲ್ಪ್ಲೆ ಕುಲ್ಲೆ ಇತ್ತೆ ನಮ್ಮ ಯಾನಿನ್ನ ದಲ ಮಂದಿಜ ಈ ಎನ್ನ ಮನ್ಪುರ ಬಲ್ಲಿ ಇತ್ತೆ ಲಾಸ್ಟ್ ಟೈಮ್ಲ ಒಂಜಿ ನಿಕನ ಶೋಟ್ ಆದಿತ್ತನು ಕೆಲವು ವಿಷಯಡ್ ಡೈವರ್ಸ್ ಕೇಸ್ದ ಪುರ ಸಪೋರ್ಟ್ ಸಿಂಗಲ್ ಮದರ್ ಅವು ಒಂದು ಪುರ ಒಪ್ಪೇರು ಕೆಲವರು ಒಪ್ಪೇರು ಸೊ ಅಕ್ಕನ ಬಂಗ ಅಕ್ಕನ ಬ್ಯಾಕ್ಗ್ರೌಂಡ್ ಒಪ್ಪೋಡು ಅಣ್ಣ ಅಟ್ಲೀಸ್ಟ್ ಬಾಲೆಗ್ ಎದುರ್ಕೊಂಡೊಂದುಲ್ಲೇರು ಎಂಚಲ ತೂವೊಂದುಲ್ಲೇರು ಪೊಣ್ಣು ಅದು ಒಂಜಿ ತೂವೊಂದುಲ್ಲೋಲು ನಾ ಆಲೇರ್ನ ಕೇಂದ್ರ ಪೋತಿಜೋಲ್ ನಾ ಆಲೆಗೇರ ಕೊರೆ ಬಂದಿಜೆ ಇವನ್ ಎನ್ನ ಲಂಚನೆ ಮನ್ಪಿನ್ ಯಾನ್ ವಿನ್ ಆದ್ ಈ 10 days ಸಕ್ಸಸ್ ಇವನ್ ಮಿಸಸ್ ಮ್ಯಾಂಗ್ಳೂರ್ ಸ್ಟಾರ್ಟ್ ಮಂದೆ 2024
ಒಂಜಿ ಈ 2 ವರ್ಷದ ಯಾನ್ ಐಕ್ ಈ ಪನ್ಲಕನೆ ಯಾನ್ ಬಾಡಿ ಮೇಂಟೈನ್ ಮಲ್ದೆ ಆತ ಜಿಮ್ ಪೋಂತೆ ಫುಡ್ ಕಂಟ್ರೋಲ್ ಮಲ್ತೆ ಡಯಟ್ ಮಲ್ದೆ ತಿಂಡ್ರೆ ಆಸಾಪುಂಡು ಅನ್ನ ಬೊಡ್ಚಿ ತಪ್ಪ ಇಂಕ ಅಚೀವ್ ಮಲ್ಪುಂಡು ಸಪುರ ಶೋಕ್ ತೋಜೋಡೆ ಇಂಕ ಅಂಚೊಪ್ಪೋಡಿ ಈತ್ ಪೂರ ಮೇಂಟೈನ್ ಮಲ್ತದ ಇಲ್ಲ ಫುಡ್ ಕಂಟ್ರೋಲ್ ಮಲ್ತೆ ದೆಪಣ ಯಾನ್ ಮಸ್ತ್ ಫುಡಿ ಇತ್ತದ್ಲ ಯಾನ್ ಕಂಟ್ರೋಲ್ ಮಲ್ತೆ ಇದು ಹಸ್ಬೆಂಡ್ ನಕ್ಲೆಲ್ಲ ದೂರ ಒಪ್ಪೇರು ಅವು ಹಸ್ಬೆಂಡ್ ಎನ್ನ 5 ಮಂತ್ ದೂರ ಎತ್ತದ್ಲ ಯಾನ್ ಮೂಲ ಬ್ಯಾಲೆನ್ಸ್ ಮೇಂಟೈನ್ ಮಲ್ತೊಂದುಲ್ಲೆ ಪನ್ನ ಬಿಸ್ನೆಸ್ ಮೇಂಟೈನ್ ಮಲ್ಪೆ ಮಮ್ಮಿ ಡ್ಯಾಡಿನೊಟ್ಟಿಗೆ ಒಪ್ಪೆ ಫ್ರೆಂಡ್ಸ್ನೊಟ್ಟಿಗೆ ಪೂರ ಫುಲ್ ಜಾಲಿ ಆದುಲ್ಲೆ ಆನ ಲಾಸ್ಟ್ ಒಂಜಿ ಎನ್ನ ಡ್ರೀಮನ್ನು ಫುಲ್ಫಿಲ್ ಮಲ್ಪರೆ ಒಂಜಿ ಅಪರ್ಚುನಿಟಿ ತಿಕ್ಕನ್ ಬಂದು ಪೋದ್ ಬತ್ತಿ ಬಕ್ಕಲ್ಲ ಇಂಚ ಬತ್ತು ಬಂಡನೆ ಇಂಚ ಒಪ್ಪು ನಮಕ್ ಅಡ್ ಯಾನ್ ಒಂಜಿ ಬನ್ಪೆ ಮೇಡಮ್ ದಾದಾಗ ಹೋದನೆ ಪಾತೆರ್ನ ಬಾಯಿಲೇನು ಕಟ್ಟೆರ ತುಳುಟು ಒಂಜಿ ಗಾದೆ ಮಾತುಂಡು ಅಂಚದು ಪಾತೆರ್ನ ಕುಲು ಪಾತೆರಡು ಇರ್ನ ಅಚೀವ್ಮೆಂಟ್ ಉಂತೆರ ಸ್ಟಾಪ್ ಕೊರಿಯರ್ ಬಲ್ಲಿ ಇರ್ ನನ್ನಲ ಅಚೀವ್ಮೆಂಟ್ ಮನ್ಪೋಡು ಅಕುಲು ಏತ್ ಕೊರೆಪೇರ ಅದು ಕೊರೆಪಡು ಈರ ಇನ್ಕೆ ಒಂಜಿಗೆ ಬಿಟ್ಟು ಕೇಂದು ಒಂಜಿಗೆ ಬಿಟ್ಟು ಯಾನ್ ಎಂಕ್ ಪನ್ಪಿನದ ಯಾನ್ ನನೋರಿಗೆ ಪೊನ್ನಾಗ ಮೆಸೇಜ್ ಕೊರ್ಪಿನ್ ವಾ ಪೊನ್ಲ ಟೀನೇಜ್ ಉಪ್ಪೋಡು ಯಾ ಮಿಸ್ಸಸ್ ಉಪ್ಪೋಡು ಯಾ ಮಿಸ್ ಉಪ್ಪೋಡು ಓಲಪ್ ಅಕ್ಲೆ ಪನ್ಪಿನ್ ಮಸ್ತ್ ಜನ ಉಪ್ಪೇರು ಕಿ ಒರಿ ಪನ್ಲಕನೆ ಪಾತರನ ಬೈಟ್ ಪಾತರನ ಉಪ್ಪೇರು ಅಕನ ಸ್ಟಾಪ್ ಆಬುಜಿ ಅನ್ನ ನಮ್ಮ ಸ್ಟಾಪ್ ಆರೇವಲ್ಲಿ ಅಕ್ಲೆ ಪಂಡೇರು ಪನ್ ಕೆಲವು ಈ ಪನ್ಲ ಮಸ್ತ್ ಈ ಕೆಲವು ಕೇಂದ್ರ ವರ್ಪಣ ಅಂಚ ಪನ್ಪೇರು ಕೆಲವು ಡಿಪ್ರೆಷನ್ ಪೋತ್ ಪಿದೆಲ್ಲ ವರ್ಪುಜೇರು ಕೆಲವು ಜನಕ್ಲೆ ಇಂಚ ಇನ್ನೊಂದು ಇರತ್ತೆ ಇನ್ನ ಬಗ್ಗೆ ಯಾನ್ ಇಂಚ ಇಜ್ಜದ ಬಂದು ಸುಸೈಡ್ಲ ಮಲ್ಪೇರು ಯಾ ಫ್ಯಾಮಿಲಿ ಪ್ರಾಬ್ಲಮ್ ಬರ್ಪು ಯಾನೇನು ಅವೇನು ಪೂರ ಎಣ್ಣೊಚ್ಚಿ ನಮ್ಮ ಎಂಚೊಲ್ಲಾತೆ ಅವು ಆತ್ ಗೊತ್ತಿತ್ತನೆ ಆತ್ ಯಾವ ಯಾನ್ ಪೂರ ಪೊನ್ನುಲಿಗ್ ಯಾ ಮೆಸೇಜ್ ಕೊರೊಂದಿಲ್ಲ ಆತ್ ಪನ್ಪಿನ ವಾಟ್ ಎವರ್ ಈಸ್ ದರ್ ಇಗ್ನೋರ್ ಮಲ್ಪ್ಲೆ ಖಾಲಿ ಫ್ಯಾಮಿಲಿನ ಮಂಡಿಡ್ದಿಲ್ಲೇ ನಮ್ಮ ಫ್ಯಾಮಿಲಿ ಮಮ್ಮಿ ಡ್ಯಾಡಿ ಹಸ್ಬೆಂಡ್ ಗೋಲ್ ಮೇನ್ ಗೋಲ್ ದಿಲೆ ಬಕ ಮಮ್ಮಿ ಡ್ಯಾಡಿನ ಬಕ ಅಕ್ಲೆ ಅಗೇನ್ಸ್ಟ್ ಆದ್ ಪೋಚಿ ದಪ್ಪನ ಅಕ್ಲೆ ಅಗೇನ್ಸ್ಟ್ ಪೋಡೆ ನಮ್ಮ ವಾ ನೆಮ್ಮದಿಗೆ ಒಪ್ಪುಜಿ ಅಗೇನ್ಸ್ಟ್ ಪೋಪೇರ್ ಕೆಲವೇರಾ ನಾವು ಅಚೀವ್ಮೆಂಟ್ ನಮಗೆ ಸಕ್ಸಸ್ ಉಪ್ಪುಜವು ಕಿ ನಮ್ಮ ಇಲ್ಲದಕ್ಲಿ ಸಪೋರ್ಟ್ ಇಜ್ಜೇರು ಅವೆಂಚ ಸಪೋರ್ಟ್ ಆಪನ್ ಬಂದು ಅಕ್ಲೆಗೆ ಒಟ್ಟಿಗೆ ಸಪೋರ್ಟ್ ಮಂತಿತ್ತೇನೆ ಮಮ್ಮಿ ಡ್ಯಾಡಿ ಹೆಂಗೆ ಸಪೋರ್ಟ್ ಮಂತೀನಿ ಬಾರಿ ಖುಷಿ ಉಳ್ಳೇರು ಅಕ್ಲೆ ಒಂಜಿ ಪ್ರೌಡ್ ಫೀಲ್ ಮತ್ತಂಡು ಕಿ ಒಂಜಿ ಪೊಣ್ಣು ಬಾಲೆ ಒಂಜಿ ಪನ್ನ ಕುಡ್ಲಾಡ್ ಬತ್ತದ ಇಂಚೆ ಮಂತೊಳದ ಬಂದು ಅವು ಅಕನ ಎಕ್ಸ್ಪ್ರೆಷನ್ ಇತ್ತಂಡು ಜೋ ಹಿಂಗೆ ಏರ್ಪೋರ್ಟ್ ರಿಸೀವ್ ಮಂತಿರತ್ತೇನೆ ಡ್ಯಾಡಿ ಅವರು ಅವು ಒಂಜಿ ಕಣ್ಣು ನೀರು ಬರ್ನಂಗೆ ಆದ ಅವು ಎಕ್ಸ್ಪ್ರೆಷನ್ ಬ್ಯಾತಿತ್ತಂಡು ಕಿ ಎಂಕ್ಲಬ ಒಂಜಿ ಫೀಲ್ ಅನ್ಕಿ ಯಾನೊಂಜಿ ಪೊಣ್ಣು ಮಗಲ್ ಆದ್ ದಾದನ ಅಚೀವ್ ಅಂದ್ರೆ ಅಪ್ಪೆ ಮೇಲೆ ಒಂಜಿ ಪುದರ್ ಒಂದು ಎಡ್ಡೆ ಮಲ್ತದೆ ಬಂದು ಸೊ ಒಂದು ಪೂರ ಜೋ ಪನ್ಪೇರು ಅಂಚಿಂಚೆ ನಮಗೆ ಅವು ಇಗ್ನೋರ್ ಮಲ್ಪುಂಡು ಈವನ್ ಮಾತ್ರೆಗ್ಲ ಪನ್ಪೇರು ಫ್ರೆಂಡ್ಸ್ ನಕ್ಲಾಗ ಏರಿಯಾ ಸರೌಂಡಿಂಗ್ ಜನ ಪನ್ಪಿನ ಪನೊಂದು ಉಪ್ಪೇರು ಅಂಡೆ ಇತ್ತದ ವಿಷಯ ಎಂಕ್ ಪಂಡಿರತ್ತೆ ಬಂದು ಎಂಕ್ಲ ಪನೊಂದುಲ್ಲೇರು ಜನಕ್ಲಿಗೆ ಎಂತೂ ಪನ್ಪೇರೆ ಸ್ವಲ್ಪ ಯಾನ್ ಇಂಚೆ ಸಕ್ಸಸ್ ಇತ್ತಲ್ಲ ಯಾನ್ ಎರ್ನ ಇಟ್ಲ ಪೋಪುಜಿ ಆಂಡಲ ಹಿಂಗೆ ಪನೊಂದುಲೆ ಬಂದು ಜನಕ್ಲಿಗೆ ಅವು ಮೆಸೇಜ್ ಕೊರ್ಪಿನ್ ಕಿ ಪನ್ಪಿನಕ್ಲು ಎರೆಗ್ಲ ಬುಡ್ಪುಜೇರು ಈ ಎಡ್ಡೆ ಉಪ್ಲೆ ಮೇಡಮ್ ದಾದ ಬಂದಾಗ ಐತೆ ನೆಗೆಟಿವ್ ಬತ್ತಿರ ಫುಲ್ 1% ಉಪ್ಪೇರು ಇರೇನು ಸಪೋರ್ಟ್ ಮಂದಿನಿ ಸ್ವಲ್ಪ 30% ಜನ ಅಕ್ಲಿಗೆ ಇರೋ ಥ್ಯಾಂಕ್ಸ್ ಬನ್ಪಂಡ ದಾದ ಬನ್ಪಾರ ಅವು ಮಾತ್ರ ಸಪೋರ್ಟ್ ಎನ್ನ ಫ್ರೆಂಡ್ಸ್ ಅವಡು ರಿಲೇಷನ್ ಮೇನ್ ಸಪೋರ್ಟು ನಮ್ಮ ಫ್ಯಾಮಿಲಿ ಎನ್ನ ಮಮ್ಮಿ ಡ್ಯಾಡಿ ಎನ್ನ ಮಿತ್ ನಂಬಿಕೆ ದಿತ್ತೇರು ಬಕ್ಕ ನೆಕ್ಸ್ಟ್ ಹಸ್ಬೆಂಡ್ ಬರ್ಪೇರು ಆರು ಮಸ್ತ್ ನಂಬಿಕೆ ದಿತ್ತೇರು ಕಿ ಈ ಎಂಚಲ್ ಒಪ್ಪಡು ಯಾನಿಗೆ ಸಪೋರ್ಟ್ ಉಲ್ಲೆ ಕಿ ಪನೆ ವಾ ಎಂಚ ಮಲ್ಪೆ ದಾನ್ ಜನಕ್ಕಲ್ ದಾದನ್ ಪೇನ್ ಗೊತ್ತುಜಿ ಫಸ್ಟ್ ನಮಗೆ ಬಾ ಆತ್ರೋಳು ಸೊ ಅರೆಗ್ಲೆ ಮಸ್ತ್ ಥ್ಯಾಂಕ್ ಯು ಅನ್ನೊಂದಲೆ ಐಟ್ ಬಕ್ಕ ಫ್ರೆಂಡ್ಸ್ ಬರ್ಪಿನಿ ಬಕ್ಕ ರಿಲೇಷನ್ ಬರ್ಪಿನಿ ಫ್ರೆಂಡ್ಸ್ ನಕ್ಲ ಐಟು ಎಂಕ್ ಊದ್ ಫ್ರೆಂಡ್ಸ್ ಉಪ್ಪೇರು ಐವ ಫ್ರೆಂಡ್ಸ್ ಉಳ್ಳೇರು ಐಟ್ ಒಂಜಿ ಐನ್ ಫ್ರೆಂಡ್ಸ್ ನಕ್ಲ ನಿಜ ಉಳ್ಳೇರ್ದ ಅಕ್ಲಿ ಸಪೋರ್ಟ್ ಉಳ್ಳೇರ್ದ ಅವು ಆತಿ ಮೆನ್ ನಿಜ ಉಳ್ಳೇರು ಅಕ್ಲಿಗೆ ಮಸ್ತ್ ಸಪೋರ್ಟ್ ಅಕ್ಲ ಅಂಚೆನೆ ಯಾನ್ ಎಂಚೆ ಎತ್ತನಲ್ಲ ಎಂಚಲ್ ಉಪ್ಪಲ ಎಂಕ್ಲಿ ಸಪೋರ್ಟ್ ಉಲ್ಲ ಮತ್ತೆ ಬೇತೆ ಎರೆಗೆ ಪಣೊಂದಿಲ್ಲ ಅವ್ನು ನಿಕ್ಕದಲ್ಲ ಎಫೆಕ್ಟ್ ಆಪು ಅಕ್ಲೆ ಎಲ್ಲ ಎಫೆಕ್ಟ್ ಆಪುನ್ ಇವನ್ ರಿಲೇಷನ್ ದಕ್ಕಲ್ಲ ಮಸ್ತ್ ಸಪೋರ್ಟ್ ಉಪ್ಪೇರು ಕೆಲವು ಪುರುಳ್ಳೇರು ಖುಷಿ ಆಪುನ್ ಕೆಲವು ನಿಜ್ಜಾಡ್ ಪನ್ಪೇರು ಇವನ್ ರಿಲೇಷನ್ಲ ಪನ್ಪ ಕೆಲವೇಕ ನಂಜಿಕಾರ ಐಟ್ಲ ಉಪ್ಪೇರು ಈ ಇಂಚ ಸ್ಟ್ರೇಂಜರ್ ಉಪ್ಪೇರೆ ಇವನ್ ನಮ್ಮ ರಿಲೇಷನ್ ದಕ್ಕಲಾಗ ಉಪ್ಪೇರು ಕೆರೆ ಸೊ ಏರೇ ಸಪೋರ್ಟ್ ಉಳ್ಳೇರು ನಿಜ ಅದುಲ್ಲೇರು ಅಕ್ಲಿ ಮಾತ್ರೆಗೆ ಥ್ಯಾಂಕ್ ಯು ಪನೊಂದುಲ್ಲೆ ಬಕ್ ಒಂಜಿ ಮೆಸೇಜ್ ಕಿ ಮಾತ ಪೊಣ್ಣು ಲೈಕ್ ದಾಲ ಡ್ರೀಮ್ ಇತ್ತು ನನಕನ ಆಫ್ಟರ್ ಮ್ಯಾರೇಜ್ ಕರೆಕ್ಟ್ ಹಸ್ಬೆಂಡ್ನ ಪಾತ್ರದ್ದು ನಿಕ್ಲು ಒಂಜಿ ಡಿಸ್ಕಸ್ ಮಲ್ಪ್ಲೆ ಆಪುಂಡ ಮಲ್ಪೇರಾರು ಆಪುಜಿಡ ಹಸ್ಬೆಂಡ್ ನಕ್ಲೆ ಬನ್ಪೆ ಹಸ್ಬೆಂಡ್ ನಕ್ಲೆ ಸಪೋರ್ಟ್ ಮಲ್ಪ್ಲೆ ತೂಲೆ ದಾದ ಫೀಲ್ಡ್ ಎಂಚ ದಾದ ಪಂಡು ಓಕೆ ಅಂಡ ನಿಕ್ಲೆ ಸಪೋರ್ಟ್ ಮಲ್ಪೆ ಪಂಡ ಮಾತೆಗ್ಲೆ ಸಪೋರ್ಟ್ ಮಲ್ಪ್ಲೆ ಪಂದ್ ಪಂಡ್ರಲ್ಲ ಆಬುಜಿ ಬುಡೇದಿ ಪಂಡೋಳು ಪಂದ್ ಎಲ್ಲ ಒಂಜಿ ಬರು ಕಿ ಆಲ್ ಪಂಡೇರು ಪಂದ್ ಪೂರ ಸಪೋರ್ಟ್ ಬುಡೇದ್ ನಕ್ಲೆ ಓಲ ಪನ್ಪೇರು ಅವು ಮಲ್ಪ್ಲೆ ಅವು ಬೋಡು ಬೋಡು ಪೂರೇ ಸಪೋರ್ಟ್ ಮಲ್ಪರ ಆಬುಜಿ ನಿಕ್ಲೆ ತೂಪ ಟ್ಯಾಲೆಂಟ್ ತುಳ್ಳೆ ಅಚೀವ್ಮೆಂಟ್ ಸಾಧ್ಯತೆ ಉಂಡು ಈರೆ ಕಡೆ ಪಂಡರ್ ಕಾಸು ಇತ್ತದೆ ಪೂರ ಮನ್ಪೋಡು ಫ್ರೀ ಆದಲೆ ಎತ್ತೋ ಆಪರ್ಚುನಿಟಿ ಉಂಡೆ ಖಾಲಿ ಎತ್ತೊಂದು ಕೊನ್ನದಾಕ್ಲಿ ಸಾದಿ ಮುಟ್ಟೆ ಖಾಲಿ ಅವು ಇರೆಗ ಆಲ್ರೆಡಿ ಉಪ್ಪುಂಡು ಇದು ಕಾಸು ಕಟ್ಟೋಡ 1,000 ಕಟ್ಟೋಡ 500 ಕಟ್ಟೋಡ ನಾರ್ಮಲ್ ಟ್ಯಾಲೆಂಟ್ ಉಂಡ ಈ ಆದ್ಬಲೆ ಅಟ್ಲೀಸ್ಟ್ ಅವನ್ ಆದ್ಬಲೆ ಇದೇ ಮಲ ಫೀಲ್ಡ್ ಪೋಪನ ಆಪುಜಿಡ ನಮಗೆ ಟ್ಯಾಲೆಂಟ್ ತೋಚ್ಪಾಲೆ ನಮಗೆ ಪೂರ ಗೊತ್ತಾವೆ ಇತ್ತೆ ಎನ್ನ ಟ್ಯಾಲೆಂಟ್ ಈ ಉಳೇಡ್ ಇತ್ತಿನೇಟ್ ಯಾನು ಇತ್ತೆ ಒಂಜಿ 2 ವರ್ಷ ಇಂಚಿ ದೆತ್ತಿನೇಟ್ ಹೆಂಗೆ ಒಂಜಿ ಪಿದೆ ಬತ್ತಿನೇಟ್ ಹೆಂಗೆ ಒಂಜಿ ಇಡೀ ಜನಕ್ಕಲ್ ಏನೋ ವರ್ಲ್ಡ್ ಏನೋ ರೆಕಗ್ನೈಸ್ ಮಂತೊಂದುಲೆ ಬಂದು ಅವು ಒಂದು ಖುಷಿ
ಯಾಲ ಒಂಜಿ ಪೋಡಿಗೆ ಇರ್ಕುಲ್ದು ಬೇಡ ಶೆಡ್ಯೂಲ್ಸ್ ಎಂಚ ಉಂಡು ಮೇಡಮ್ ಇದು ಆಫ್ಟರ್ ವಿನ್ನಿಂಗ್ ಏನಿರ್ದು ಬೊಕ್ಕ ಪ್ರೋಗ್ರಾಮ್ಸ್ ಪೂರ ಎಂಚ ತಿಕ್ಕೊಂಡು ಪ್ರೋಗ್ರಾಮ್ ಕೆಲವೇ ಸನ್ಮಾನ ಲೆತ್ತ ಆತಂಡು ಕೆಲವೇ ಲೆತ್ಪೇರು ಕಾಲ್ ಮಲ್ಪೇರು ಫ್ರೀ ಉಳ್ಳಾರೆ ಮೇಡಮ್ ಬಲ್ಪಾರೆ ಬಂದು ಓಕೆ ಎಲ್ಲ ಮೀನಿ ಏರಂಡಲ್ಲ ಪೋಪೇರಂದ ಈ ರಾಕ್ಲಿನ್ ಪ್ರಿಪೇರ್ ಮನ್ಪೇರ್ ರೆಡಿ ಇಲ್ಲ ಅವು ಏನು ಈಗ ಆಯ್ತು ದುಮ್ಮದಲ್ಲ ಒಂಜಿ ಇಂಟರ್ವ್ಯೂ ಪಂತಿತ್ತೆ ಕೆಲವರಿಗೆ ಈ ಪಂಡ್ಲಕ್ಕ ಗೊತ್ತು ಪೂಜಿ ಎಂಕ್ಲ ಗೊತ್ತಿತ್ತೀಜಿ ದಾಲ ಗೊತ್ತಿಜ್ಜಿ ಇಲ್ಲ ಅವು ಇಂಚನ ಅವು ಡ್ರೆಸ್ ಪಾಡೋಡು ಒಂದು ಡ್ರೆಸ್ ಪಾಡೋಡು ಹಸ್ಬೆಂಡ್ನ ಆಪುಂಡು ಕೆಲವರು ಆಪುಂಡು ಅನೇನ ಹಸ್ಬೆಂಡ್ಗೆ ಸಪೋರ್ಟ್ ಗೊತ್ತುನರೇಕಿ ಅಂಚ ಪದ ಇಜ್ಜಿದಲ್ಲ ಅಂಚೆ ಮಸ್ತ್ ಜನಗಳು ಗೊತ್ತು ಪೂಜಿ ಅಂಚದಾಲ ಇತ್ತಂಡ ದಲಕ್ಕೆ ವೇರಿಯಸ್ ದಲ ಕನ್ಫ್ಯೂಷನ್ ಇತ್ತಂಡ ಎಂಕ್ ಎನ್ನಳಕ್ಕೆ ಏನೋಲಿ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡೋಲಿ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡೋಲಿ ಏರ್ಲ ಪೊಂಜೋಕ್ಲೆಗ ಅವು ಇಷ್ಟ ಉಂಡ ಪೋರಂಡ ಆಯ್ತಾ ಫುಲ್ ಡೀಟೇಲ್ ಅದು ಕೊರ್ಪೆ ನಂಬಿಕೆ ದಿಯೋಡು ಫಸ್ಟ್ ನಮ್ಮ ಓ ಫೀಲ್ಡ್ ಪೋಣಗಲ್ಲ ಯಾಲೊಂಜೇನು ಸರ್ನ ಮಿತ್ತು ದೀಪಕ್ ಸರ್ನ ಮಿತ್ತು ನಂಬಿಕೆ ದೀದು ಓ ಇಂಚ ಫೀಲ್ಡ್ ಆರ್ಲಿ ಇತ್ತಲೆ ಏನ ಮಿತ್ತು ನಂಬಿಕೆ ದೀದೆ ಆರ್ ಎಂಕ್ ಅವು ಫೀಲ್ಡ್ ಎತ್ತಂ ಪೋಯಿನ್ ಬೇತೆ ಪೂರ ಎತ್ತುಂಡಲ್ಲ ನಮಕ್ ಅವು ಆಪುಜಿ ಎಸ್ ಇತ್ತ ನೆತ್ತ ನಡುಟ್ಲ ಇರು ತೊಡಾರ್ ಪನ್ಪುನಂಚಿನ ಒಂಜಿ ತುಳು ಸಿನಿಮಾ ನಿರ್ಮಾಣ ಸಮೇತ ಮಂತಿದ್ದಾರೆ ಒನ್ ಆಫ್ ದ ಕೋ ಪ್ರೊಡ್ಯೂಸರ್ ಅದು ಐತ ಬಗ್ಗೆ ಒಂಜಿ ಎಲ್ಲಿ ಹಿಡ್ದಾದಲ್ಲಿ ನೆನಪು ಮನ್ಪೊಲಿ ಬಂದಂಡ ನಾನು ಇಂಟ್ರೊಡಕ್ಷನ್ ಕೊರ್ನಾಗ ಬಂಡೆ ಖಾಲಿ ಮೇರಿ ನೆತ್ತ ಒಂಜಿ ಅಚೀವರ್ ಮಾತ್ರ ತುಳು ಸಿನಿಮಾಗ್ಲ ಮೇರಿನ ಕಾಂಟ್ರಿಬ್ಯೂಷನ್ ಉಂಡು ಒಂಜಿ ಸಿನಿಮಾಗ ಕೋ ಪ್ರೊಡ್ಯೂಸರ್ ಅದ್ಲಿ ವರ್ಕ್ ಬಂದಾರ ಆ ಫೀಲ್ ಎಲ್ಲಿ ಹಿಡ್ ಬಂದ್ಪುಂಡು ತೆಂಚ ಪೊತ್ತು ಪಣ್ಣಾಗ ಕೆಲವು ಪೂರ ಮಲ್ದೇನು ಸೋಷಲ್ ವರ್ಕ್ ನಾವು ಒಯ್ಟ್ಲ ಡಿಸ್ಪ್ಲೇ ಮಲ್ಪುಜಿ ದಾಲ ಪಣ್ಣಾಗ ಅವನ್ನ ತೆನ ನಾರ್ಮಲ್ ಫ್ರೆಂಡ್ಸ್ ಪನ್ಪೇರು ಈ ಡಿಸ್ಪ್ಲೇ ಮಲ್ಪು ಪಾಡ್ಲ ನಾರ್ಮಲ್ ಕೆಲವೇರು ಕುಲ್ದಿನ ಜಸ್ಟ್ ಒಂಜಿ ಪಣ್ಣ ಫೋಟೋ ಪಾಡ್ದಾಣ್ ಯಾನೇನು ಒಣಸ್ಪಂತೊಂದುಲೆ ಫೋಟೋ ಪಾಡ್ದಾಣ್ ಎಂಕಿನ ಹೊಸ ವಾಚ್ ಪತ್ತಿನ ಪಡ ಅವು ನಮಗೆ ಇಷ್ಟ ಆಪುಜಿ ಈ ಪಂಡ ನ್ಯಾಚುರಲ್ ಪೋಡಿ ಎಂಕು ಗೊತ್ತುಂಡ ಆತಿಯೋ ಅಪರೂಪ ಹೊರ ಪಾಡುವೆ ಟುಡಾರ್ ಮೂವಿ ಲಂಚನೆ ಎಂಕ್ ಪಿಕ್ಚರ್ ಲೈನ್ ಬರ ಮಸ್ತ್ ಇಷ್ಟ ಇತ್ತು ನಾನು ದುಮ್ಮೆ ಪಂಡದೆ ಪಿಕ್ಚರ್ ಪಂಡ ತೋ ಅಪೋರ್ಚುನಿಟಿ ತಿಕ್ಕಿಜಿ ಸೊ ದಾದ ಮಲ್ಪೊಂಡು ಏನೊಂಜಿ ಫ್ರೆಂಡ್ ಕಾಲ್ ಮಂತ್ ಪಂಡೋಲು ಕಿ ಇಂಚುಂಡು ಪ್ರೊಡ್ಯೂಸರ್ ಅದು ಬರ್ಪಾರ ಪ್ರೊಡ್ಯೂಸರಾ ಅವು ದಾದ ಪುರ ಒಪ್ಪುಂಡು ಪಂಡ ಪುನಃ ಓಕೆ ಕಾಸು ಪಾಡ್ನ ನಮ್ಮ ಪಾಡೋಡು ಗೊತ್ತಿತ್ತು ಅವಳು ಪುರ ಸೊ ಇಂಚೆಂಚೆ ಒಪ್ಪುಂಡು ಇನ್ವೆಸ್ಟ್ ಮನ್ಪುರ ಒಪ್ಪುಂಡು ಬಕ್ಕ ಐಟು ಉಪ್ಪೇರು ಕೆಲವು ಪಾರ್ಟ್ನರ್ಸ್ ಪೂರ ಇನ್ವೆಸ್ಟ್ ಮನ್ಪೊಳ್ಳಿಯ ಇಂಚೆಂಚೆ ಬಂದೆ ಅಂದೆ ಓಕೆ ತೂಕ ಬಂದು ಬಕ್ಕ ಸಿದ್ಧಾರ್ಥನ ಬತ್ತೇರು ಆರು ಗುಡ್ತಾಂಡು ಆರ್ನ ಪಾತರಿಯ ಅವನು ಎಡ್ಡಾಂಡು ಆರ್ಲೊಂಜಿ ಫ್ಯಾಮಿಲಿ ಮೆಂಬರ್ ಲಕ ಅಕನ ಆರ್ನ ಫ್ಯಾಮಿಲಿ ಬತ್ತೇರು ಮಮ್ಮಿ ಡ್ಯಾಡಿ ಪೂರ ಒಟ್ಟಿಗೆ ಬತ್ತೆ ಪೂರ ಪಾತಿರ್ತೆ ಬಟ್ ನಮ್ಮ ಒಂಜಿ ಇನ್ವೆಸ್ಟ್ ಮನ್ಪನಾಗಲ್ಲ ನಮ್ಮ ಎನ್ನುವ ವೈಕ್ ಇನ್ವೆಸ್ಟ್ ಮನ್ಪೊಡು ಪನ್ ಕೆಲವು ಫೇಕ್ ಲೊಪ್ಪುಂಡು ಆ ಫ್ರೆಂಡ್ ಎನ್ನ ಬೆಸ್ಟ್ ಫ್ರೆಂಡ್ ಅಲ್ಲಿ ಪಂಡೋಳು ಅಂಡ ನಮ್ಮ ಇನ್ವೆಸ್ಟ್ ಮಾಡ್ಕೊಂಡು ಗೊತ್ತು ಪೂಜನ ಮೆಂಚೊಪ್ಪುಂಡು ಸೊ ಮೊಕ್ಕನ ಒಂಜಿ ಫ್ಯಾಮಿಲಿ ಬ್ಯಾಕ್ಗ್ರೌಂಡ್ ಅಪ್ಪನ ಹಸ್ಬೆಂಡ್ಲಿ ಎತ್ತಿಜೇರು ಅಕ್ಲೆನ್ ತುಯ್ಯೆ ಫ್ಯಾಮಿಲಿ ಖುಷಿ ಆಂಡು ಕಾಲ್ ಮಂತ್ ಪಂಡೆಂಚ ತುಲ ನಿನ್ನ ಇಷ್ಟ ಇದಾದ ಮಲ್ಪ್ಲಾನ್ ಸೊ ದಾಲೇಜಲ್ಲಿ ಒಂಜಿ ಪುದ ಬರ್ಪು ನೈಟ್ ಸಿ ಯಾವಲ ಈ ಒಂದುಲ ಎಣ್ಣೆ ಕಿ ನವರಾತ್ರಿ ಟೈಮ್ ಹೆಂಗೆ ಕಾಲ್ ಬರ್ತಂದು ಓಲ ಅಮ್ಮನ ಆಶೀರ್ವಾದ ಒಂದುಲ ದಯಗೊಂದು ಹೆಂಗೆ ಫಿಲ್ಮ್ ಇಂಡಸ್ಟ್ರಿಡ್ ಎಂಕೆ ಬರ್ತದೆ ಏನೋ ನಾಡಿ ಇರ್ಪಂದು ಎಣ್ಣೆ ಲಾಸ್ಟ್ ಮೂಮೆಂಟ್ ಅವು ಲಾಸ್ಟ್ ಕೇಂದಿನಕಲ್ ಆಲ್ಮೋಸ್ಟ್ ಫುಲ್ ಪಿಕ್ಚರ್ ಆದಿತ್ತನ್ ಒಂಜಿ ತೂಕ ಟ್ರೈ ಮಾಡ್ಬೇಕು ಅಂದ ಎಣ್ಣೆ ಸೊ ಮೇ ಬಿ ಪಿಕ್ಚರ್ ಬೋರ್ ಆಪುಜಿ ಮೂವಿಗೆ ಅನ್ನ ಅಟ್ಲೀಸ್ಟ್ ಪುದ ಬರ್ಪುಣೆ ಎನ್ನ ಯಾನು ಉಳ್ಳೆ ಯಾನ್ ಪಾರ್ಟಿಸಿಪೇಟ್ ಅದುಲ್ಲೆ ಯಾನ್ ಒಂಜಿ ಮೆಂಬರ್ ಅದುಲ್ಲೆ ಬಂದದ ಸೊ ಒಂದೊಂದು ಆಪರ್ಚುನಿಟಿ ತಿಕ್ಕನ್ ಬಂದು ದೇವರನ ದಯಡ್ ಬಂದು ಯಾನ್ ಬಕ್ಕ ಎದುರು ಪೋಯಿನ್ ಪ್ರೊಸೀಡ್ ಮಾಡ್ತೀನಿ ಎಸ್ ಮಸ್ತ್ ಖುಷಿ ಅಂಡ್ ಮೇಡಮ್ ಆಲ್ಮೋಸ್ಟ್ 1 ಅವರ್ ಇರ್ನ ಜರ್ನಿದ ಬಗ್ಗೆ ಅಚೀವ್ಮೆಂಟ್ಸ್ದ ಬಗ್ಗೆ ಬಂಗದ ಬಗ್ಗೆ ಲೈಫ್ ಥಾಟ್ಸ್ದ ಬಗ್ಗೆ ಬೊಕ್ಕ ಇರ್ನೊಂಜಿ ಫ್ಯಾಮಿಲಿ ಸಪೋರ್ಟ್ದ ಬಗ್ಗೆ ಬೊಕ್ಕ ಮಸ್ತ್ ಜನ ಮದಿಮೆ ಅದು ಅಚೀವ್ಮೆಂಟ್ ನಾಕನ ಮನಸ್ಸು ದೆಂಗದು ಏತೋ ಜನ ತೆಕ್ಕ ದೀತೀರ್ ಅಕ್ಲೆಗನ್ ಪಿದೆ ಪನಿಯರೆಲ್ಲ ಧೈರ್ಯ ಬರೋದು ಅಂಚಿನಕ್ಲೆ ನೀರು ಮೋಟಿವೇಟಿ ನಿಮ್ಮಂತಾರ ಸ್ಪೆಷಲಿ ಥ್ಯಾಂಕ್ ಯು ಹಾರ್ಡ್ಲಿ ಕಂಗ್ರ್ಯಾಚುಲೇಷನ್ಸ್ ಮನ್ಪೆ ಇರು ನನ್ನಲಾತ ಸಾಧನೆ ಮನ್ಪಲೆ ನನ್ನಲಾತ ಮನಮಲ್ಲ ವೇದಿಕೆಯಲ್ಲಿ ಇರಗೆ ತಿಕ್ಕಾಡು ನನ್ನಲಾತ ಕ್ರೌನ್ಸಲ್ಲಿ ಇರಗೆ ತಿಕ್ಕಾಡು ಬಂದೇನು ವಿಶ್ ಮನ್ಪೆ ಮೇಡಮ್ ಥ್ಯಾಂಕ್ ಯು ಧನ್ಯವಾದ ಎಸ್ ಒಂದು ಆದಿತ್ತಂಡು ವಿದ್ಯಾ ಸಂಪತ್ ಕರ್ಕೇರ ಮೇರ್ನ ಒಂಜಿ ಸಂದರ್ಶನ ಮಿಸ್ಸಸ್ ಅರ್ತ್ ಇಂಟರ್ನ್ಯಾಷನಲ್ ಪನ್ಪುನಂಚಿನ ಒಂಜಿ ಪೇಜೆಂಟ್ಡ್ ಆರು ವಿನ್ನರ್ ಆದು ಕುಡ್ಲಗ್ ಬೈದಿರು ಆರು ಪಂಡಿಲಕನೆ ಆರು ಒಂಜಿ ತುಳುನಾಡದ ಪೊಣ್ಣ ಆದು ಭಾರತನ ರೆಪ್ರೆಸೆಂಟ್ ಮಂತದ್ದು ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಗೆಲ್ಮಾನ ಪಡೆಯಿನಂಚಿನ ಪೊಣ್ಣು ಮಗಳು ಅರ್ನ ಸಾಧನೆದ ಕತೆ ವ್ಯತ್ಯಯ ಬೊಕ್ಕ ಒಂಜಿ ಜೀವನದ ಒಂಜಿ ಸಾಧಿದ ಬಗ್ಗೆ ಪಾತಿರು ಒಂದಿನಿತ ವೀಡಿಯೋ ಆದಿತ್ತಂಡು ವೀಡಿಯೋ ಇಷ್ಟ ಆದಿತ್ತಂದು ವೀಡಿಯೋ ಲೈಕ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ವೀಡಿಯೋಡು ಕೂಡ ಒಂಜಿ ಕಲಾವಿದರನೊಟ್ಟಿಗೆನ ಸಂದರ್ಶನದೊಟ್ಟಿಗೆನ ಹೋಮ್ ಟೂರ್ದೊಟ್ಟಿಗೆನ ರಿವ್ಯೂದೊಟ್ಟಿಗೆನ ನಿಕ್ಲೆ ಎತ್ತಿಕ್ ಬೇಡ ಮುಟ್ಟ ನಮಸ್ಕಾರ ಥ್ಯಾಂಕ್ ಯು ಸೊ ಮಚ್ ಟೇಕ್ ಕೇರ್ ಅಂಡ್ ಬೈ